Okay, live on YouTube. ಜೈದೀಪ್ ಬಂಟ್ವಾಳ್, ಮಯೂರ್ ಶೆಟ್ಟಿ ಜಾಯ್ನ್ ಅಯ್ಯಾರಾ? ಮಯೂರ್ ಶೆಟ್ಟಿ, ಪ್ರಶಾಂತ್, ಜೈದೀಪ್ ಬಂಟ್ವಾಳ್. ಸಾರಿ ಸುಧಾಕರ್ ಶೆಟ್ರೆ ನಮಸ್ಕಾರ. ನಮಸ್ಕಾರ. ನಮಸ್ತೆ. ವಿಶ್ವನಾಥ್ ಅತ್ತೆ. ಅಂದೆ ಓ ಥ್ಯಾಂಕ್ಸ್. ಶೆಟ್ರೆ ಸ್ಟಾರ್ಟ್ ಮಾಡ್ಲಿ. ಓಕೆನಾ? ಸತ್ಯಣ್ಣ ನಮಸ್ತೆ. ನಮಸ್ತೆ ನಮಸ್ತೆ. ಇರ ಮೋನ ತೋಜಿ ತಾರಕ್. ಹಲೋ ಶಾಂತರಮಣ್ಣ. ಮತ್ತೆ ತಾರಕನ ಮನೆ ತೋಜರ ಬಂಡ್ಲೆ ಕಲಿಕೆ ಏನಂದಿಲ್ಲ ಶಾಂತರಣ್ಣ. ಓ ತಾರಕನ ಮನೆ ತೋಜರ ಬಂಡ್ಲೆ ಆಯ್ತು ಮೋಡ ಉಂಟು ಮೋಡ. ರಾಜೇಶ್ ಆಳ್ವೇರ್ ಬೈದೇರಿ. ಓಕೆ ನಮ್ಮ ರಮೇಶ್ ಸ್ಟಾರ್ಟ್ ಮಾಡ್ಬೇಕತ್ತೆ. ರಮೇಶಣ್ಣ ಸ್ಟಾರ್ಟ್ ಮಾಡುವ ಸರ್, ಸ್ಟಾರ್ಟ್ ಮಾಡುವ. ಓಕೆ, ಅಧ್ಯಕ್ಷರು ಸರ್ವೋತ್ತಮ್ ಶೆಟ್ರೆ. ಸರ್ವೋತ್ತಮ್ ಶೆಟ್ರೆ ನಮಸ್ಕಾರ. ನಮಸ್ಕಾರ ನಮಸ್ಕಾರ. ಈರೇನು ಸುರುಕು ಈ ಸಭೆಕ್ ಎದ್ಕೊಂದೊಂದುಲ್ಲ. ಯಾನ್ ಶಾಂತಾರಾಮ್ ಶೆಟ್ಟಿ ಬ್ಯಾಂಗ್ಳೂರ್ದು ಎಂಕಲೋಜಿ ರಡ್ಡು ವಾರಡ್ದು ದುಂಬು ರಮೇಶ್ ಚಂದ್ರರ್ ಈ ಮಲಯಾಳಂ ದಗಲು ఒక ಕನ್ನಡ ದಗಲು ಮಾತ ಲೈವ್ ಪ್ರೋಗ್ರಾಮ್ ಕೊರೊಂದುಲ್ಲೇರು. ನಮ್ಮ ತುಳು ತಗಲು ಒಂಜಿ ಇಂಚಿನ ಒಂಜಿ ಪ್ರೋಗ್ರಾಮ್ ಮಲ್ತುಂಡ ಇಂಚ ನಮ್ಮ ದೇಶ ವಿದೇಶಡು ಮಾತೆರ್ಲ ಉಲ್ಲೇರು ಅಂಚ ಅದು ತುಳುಟ್ ಒಂಜಿ ಪ್ರೋಗ್ರಾಮ್ ಮಲ್ಪಗಾನಂದು ಎಂಕಲು ಆನಿ ಪಾತೆರ್ನಗ ಖಾಲಿ 5 ಜನ ಇತ್ತ. ಯಾನು, ಸುಧಾಕರ್, ಸತೀಶ್, ಬೊಕ ಅಡಿಗೇರ್, ರಮೇಶ್ ಚಂದ್ರ. ಇಂಚ ಶುರು ಆಯ್ನ ಒಂಜಿ ಒಂದು ಆಜಿ ಮೀಟಿಂಗ್ ಮಲ್ತ ಇದ ಮುಟ. ಆಜಿ ಮೀಟಿಂಗ್ ಇದ ಮುಟ ತಿಕ್ಕ ದಿನ ಒಂಜಿ ಎನ್ಕರೇಜ್ಮೆಂಟ್ ಒಡೆ ಮುಟ ಪೋಂಡ್ ಬಣ್ಣ ರಮೇಶ್ ಅಣ್ಣೆ ಪಂಪೇರು ನಮ್ಮ ಲೋಕಲ್ ಲೆವೆಲ್ದು ಬುಡ್ಚಿ ನಮ್ಮ ಇಂಟರ್ನ್ಯಾಷನಲ್ ಲೆವೆಲ್ದು ಮಲ್ಪುಗ ಪ್ರೋಗ್ರಾಮ್ ಅನ್ನು ಅಂಚ ಎಂಕಲ್ ಸುರುಕು ನೆಕ್ ತವಳೋ ಗಾನ ಸಭಾ ಅಂತೀನಿ ಒಂಜಿ ಪುದಾರ್ ದಿಯ. ಆ ಪುದಾರ್ ರಡ್ಡು ಮೀಟಿಂಗ್ ಪಾತೆರ್ನಾಗ ತುಂಬಾ ಲೋಕಲ್ ನಂತ ತೋಜುಂಡು. ಖಾಲಿ ಒಂದು ತುಳು ಒಂಜೇ ಭಾಷೆಗೆ ನಮ್ಮ ತುಳು ತೊಟ್ಟು ಕೊಂಕಣಿ ತಗಲು ಉಲ್ಲೇರು, ಬೊಕ್ಕ ತುಳು ತೊಟ್ಟು ಹವ್ಯಕ ತಗಲು ಉಲ್ಲೇರು, ತುಳು ತೊಟ್ಟುಗು ಬ್ಯಾರಿನ ಭಾಷೆ ತಗಲು ಉಲ್ಲೇರು, ಕುಂದಾಪುರ ತಗಲು ಉಲ್ಲೇರು. ಇಂಚ ಐತೊಟ್ಟು ಕನ್ನಡ ಬರ್ಕೊಂಡು ಮೊಗಲಿನ ಮಾತ ಸೇರೋ ಒಂದು ನಮ್ಮ ಮಲ್ಲ ಲೆವೆಲ್ ಸ್ಟಾರ್ಟ್ ಮಾಡ್ಕೊಡು ನಂದು ಸಜೆಷನ್ ಬರ್ತಿಂಡು. ಅಂಚ ಅದು ಎಂಕಲು ಈ ಎಂಕಲ್ ವಾಟ್ಸಪ್ ಗ್ರೂಪ್ ಏನ ಮಲ್ತಾನ ತವಳೋ ಗಾನ ಸಭಾ ಅನ್ಪಿನ ಏನು ಇನಿ ಇಡೆಗೆ ಎಂಡ್ ಮಲ್ತದ್ದು ಎಂಕಲು ಇಂಟರ್ನ್ಯಾಷನಲ್ ಪ್ರೋಗ್ರಾಮ್ ಕೊರಡು ಅನ್ಪಿನೈಕ್ ಐಕ ಒಂಜಿ ಪುದಾರ್ ನಾಡೋಡು ನಂದು ಸುಮಾರ ಒಂಜಿ ವಾರಡು ಇಂಚಿ ತುಂಬಾ ಡಿಸ್ಕಸ್ ಮಲ್ತದ ಆಯ್ ಬೊಕ್ಕ ತುಳುತ ಆ ಪುದಾರಡು ತುಳುತ ಕಮ್ಮೆನ ಒಪ್ಪೋಡು ಅಂಡ ತೂಪಿನಾಯಗ ಒಂಜಿ ಇಂಟರ್ನ್ಯಾಷನಲ್ ಪುದಾರ್ ಪಿಲಕ ತೋಜೋಡು ನಂದು ಮಾತೆರ್ಲ ನಿರ್ಧಾರ ಮಲ್ತದು. ನಮ್ಮ ಟೋಟಲ್ ಕನ್ನಡದ ಲಕ್ಷ್ಮೀಕಾಂತ್ ಕೊರ್ನೆ ಸಜೆಷನ್ ಅಂದು ಆನಿ ಇನಿ ಎಂಕಲು ಒಂಜಿ ಹೊಸ ಪುದಾರ್ ದಿಯೊಂದಿಲ್ಲ. ಹೊಸ ಪುದಾರ್ ಏನ ಅನ್ಪಿನ ಎಂಕಲ್ ಬೊಕ್ಕ ನನ್ನ ಕಾರ್ಯಕ್ರಮ ದುಂಬುಡು ಪನಂ ಪೋಪ ಇನ್ನಿತ ಈ ಕಾರ್ಯಕ್ರಮ ಹುಡುಕು ಎಂಕಲು ಲೋಕಲ್ ಬ್ಯಾಂಗ್ಳೂರ್ದಾಗಲು ಊರ್ದಾಗಲು ಬೊಂಬೈದಾಗಲು ಬೊಕ ಅವೇನ್ ಕಡಲ್ ಕಡತದು ಪೋಡು ಅಂಚ ಪೋನಗ ಗಲ್ಫ್ ತಿಕ್ಕುಂಡಂಕ ಇಂಚಿಡಿ ದುಬಾಯಿ ಅಂಚಿಡಿ ಕುವೈತ್ ಅಂಚಿಡಿ ಅಮೇರಿಕ ಮುಟ ಪೋಡು ಅನ್ಪಿನ ಉದ್ದೇಶಗೋಸ್ಕರ ಮಾತಾ ಕಡೆತ ಒಂಜಿ ನಮ್ಮ ತುಳುವೇರು ಪೊಯ್ನಲ್ಪ ಮತ್ತ ಸಂಘ ಕಟ್ಟುನಕ್ಕೆ ಬಾರಿ ಹುಷಾರ್ ಅನ್ಪಿನ ಪುದಾರಿಗೆ ತನ್ನಗಲು ಅಂಚ ಓಲ್ ಕನ್ನಡ ಸಂಘ ಹತ್ತನಲ್ಲ ಅವೇನು ಹೆಚ್ಚಿನ ಕಠಿಣಗಲು ತುಳುತಾಗಲು ನಂದು ಪುದರಾತೀನಿ ಅಗಲೇನು ಮಾತ ಸಂಪರ್ಕ ಮಲ್ತದ್ದು ಎಂಕುಲು ಇನಿ ಆಲ್ಮೋಸ್ಟ್ ಒಂಜಿ 100-120 ಜನ ಮುಟ ಬೇತೆ ಕಡೆ ಹಿಡ್ದು ಒಟ್ಟು ಪಾಡಂದ ಮೊಗಲೇನ್ ಮಾತ ಸೇರ್ಸ ಒಂದು ಎಂಕುಲು
ಇನಿ ಶುರು ಮಲ್ಪುನ ಈ ಈ ಪ್ರೋಗ್ರಾಮ್ ಒಂಜಿ ಒಂದು 15ನೇ ತಾರೀಕು ಆಗಸ್ಟ್ಗ್ ಬಯ್ಯಾಗ 7:30 ಗಂಟೆಗೆ నేను ಲೈವ್ ಟೆಲಿಕಾಸ್ಟ್ ಮಲ್ಪೊಡು ಅನ್ನೊಂದು ಇದಾಡ್ದ. ಆ 15ನೇ ತಾರೀಕು ಮುಟ್ಟ ಅವಿಡ್ದು ದುಂಬು ಈ ಪ್ರೋಗ್ರಾಮ್ ಗೊಂಜಿ ಡಪ್ಪುದಾರು ಅವಿಡಕೈ ಕೊಂಜಿ ಲೋಗೋ ಅವಿಡಕೈ ಕೊಂಜಿ ಅಡ್ವರ್ಟೈಸ್ಮೆಂಟ್ ಗೊಂಜಿ ಒಂಜಿ ವಿಡಿಯೋ ಇಂಚ ಮಾತ ಬುಡುಗಡೆ ಮಲ್ಪೊಡು ಉಂಪಿನೇಟ್ ಇನಿ ಫಸ್ಟ್ ಸ್ಟೇಜ್ ಎಂಕುಲು ಲೋಗೋ ಬೊಕ ಫಸ್ಟ್ ಪೋಸ್ಟರ್ ರಿಲೀಸ್ ಮಲ್ತೊಂದುಲ್ಲ. ಸೊ ಇನ್ನಿತ ಈ ಒಂದಕ್ಕೆ ಬೈದಿನಗ ಮಾತ ಮೊಗಲೇನು ಪಿನ್ನೇರೇನು ಮಾತೇರೇನು ಎದುಕೊಂಡ್ರೆಗ್ ನಮ್ಮ ಕಡಲ್ದ ಉಡಲ್ ಸುಧಾಕರ್ ಶೆಟ್ರು ಬಂಡ ಮಾತೆರೆಲ್ಲ ಕುತ್ತುಪ್ಪರೆ ತುಳುನಾಡ ಪೊರ್ಲು ತೂಲೆ ಎನ್ಪಿನ ಒಂಜಿ ಪದ್ಯ ಅವು ಸಾಧಾರಣ ಒಂಜಿ 2 ಲಕ್ಷತೆ ಲೈಕ್ಸ್ ಬೈದಿನ್ ಸುಧಾಕರ್ ಸರ್ ಅಂದ್ 2 ಲಕ್ಷ ವ್ಯೂವರ್ಸ್ ಕ್ರಾಸ್ ಆತಿನ ತುಳು ಪದ್ಯ ಐತ ಲಿರಿಕ್ಸ್ ಬರೆದು ಐಕ್ ಕಂಪೋಸ್ ಮಲ್ತದ್ ಮ್ಯೂಸಿಕ್ ಕಂಪೋಸ್ ಮಲ್ತಿನ ದಿ ಬೆಸ್ಟ್ ಸಿಂಗರ್ ಸುಧಾಕರ್ ಶೆಟ್ರು ಮಾತೆರೆನ್ನ ಈ ನಮ್ಮ ಒಂಜಿ ಪ್ಲಾಟ್ಫಾರ್ಮ್ ಇನಿ ಎಂಕ್ಲು ಡಿಜಿಟಲ್ ಆದ್ ಗ್ಲೋಬಲ್ ಆದ್ ಪೋಂದುಲ್ಲ. ಸೊ ಮಾತೆರೆನ್ನ ಆಗಲೇನೆ ಎದುಕೊಂಡು ಇರ್ನ ಸ್ವಾಗತ ಒಂಜಿ ಭಾಷಣ ಮಲ್ಪೊಡು ಅನ್ನೋದು ಏನೊಂದಿಲ್ಲ. ಓಕೆ ಥ್ಯಾಂಕ್ಸ್ ಶಾಂತರಮಣ್ಣ. ಕೇನೊಂದುಂಡ ಎನ್ನೋ ವಾಯ್ಸ್ ಕೇನೊಂದುಂಡು ಓಕೆ ಮಾತೆರೆಗ್ಲ ಸೊಲ್ಮೆಲು ಇತ್ತೆ ಪಾರ್ಟಿಸಿಪೆಂಟ್ ಲಿಸ್ಟ್ ತೂನಗ 45 ಜನ ತೋಜೊಂದುಂಡು ಆಂಡ ನಮಕೊಂದು 45 ಜನ ಒಂದು 45,000 ಜನದ ಮಿತ್ತದಾಯ ಪಣ್ಣಗ ತುಳುನಾಡದಾಗ್ಲಿಗೆ ಒಂಜಿ ತುಳುನಾಡದಾಗ್ಲಿಗೆ ಶಾಂತರಮಣ್ಣ ಪಂಡ್ಲೆಕ ಒಂಜಿ ಸಂಘಟನೆ ಮಲ್ಪುನಂಚಿನ ಒಂಜಿ ವರನು ದೇವರ್ ಕೊಡ್ತೇರ್ ಪಂಡ್ಪೇರು. ಸೊ ಅಂಚನೆ ಸೊ ಜೋರ್ ಪನ್ನಡ ಇಟಕೆ ನೋಡ ಓಕೆ ಸೊ ಅಂಚನೆ ತಮಾಷೆ ಆದ ಪಂಪನ ಉಂಡು ತುಳುನಾಡದಾಗ್ಲಿಗೆ ಅಂಡರ್ ವರ್ಲ್ಡ್ ಟು ಮಿಸ್ ವರ್ಲ್ಡ್ ವೇರೆವರ್ ವಿಗೋ ತುಳುನಾಡದಾಗ್ಲು ಉಪ್ಪೇರಂದು ಅಂಚನೆ ಇಂಟರ್ನ್ಯಾಷನಲ್ ಲೆವೆಲ್ ಡಿ ಒಂಜಿ ಕಾರ್ಯಕ್ರಮ ಮಲ್ಪಡೊಂದು ನಮ್ಮ ಮಾತ ಎನ್ನಿನಿ ಬಟ್ ನಿಗಲ್ ಮಾತ ಐಕ್ ಕೈ ಜೋಡ್ಸಾಯರ್ ಅಂಚನೆ ಓಮಲ್ಲಿಗೆ ಅನ್ಪಿನ ಒಂಜಿ ಪದ್ಯಕ್ಕೆ ಏನಾಗನೆ ಮಾತೆರೆಗ್ಲ ಅವು ಏರ್ ಪಂತಿನ ಗೊತ್ತುಂಡು. ನಮ್ಮ ತುಳುನಾಡದ ಗಾಯಕಿ ರಮೇಶ್ ಚಂದ್ರ ರಾಜ್ಯ ಪ್ರಶಸ್ತಿ ಪಡೆಯನಂಚಿನ ಈ ಒಂಜಿ ಕನ್ನಡ ಗೀತೆ ಅಂಚಾದ ಅವು ನಮ್ಮ ಪೇರ್ಮೆ ದಾಯಪಣ್ಣಗ ನಮ್ಮ ತುಳುನಾಡದ ಕಲಾವಿದೆ ರಮೇಶ್ ಚಂದ್ರ ನೂದು ಚಿತ್ರೋಡ್ಲ ಜಾಸ್ತಿ ಪದ್ಯ ಬಂತೇರಾರು. ಸೊ ಯಾನ್ ಮಲ್ದಿನಂಚಿನ ಕಡಲ್ದ ಉಡಲ್ ಅನ್ಪಿನ ಆಲ್ಬಮ್ ಅಡ್ಲ ಆರೊಂಜಿ ಪದ್ಯ ಬಂತೇರು ಅವಲ ನಿಗ್ಲಿ ಮತ್ತೆ ಕೇಂದುಪ್ಪರಂದ್ ಎನ್ನುವೆ ಅಂಚನೆ. ಸೊ ರಮೇಶ್ ಚಂದ್ರ ಇರೆನ್ಲ ಯಾನ್ ಮೋಕೆಡಿ ಎದ್ಕೊಂದೊಂದುಲ್ಲೆ ಈರೆ ಆಕ್ಚುಲಿ ಈ ಕಾರ್ಯಕ್ರಮದ ಹೋಸ್ಟ್ ಆಂಡಲ ಈ ಒಂಜಿ ಕಾರ್ಯಕ್ರಮದ ರೂವಾರಿ ಈರಾದುಲ್ಲಾರು. ಅಂಚನೆ ಈ ಕಾರ್ಯಕ್ರಮಡ್ ಇನಿತ ಕಾರ್ಯಕ್ರಮದಾದ ಪಣ್ಣಗ ಪೋಸ್ಟರ್ ಲಾಂಚ್ ಒಂದು ನಮ್ಮ ಲೋಗೋ ಲಾಂಚ್ ಬೊಕ ಆಯ್ತ ಒಂಜಿ ಆಡಿಯೋ ಕ್ಲಿಪ್ ಲಾಂಚ್ ಮಲ್ತೊಂದುಲ್ಲ. ಸೊ ನೆಕ್ ದುಬೈಡ್ದು ಮಸ್ತ್ ಬಿಸಿ ಇತ್ತಂಡಲ್ಲ ಟೈಮ್ ಮಲ್ತಂದ್ ಎಂಕಲ್ನೊಟ್ಟಿಗೆ ಸೇರ್ನಂಚಿನ ಸರೋತ್ತಮ್ ಶೆಟ್ರ್ ಇಂಟರ್ನ್ಯಾಷನಲ್ ಫಿಗರ್ ಅಂದೆ ಪಣೋಲಿ ಇನಿ ದುಬೈ ಕತಾರ್ಡ್ ಮಾತ ಕನ್ನಡ ಸಂಘ ಉಂಡು ಪಂಡ ಅವು ನಮ್ಮ ಸರೋತ್ತಮ್ ಶೆಟ್ರೆ ಕಾರಣ. ಸೊ ಅರೆಗೊಂಜಿ ಮೋಕೆದ ಒಂಜಿ ವೆಲ್ಕಮ್ ಕೊರೊಂದುಲ್ಲೆ ಎದ್ಕೊನೊಂದುಲ್ಲೆ. ಸೊ ಅಂಚನೆ ಈ ಕಾರ್ಯಕ್ರಮ ಮಸ್ತ್ ಜನ ಬೈದೇರು ಮಸ್ತ್ ಮಲ್ಲ ಬಿನ್ನೆರ್ ಉಲ್ಲೇರು. ಸೊ ಅಂಚಾದ ಇಂಡಿವಿಜುವಲಿ ಪುದರ್ ನೆಟ್ ಯಾನ್ ಪಣಂದ್ ಪೋಪೆ. ಸೊ ಇನ್ ಕೇಸ್ ಇದಾಯ ಪಣ್ಣಗ ನಮ್ಮ 1 ಗಂಟೆಡಿ ಕಾರ್ಯಕ್ರಮ ಮುಗಿಪಾಡೊಂದುಲ್ಲ ಅಂಚಾದ್ ಜಾಸ್ತಿ ಇಂಟ್ರೊಡಕ್ಷನ್ ಯಾನ್ ಕೊರ್ಪುನ ಹಿಡ್ದ ನಿಗಲ್ ಒಂಜೊಂಜಿ ಲೈನ್ ಬೊಕ್ಕ ಪಾತೆರ್ಡ ಬಾರಿ ಎಡ್ಡೆನ್ ಹೆಂಗ್ ತೋಜುಂಡು ನಿಗಲ್ನ ಇಂಟ್ರೊಡಕ್ಷನ್ ಮಲ್ಪನಾತ್ ಮಲ್ಲ ಜನ ಯಾನತ್. ಎನಿವೆ ಈ ಕಾರ್ಯಕ್ರಮಕ್ಕೆ ತಾಂತ್ರಿಕ ಸಹಾಯಕ ಕೊರೊಂದಿಪ್ಪುನ ಸತೀಶ್ ಅಕ್ಪಾಲ್ ಮಾತೆರೆಲ್ ಗೊತ್ತುಪ್ಪ ಎಲೆಮರಿ ಕಾಯಿ ಅಂದ್ ಪಂಡ್ಪೇರು ಆರ್ ಪಾತೆರ ಕಮ್ಮಿ ಕೆಲಸ ಜಾಸ್ತಿ. ಅಂಚನೆ ನಾರಾಯಣ್ ಶೆಟ್ಟಿಗಾರ್ ಉಲ್ಲೇರು, ನಮ್ಮ ಲಕ್ಷ್ಮೀಕಾಂತ್ ಉಲ್ಲೇರು, ಅಂಚನೆ ಶ್ರೀಕಾಂತ್ ಕಿನಿ ಉಲ್ಲೇರು, ಅಂಚನೆ ಮಾತಿನ ಮಲ್ಲ ಮಾತಿನ ಚತುರ KN ಅಡಿಗ ಕನ್ನಡಿಗ ಅಂದ್ ಅರೆಗೆ ಮಾತಲೆಪ್ಪೇರು. ಅಂಚನೆ ಒಂದೆಟ್ ಅಕ್ಷತಾ ವೆಲ್ಕಮ್. ಅಂಚನೆ ಆಶಾ ನಂದುಲ್ಲೇರು, ಅಂಚನೆ ನಮ್ಮ ದೀಪ್ತಿ ಬಂಟ್ವಾಳ್, ಜೈದೀಪ್ ಬಂಟ್ವಾಳ್, ಗೋಪಾಲ್, ಗುರುಪ್ರಸಾದ್, ಅಂಚನೆ ಜ್ಞಾನೇಶ್, ಕೃಷ್ಣ ಪ್ರಸಾದ್, ಕೆ ಆಳ್ವಾ, ಲಕ್ಷ್ಮೀ ಶೆಟ್ಟಿ ಉಲ್ಲೇರು, ಅಂಚನೆ ನರೇಂದ್ರ ಕಬ್ಬಿನಾಲೆ ಉಲ್ಲೇರು ವೆಲ್ಕಮ್ ಮಾತ್ರೆಗ್ಲ ಮೋಕಿನ ವೆಲ್ಕಮ್. ಅಂಚನೆ ಪೂರ್ಣಿಮಾ ಶೆಟ್ಟಿ ಉಲ್ಲೇರು, ಪ್ರತಾಪ್ ಭಾರದ್ವಾಜ್ ಉಲ್ಲೇರು, ರಾಜೇಶ್ ಕೆ ಉಲ್ಲೇರು,
ರಮೇಶ್ ಚಂದ್ರ announced ರಮೇಶ್ ಶೆಟ್ಟಿಗಾರ್ ಉಲ್ಲೇರು ಅಂಚನೆ ರಂಜಿತಾ ಹೆಗ್ಡೆ ಉಲ್ಲೇರು ಸದಾನಂದ್ ಸುಲಾಯ ಉಲ್ಲೇರು ಅಂಚನೆ ಸುಕೇಶ್ ಶೆಟ್ಟಿ ಟೂರಿ ವಿದ್ಯಾರಾವ್ ಅಂಚನೆ ವಿಜಯ್ ಕುಮಾರ್ ಕುಲಶೇಖರ್ ಅಂಚನೆ ಯಾದವ್ ಕಲ್ಲಾಪು ವಿಶ್ವನಾಥ್ ಶೆಟ್ಟಿಗಾರ್ ಮಾತೆರೆಗ್ಲ ಮೋಕ್ಯದ ಸ್ವಾಗತ ಸುಸ್ವಾಗತ ಪಳ್ಳಿ ವಿಶ್ವನಾಥ್ ಶೆಟ್ಟರ್ ಉಲ್ಲೇರು ಮಾತೆರೆಗ್ಲ ಮೋಕ್ಯದ ಸೊಲ್ಮೆಲು ಬೊಕ್ಕ ಹಾರ್ಟಿ ವೆಲ್ಕಮ್ ಟು ದಿಸ್ ಪ್ರೋಗ್ರಾಮ್. ಥ್ಯಾಂಕ್ ಯು ಶಾಂತರಮಣ್ಣ. ಥ್ಯಾಂಕ್ ಯು ಸುಧಾಕರ್. ಸಾರಿ ಓಂಡ ಪುದರ್ ಬಿಡ್ದು ಬೋದಿತ್ತನ ದಯದೀದ್ ಮಾಪ್ ಮಲ್ಪ್ಲೆ ಅವು ಮಲ್ಲೆಜ್ಜಿ ಒಂದು ವರ್ಚುವಲ್ ಮೀಟಿಂಗ್ ಅಂಚಾದ ಎದುರು ಮೋನ ತೋಜಂದಿನ ಇಂಟೆಸರಿ ಕೆಲಸ ತತ್ತು ಬೋರೆ ಚಾನ್ಸ್ ಉಂಡು. ಏರ್ಲ ತತ್ತು ಬೋತೆ ಅನ್ನೋದು ಅಗಲಗಲ ಇಂಟ್ರೊಡ್ಯೂಸ್ ಮಲ್ತೋನಲ್ಲಿ ನಡುಟ್ಟು ತೊಂದರೆ ಇಜ್ಜಿ ಎಂಕಲು ಕಾರ್ಯಕ್ರಮ ಶುರು ಮಲ್ತೊಂದುಲ್ಲ ಮಾತಾ ಕಾರ್ಯಕ್ರಮ ಶುರು ಮಲ್ಪಡುದು ಒಂಜಿ ದೇವರನ ಸ್ತುತಿ ಆವಡು ಅಂತಿನ ಒಂಜಿ ಕ್ರಮ ನಡತೊಂಬೈದಿನ ಅಂಚ ಈ ಸಲ್ತ ಪ್ರೋಗ್ರಾಮ್ ಎಂಕಲು ಊರ್ದಗಲು ಬಿಡ್ತಿ ನಮ್ಮ ಬೊಂಬೈದಗಲ್ದ ಒಂಜಿ ಪ್ರಾರ್ಥನೆ ಮಲ್ಪಂಡ ಏಂಚ ನಂದು ಲಕ್ಷ್ಮೀ ಸತೀಶ್ ಶೆಟ್ಟಿ ಮೇರೆಡಕ್ಕೆ ಎಂಡ ಬೇರೆ ಲಕ್ಷ್ಮೀ ಸತೀಶ್ ಶೆಟ್ಟಿ ಎಡ್ಡೆ ಬರೆ ಪೇರು ಎಡ್ಡೆ ಪದ್ಯ ಬನ್ಪೇರು ಅಂಚ ಬರೆಪಿನಗಲ್ಲ ಪದ್ಯ ಬನ್ಪಿನಗಲ್ಲ ಅಪರೂಪ. ಬರೆಪಿನ ಸುಲಭ, ಪದ್ಯ ಬನ್ಪಿನ ಭಾರಿ ಕಷ್ಟ. ಅಂಚಿನ ಸತೀಶ್ ಶೆಟ್ರು ಲಕ್ಷ್ಮೀ ಸತೀಶ್ ಶೆಟ್ರು ಬೈದೇರು ಅರ್ನ ಮುಖಾಂತರ ಒಂಜಿ ದೇವರನ್ನ ಪ್ರಾರ್ಥನೆ ಮಲ್ತೊಂದು ಎಂಕಲು ಕಾರ್ಯಕ್ರಮನ ಶುರು ಮಲ್ಪ. ಲಕ್ಷ್ಮೀ ಸತೀಶ್ ಶೆಟ್ರೆ ಹಲೋ, ಲಕ್ಷ್ಮೀ ಸತೀಶ್ ಶೆಟ್ರು ಉಲ್ಲೇರಾ? ಮ್ಯೂಟ್ ಆದಿತ್ತು ಅನ್ಮ್ಯೂಟ್ ಮಾಡ್ತೋನಿ. ಲಕ್ಷ್ಮೀ ಸತೀಶ್ ಶೆಟ್ಟಿ ಅವರ ಮೈಕ್ ಬಂದಿದೆ, ಅವರ ಮೈಕ್ ಬಂದಿದೆ. ಹಾ ಕೇನೋಡು ಸ್ವಾಮಿಯೇ ಸಿರಿಪಾದ ಸುಗಿ ತುಂಬೆ ಆನೆ ಮೋನೆದ ಸ್ವಾಮಿಯೇ ಸಿರಿಪಾದ ಸುಗಿ ತುಂಬೆ ಎನಿಗದ ಎಟೆಂತಿನೆ ಕುರಿಯುಂದಲ ತುಂಬೆ ಎನಿಗದ ಎಟೆಂತಿನೆ ಕುರಿಯುಂದಲ ತುಂಬೆ ಆನೆ ಮೋನೆದ ಸ್ವಾಮಿಯೇ ಸಿರಿಪಾದ ಸುಗಿ ತುಂಬೆ ದುಂಬು ಪೂಜೆಯು ಕೈಕೊಳುನ ಗಣವುಳ್ಳಯೇ ಮಲ್ಲಯೇ ನಂಬಿನ ಕಲೆಗೆ ಇಂಬು ಕೊಟ್ಟಿನ ಮಲ್ಲ ಮೈ ಮೇದಕವೇ ಉಂಡೆನೋಳಿಗೆ ಅಪ್ಪಗಾರಿಗೆ ಬಜಲೆ ತಾರಯೇ ಕರ್ಮನ ಬಾಲ ಮನಸಿದ ಆನೆ ಮೋನೆದ ಸ್ವಾಮಿಯೇ ಸಿರಿಪಾದ ಸುಗಿ ತುಂಬೆ ಎಂಚ ಪುಗರಡು ಮಲ್ಲ ಬಂಜಿಗೆ ಮರಿತ ಒಂಜ ಕಟ್ಟಿಗೆ ಅಂಚಿಗಿಂಚಿ ಸವಾರಿ ಪೋಯರೆ ಎಲಿಯ ನಿಂತೆ ತೇರಿಗೆ ಬಲ್ಲಿಗಿರಿ ನಾಯನ ಉಲ್ಲಾಸಿನ ಕೊಂಡಾಟದ ಪಿಲ್ಲನಾಟದ ಪಿಲ್ಲನಾರಿದೆ ದುನಿಪುಗೆ ಬಲ್ಲಿದ ಆನೆ ಮೋನೆದ ಸ್ವಾಮಿಯೇ ಸಿರಿಪಾದ ಸುಗಿ ತುಂಬೆ ವಿದ್ಯೆ ಬುದ್ಧಿದ ಬುಟ್ಟು ಗುರುತಿನ ಸಿದ್ಧಿಗರ್ಜಿಗೆ ನಿನ್ನವು ಬುದ್ಧಿ ದಿನ ಅಜ್ಞಾನ
ತಲೆ ಕಳೆದ ಕಾಪುಲದೋಗುನು ಅಡ್ಡಿಟ್ಟು ರಸಾವಿರಲು ಪಾರಾಟದ ದೂರವು ಎದುರಿ ಸಾಯಾದ ಕುಂತದು ಭಕ್ತಿಗೆ ಆನೆ ಮೋನೆದ ಸ್ವಾಮಿಯೇ ಸಿರಿಬಾದು ಸುಗಿ ತುಂಬೆ ಎನಿಗೆಲ ಎಂದಿನ ಕೊರಿಯಂದು ನಟ್ಟಂಬೆಯೋ ಆನೆ ಮೋನೆದ ಸ್ವಾಮಿಯೇ ಸಿರಿಪಾದ ಸುಗಿ ತುಂಬೆ ಸಿರಿಪಾದ ಸುಗಿ ತುಂಬೆ ಪಾದ ಸುಗಿ ತುಂಬೆ. ಥ್ಯಾಂಕ್ ಯು. ಸೊಲ್ಬೆಲು ಲಕ್ಷ್ಮೀ ಸತೀಶ್ ಶೆಟ್ರೆ Thank you. ದೇವರನ ಒಂಜಿ ಕೃಪೆ ತೋಜಾತ್ ಕೊರಿಯಾರು. ಈತ ಕೃಷ್ಣಾಜಿ ಮಂಜೇಶ್ವರಿ ಸೇರುಂಡೇರು, ಅಂಚನೆ ರಾಜಶ್ರೀ ಪೆರ್ಲಾ, ಸ್ಮಿತಾ ಬಲ್ಲಾಲ್ನ ಮೊಟ್ಟೂರು ಸೇರುಂಡೇರು, ಶರತ್ ಕುಮಾರ್ ಬೈದೇರು, ಶರಣ್ ಬೈದೇರು ಮೊಗಲೆ ಮಾತೆರೆಲ್ಲ ಈ ಕಾರ್ಯಕ್ರಮಕ್ಕೆ ಎದ್ಕೊನೊಂದಿಲ್ಲ. ಈ ಈ ಗಾನ ವೈಭವ ಎಂಚ ಶುರುವಾಂಡು ಬೊಕ್ಕ ಆ ಗಾನ ವೈಭವಡ್ದು ಇತ್ತೆ ನನ್ನ ವಾ ಪುದರ್ಡು ಎಂಕುಲು ಈ ಈ ಕಾರ್ಯಕ್ರಮವನ್ನು ಮುಂದುವರ್ಸೊಂದು ಪೋಪ ಅನ್ಪಿನೇನು ಎಂಕಲ ಈ ಐಡಿಯಾದ ಆರ್ಗನೈಸರ್ಸ್ ಆದ್ ಮೂಜಿ ಜನ ಸುಧಾಕರ್ ಶೆಟ್ರು, ರಮೇಶ್ ಚಂದ್ರ ಬೊಕ್ಕ ವಿದ್ಯಾರಣ್ಯ ಇತ್ತೆ ಈಶ್ವರ್ ರಮೇಶ್ ಚಂದ್ರರು ಈ ಗಾನ ವೈಭವ ನನ ವಾ ಪುದರ್ಡು ನಮ್ಮಲ್ಲಿ ಎತ್ತೊಂದಿಲ್ಲ ನೆನಪಿನೇನು ಅವಡಕ್ಕೆ ಎಂಚ ಒಂದು ಗಾನ ವೈಭವದ ಐಡಿಯಾ ಬರ್ತದೆ ನೆನಪಿನೇನು ಒಂಚೂರು ಎಂಕಲೆ ಮಾತಾಡಲ್ಲ ತೆರಪಕ್ಕೊರಡು ರಮೇಶ್ ಚಂದ್ರರೇ. ರಮೇಶ್ ಚಂದ್ರ ರಮೇಶ್ ಚಂದ್ರ ಲೈನ್ ಇದ್ದಾರಾ? ಹಾ ರಮೇಶ್ ಅಣ್ಣ ಪಲ್ಲೆ ಪಲ್ಲೆ ಕೇಳೋಣ. ರಮೇಶ್ ಅಣ್ಣ ಮ್ಯೂಟ್ ಆತನ ರಮೇಶ್ ಚಂದ್ರನ ವಾಯ್ಸಕ್ಕೆ ಏನಂದಿಜ್ಜಿ? ಒಳ್ಳೆಯರು ಆಡಿಯೋ ಆನ್ ಉಂಡು ಬಟ್ ವಾಯ್ಸ್ ಕೇನೊಂದಿಜ್ಜಿ. ಗೊತ್ತಾಗ ರಮೇಶ್ ಅಣ್ಣ ಡಿಸ್ಕನೆಕ್ಟ್ ಆದ ಕನೆಕ್ಟ್ ಆಲೆ ಮೋಸ್ಟ್ಲಿ ಹ್ಯಾಂಗ್ ಆದ ಉಪ್ಪು. ಶಾಂತರಮಣ್ಣ ನಮ್ಮ ದುಂಬ ಕೊಯ್ ಹೋರಾಟ ಪ್ರಾಸ್ತಾವಿಕ ಒಂಜಿ ಬೋರ್ಡು ಅಗಡೆ ಬೊಕ್ಕ ನಮ್ಮ ಓಕೆ ರಮೇಶ್ ಚಂದ್ರ ಒಂಜಿ ಬೈದು ಎರಡೇ ಇಜಿನ ರಮೇಶ್ ಚಂದ್ರನ ಪಾರ್ಟಿ ನೀರ್ದೆ ತೊಂದ್ಲೆ ಸುಧಾಕರ್. ಓಕೆ ಖಂಡಿತ ನಮ್ಮ ಗಾನ ವೈಭವಡ್ದು ನನ್ನ ವಾಪು ದರ್ಡು ಪೋಪ ಅನ್ಪಿನೇನ್ ಪನುಡು ದೇಪಂಡ ನೆಕ್ಸ್ಟ್ ಸತೀಶ್ ಅಕ್ಪೆಲ್ಲರ್ ಸೂರಿನ ಒಂಜಿ ಆಡಿಯೋ ಪ್ಲೇ ಮಲ್ಪೇರು ಐಟ್ ನಮ್ಮ ಪುದರ್ ದೆತೊಂದ ಅನ್ಪಿನೇ ಕೊಂಜಿ ರಮೇಶ್ ಚಂದ್ರ ಬತ್ತೇರು ಕೇನುಂಡು ಸರ್ ಒಂಜಿ ಗಾನ ವೈಭವಡ್ದು ನನ್ನ ವಾಪು ದರ್ಡು ಎಂಕಲ ಒಂದೇನ್ ಲೆಪ್ಪುವ ಬೊಕ ಈ ಐಡಿಯಾ ಎಂಚೆ ಬತ್ತನನು ಒಂಜಿ ಬ್ರೀಫ್ ಆದ ಎಂಕಲ್ ಪಂಡಾರಡ. ಓಕೆ ಮಾತೆರೆಗಳ ಈ ಶುಭ ಸಂಜೆದ ನಮಸ್ಕಾರ. ಇನಿ ಇಂಚಿನ ಖುಷಿ ಆಪುಂಡು ಪಂಡ ಯಾನ್ ಆಕ್ಚುಲಿ ಸಿಂಪ್ಲಿ ಅದು ಯಾನ್ಲ ಸುಧಾಕರ್ನೆಲ್ಲ ಕುಲ್ಲದ ಚರ್ಚೆ ಮಲ್ತೊಂದಿತ್ತ ಇದರ ಬಗ್ಗೆ ಈ ಆನ್ಲೈನ್ ಪ್ರೋಗ್ರಾಮ್ ದ ಬಗ್ಗೆ. ಯಾನ್ ಆಲ್ಮೋಸ್ಟ್ ಈ ಆನ್ಲೈನ್ ಪ್ರೋಗ್ರಾಮ್ ಫೇಸ್ಬುಕ್ ಅವಡು ಮಸ್ತ್ ತೂಂದುಪ್ಪೆ ಅವು ಇಂಚಿನ ಪಂಡದು ಇತ್ತ ದುಂಬು ನಂಗೆ ಸ್ಟುಡಿಯೋಡು ಪೋನಾಗ ತಿಕ್ಕು ನಂಜಿ ಫೀಲ್ ಅವು ಬೇತೇನೆ ಸ್ಟುಡಿಯೋಡು ಪನ್ನಾಗ ಇತ್ತೆ ಒಡೆ ಮೊಟ್ಟ ಪಂಡತ ಕೇರಳದಕ್ಕಲು ಮಲ್ಪನ ಫೇಸ್ಬುಕ್ ಲೈವ್ ಪುರ ಸ್ಟುಡಿಯೋಡ್ದೆ ಮಲ್ಪಿರ್ತವೆ ಅವಳು ಸಮಂ ಸಿಂಗರ್ಸ್ ಅಸೋಸಿಯೇಷನ್ ಪಂಡದೊಂಜಿ ಅಸೋಸಿಯೇಷನ್ ಆತರ ಪೂರ ಥ್ರೂ ಔಟ್ ಕೇರಳ ಉಡುಪಿನ ಪ್ಲೇಬ್ಯಾಕ್ ಸಿಂಗರ್ಸ್ ಪೂರ ಸೇರಿದ ಮಲ್ತಿನ ಒಂಜಿ ಅಸೋಸಿಯೇಷನ್. ಅವು ಇನಿಕ್ 72ನೇ ದಿನ ಲೈವ್ ಆವೊಂದುಂಡು. ಇನ್ನೆತ್ತ ಮಿಟ್ರೆ ಮಾತೆಲ್ಲ ಬರ್ತಾರೆ ಜೇಸುದಾಸ್ ಪತ್ತಿನ ಇತ್ತದ ಲೇಟೆಸ್ಟ್ ಬತ್ತಿನ ಸಿಂಗರ್ಸ್ ನಕ್ಲು ಪೂರ ಬರ್ತಾರೆ. ಬಟ್ ಅಕಲು ಇಂಚಿನ ಪಂಡ ಪ್ರಿಫರೆನ್ಸ್ ಇತ್ತೆ ಒಂಜಿ ಸಾಂಗ್ ಅಂತ ಪನ್ನಾಗ ಅವೇನೊಂಚೂರು ಜನಕ್ಲೆಗ್ ಅಪ್ಪಿಲ ಲೆಕ್ಕ ಕೊರ್ಪಿನ ಅಕಲ್ನ ಭಯಂಕರ ಮಂಡೆ
ಮ್ಯೂಸಿಕಲಿ ಅಕ್ಲು ರಿಚ್ ಆದ ಉಳ್ಳೇರು ಆಂಡಲ ಒಂಜಿ ಕ್ವಾಲಿಟಿ ಕೊರಡು ಅಂಡ ಬಜಿ ಒಂಜಿ ವಾಯ್ಸ್ ಅನ್ಪುನ ಆಂಡಲ ದಾಲ ಹಿನ್ನೆಲೆ ದಾಲ ಇಜ್ಜಂದೆಲ್ಲ ಇತ್ತಂಡಲ್ಲ ಒಂಜಿ ವಾಯ್ಸ್ ಒಂಜಿ ಅಟ್ರಾಕ್ಷನ್ ಮಲ್ಪುನ ಕೆಪಾಸಿಟಿ ಅಕ್ಲೆ ಉಂಡು ಬಟ್ ಅಂಚ ನಮ್ಮ ಯಾನ್ ಇತ್ತ ಕನ್ನಡ ಇಂಡಸ್ಟ್ರಿ ಉಪ್ಪುನಡೆದವರ ಕನ್ನಡದ ಬಗ್ಗೆ ಪಂಪಿನ ಕನ್ನಡ ಆಪಿನ ಪ್ರೋಗ್ರಾಮ್ ಅಂಚಿನ ಒಂಜಿ ಕ್ವಾಲಿಟಿ ತೂತಿಜಿ ಇತ್ತೆ ಅವೇನು ತೂದು ಇತ್ತ ಮಾತ್ರ ರಿಪೀಟ್ ಮಲ್ತೊಂದುಲ್ಲೇರು ಬಟ್ ಎಡ್ಡೆ ಬರೋದುಂಡು ಕನ್ನಡ ಬರ್ಪುಂಡು ತಮಿಳು ಬರ್ಪುಂಡು ಇತ್ತ ಪೂರ ಲ್ಯಾಂಗ್ವೇಜ್ ಬರ್ಪುಂಡು ನಂಕದಾಯ ಒಂಜಿ ತುಳು ಪ್ರೋಗ್ರಾಮ್ ಮಲ್ಪೆರೆ ಪಲ್ಲಿಂದ ಸುಧಾಕರ್ ಕನ್ನಡ ಕುಲದ ಪಾತ್ರನಾಗ ಒಂಜಿ ಅಟ್ರಾಕ್ಷನ್ ಆಂಡ್ ಸುಧಾಕರ್ ಎಲ್ಲ ಒಂಜಿ ಅಟ್ರಾಕ್ಷನ್ ಆಂಡ್ ಎಡ್ಡೆ ಕಾನ್ಸೆಪ್ಟ್ ಪಂಡರ್ ಇருந்து ಆಂಡ ಎಂಕ್ಲೆಗ್ ಐಕ್ ಮ್ಯೂಸಿಕ್ ಯಾನತೆ ಆಸ್ ಅ ಸಿಂಗರ್ ಆದ ಯಾನ ಮ್ಯೂಸಿಕ್ ಬಗ್ಗೆ ಅನ್ಪಂತೀನಿ ಬಟ್ ಚರ್ಚೆ ಮಲ್ತೂನಾಗ ಒಕ್ಕ ಎಂಕಲ್ನೊಟ್ಟಿಗೆ ವಿದ್ಯಾರಣ್ಯ ಸೇರಿಯರು ವಿದ್ಯಾರಣ್ಯ ಪಂಡ ಆರ್ ಮ್ಯೂಸಿಕ್ ಭಯಂಕರ ಒಂಜಿ ವ್ಯಾಲ್ಯೂ ಕೊರ್ಪುನ ವ್ಯಕ್ತಿ ಆರ್ನ ಮಿಸ್ಸಸ್ ಲೆಡ್ ಸಿಂಗರ್ ಆಲ್ಸೋ ಸೊ ಆರಡೆಲ್ಲ ಚರ್ಚೆ ಮಲ್ಪುನಾಗ ಆರೆಗೆಲ್ಲ ಅವು ಭಯಂಕರ ಒಂಜಿ ಅಪ್ಪೀಲ್ ಅಂಡ್ ವಿಷಯ ಅಂಚ ಅವ ಅಂಚನೆ ಆದ ಏನಗ ಎಂಕ್ಲು ಶಾಂತಾರಾಮಣ್ಣಡ ಡಿಸ್ಕಸ್ ಮಲ್ತಾ ಸತೀಶಣ್ಣಡ ಡಿಸ್ಕಸ್ ಮಲ್ತಾ ಅಡಿಗೆರಡ ಮಲ್ತಾ ವಿಶ್ವನಡ ಮಲ್ತ ನನಗಿತ್ತ ತೂನಗ ಅವು ಆಕ್ಚುಲಿ ಎಂಕ್ ಎಕ್ಸ್ಪೆಕ್ಟೇ ಮಲ್ಪೆರ ಆಪುಜಿ ಆತೊಂಜಿ ಮಲ್ಲ ಒಂಜಿ ಒಂದು ದಾರಿಡ್ ಪೋಂದುಂಡು ಎಂಕ್ ಅವು ಯಾನು ಸ್ಟಾರ್ಟ್ ಮಲ್ತೀನಿ ಎಂಕ್ ಅವು ಆಕ್ಚುಲಿ ಎಂಕ ನಿಕ್ಲು ಪೂರ ಪನ್ನಗ ಎಂಕೊಂಜಿ ಅಂದ ಯಾನ್ ಮಲ್ತೇನ ಅಂತ ಪಂಪಿನ ಒಂಜಿ ಕ್ವಶನ್ ಎಂಕ್ಲು ಬರ್ಪುಂಡು ತಗೊಂಡ ಎನ್ನ ದಾಲಜಿ ಎನ್ನಂಜಿ ಜಸ್ಟ್ ಒಂಜಿ ಥಾಟ್ ಆತ ಇತ್ತೀನಿ ಅಂಡ ಇತ್ತವು ಒಂದು ವರ್ಲ್ಡ್ ಲೆವೆಲ್ ರೀಚ್ ಆಪಿನ ಒಂಜಿ ಮಟ್ಟದ ಇತ್ತ ಮುಟ್ಟಿನ ಎಂಕ ಬಾರಿ ಖುಷಿ ಉಂಡು ಬೊಕ್ಕ ಆಕ್ಚುಲಿ ಇಂದಕ್ಕೆ ಒಂಜಿ ಪುದರ್ ಬೋರ್ಡ್ ಲಕ್ಷ್ಮೀಕಾಂತ್ ಸರ್ ಪನ್ನಾಗ ಎಂಕ್ಲೆಗ್ಲ ಅಪಗ ಬಜ್ಜಿ ತುಳುತ ಮಾತ್ರ ಪಂಪಿನ ಒಂದು ಇಂದಿತ್ರ ಅಂಡ ತುಳುತ ಮೇನ್ ತುಳುತ 90% ತುಳುತ ಸಬ್ಜೆಕ್ಟೇ ತುಳುತ ಪೂರ ಲಿಪಿದ ಬಗ್ಗೆ ಅಂದು ಪೂರ ಇತ್ತುಂಡಲ್ಲ ನೆಕ್ಕ ನಂಗೆ ಕೆಲವು ವಿಷಯ ನಂಗೆ ಬೇತಲ ಒಂಚೂರು ಮಂಡೆ ಬಲಿಪಡಾಪುಂಡು ಒಂಚೂರು ಎಂಕಲ್ ಇನ್ನೊಟ್ಟಿಗೆ ಒಂಜಿ ಕಾಸ್ಟ್ ಬೋಡಾದಲ್ಲೊಂದು ಈ ಸಂಸ್ಥೆನ ಯೂಸ್ ಮಲ್ಪೊಡು ಪಂಪಿನ ಒಂಜಿ ಉದ್ದೇಶ ಅಂಚ ಒಂಜಿ ಟೋಟಲ್ ಒಂಜಿ ಕಲಾವಿದರಿಗೆ ಉಪ್ಪುನ ಒಂಜಿ ಮೇನ್ ಒಂಜಿ ಸಂಘಟನೆದೊಟ್ಟಿಗೆ ಐತೊಟ್ಟಿಗೆ ತುಳುಕು ಸಂಬಂಧಪಟ್ಟಿನ ಪೂರ ವಿಷಯಗಳ ನಮ್ಮ ಮಾತೆಲ್ಲ ಒಟ್ಟು ಸೇರ್ದು ಇದಕ್ಕೆ ಮಲ್ಪೊಡುದು ಇದು ಆಕ್ಚುಲಿ ಇಂದು ಸಂಘ ಸಂಸ್ಥೆಯಲ್ಲಿ ಮಸ್ತ್ ಉಂಡು ತುಳುತ ಬಗ್ಗೆ ವರ್ಕ್ ಮಲ್ಪರೆ ಗಲ್ಪುಡ್ಲ ಉಂಡು ಪೂರ ಕಡೆಡ್ಲ ಉಂಡು ಯಾನ್ಲ ಮಸ್ತ್ ತುಳು ಸಂಘಟನೆದ ಕಾರ್ಯಕ್ರಮಕ್ಕೆ ಗಲ್ಪುಗ್ ಪೋತೆ ಮಸ್ತ್ ಕಡೆಕೆಲ್ಲ ಯಾನ್ಲ ಪೋತೆ ತುಳು ಸಂಘಟನೆದ ಕಲೆಯಲ್ಲಿ ಪೋತೆ ಅಂಡ ತುಳುಕ್ಕೆ ಪಂಪಿನ ಒಂಜಿ ಕಲಾವಿದರು ಮಾತೆಲ್ಲ ಸೇರ್ದ ನನಗೊಂಜಿ ಐತ ಒಂಜಿ ಅಟ್ರಾಕ್ಷನ್ ಬೇತೆ ಉಪ್ಪುಂಡು ಪಂಪಿನ ಒಂಜಿ ಆಲೋಚನೆ ನಮ್ಮ ಶುರು ಮಲ್ತೀನಿ ಸೊ ಶುರು ಮಲ್ತದ ಐವಕ್ಕಿತ ಐಕ್ ಸಪೋರ್ಟ್ ಮಸ್ತ್ ಫಿನಾನ್ಷಿಯಲ್ ಸಪೋರ್ಟ್ ಲ ಬೋಡು ಐಕಿತೆ ಫಸ್ಟ್ ನಮ್ಮ ಒಂಜಿ ಕಾರ್ಯಕ್ರಮ ಆಗಸ್ಟ್ 15 ಒಂಜಿ ಕಾರ್ಯಕ್ರಮದ ಬಗ್ಗೆ ಚರ್ಚೆ ಮಲ್ಪನಾಗ ನಂಗೆ ಮಸ್ತ್ ಸಪೋರ್ಟ್ ಕೊರ್ದು ನಿಕ್ಲಿನ ಬೆರಿಕೆ ಆನ್ ಉರ್ಲೆ ಪಂಡದು ವಿದ್ಯಾರಣ್ಯರ ಬತ್ತೀರಿ ಆರ್ ಆಲ್ಮೋಸ್ಟ್ 1,50,000 ನಂಕಿತ ಖರ್ಚು ನೆಕ್ ಫಸ್ಟ್ ಪ್ರೋಗ್ರಾಮ್ 1,50,000 ಮುಟ್ಟ ಉಂಟು ಐಟ್ 1,00,000 ಆರೆ ಒಂಜಿ ವ್ಯವಸ್ಥೆ ಆನ್ ಮಾಲ್ತು ಕೊರ್ಪೆ ಪಂಡದು ಈಕ್ಲ ಭಯಂಕರ ಒಂಜಿ ಪುಷಪ್ ಕೊರಿಯರು ಅವು ಐಕ್ಯ ಆನ್ ಅರೆಗ್ ಎನ್ನ ವೈಯಕ್ತಿಕ ಬಾದು ಮತ್ತೆ ನಿಕ್ಲ ಮಾತರ್ನ ಪರವಾದ ಅರೆಗೆ ಆನ್ ಮಸ್ತ್ ಒಂಜಿ ಧನ್ಯವಾದ ಪನರೆ ಇಷ್ಟಪಡ್ಪೆ ಸೊ ಬೊಕ್ಕ ನೆಕ್ ಒಂಜಿ ಪುದರದ ವಿಷಯ ಅಂತ ಬಂದಾಗ ಪುದರ್ ಎಂಚಿನ ಮಲ್ಪೊಡು ಚರ್ಚೆ ಮಲ್ತ ಲಾಸ್ಟ್ಗೆ ಈ ದಿನಕ್ಕೆ ಒಂಜಿ ಪುದರ್ ರೆಡಿ ಆಂಡ್ ಆ ಪುದರ್ನ ಯಾನ್ ಪನ್ಪಿನಡ್ದು ಅವೇನಿತ ರಿಲೀಸ್ ಮಲ್ಪೆರೆ ನಮ್ಮ ಪ್ರೀತಿದ ಸರ್ವತಮಣ್ಣ ಉಳ್ಳೇರು ಆ ರೀತಿ ಅವನ ಪಾತ್ರ ಪಂಡದು ಅವನ ರಿಲೀಸ್ ಮಲ್ಪನೆಗೆ ಮಾತ್ರೆಗಳ ಗೊತ್ತಾಡು ಪಂಪಿನ ಎನ್ನೊಂಜಿ ಆಸೆ ಯಾನ್ ಪನ್ಪಿರ ಪಡ್ಚಿ ಅವು ಸರ್ವತಮಣ್ಣ ಪಂಡದು ರಿಲೀಸ್ ಮಲ್ಪಾಡದು ಪಂಡದು ಎನ್ನ ಆಸೆ ನನ್ನ ಇಂಚಿನೆಲ್ಲ ನೆಕ್ಸ್ಟ್ ಪಾತೆರ್ಗ ಎಂದು ಇತಿಯನ್ನ ವರ್ಡ್ಸ್ ಥ್ಯಾಂಕ್ ಯು ಸೋ ಮಚ್ ಸರ್ವತಮಣ್ಣ ನಮಸ್ಕಾರ ಸರ್ವತಮಣ್ಣ ಇರ ಮ್ಯೂಟ್ ನಮಸ್ಕಾರ ಇರೇಗಿತ ಸುರುತ ಒಂಜಿ ಬೇಲೆ ಕೊರೊಂದಿಲ್ಲ ಖಾಲಿ ಪುದಾರ್ ಮಾತ್ರ ಪನೋಡು ಈತದ ಜಸ್ಟ್ ಒಂಜಿ ಪುದಾರ್ ಪನ್ಲೆ ಅವಡ್ ಬೊಕ್ಕ ಆ ವಿಷಯ ಬೊಕ್ಕ ಪಾತಿರ್ಲಿ ಜಸ್ಟ್ ಎಂಕಲ್ ಇನಿತ ಈ ಪ್ರೋಗ್ರಾಮ್ಗು ಪುದಾರ್ ಇರ್ನ ಬಾಯಿಡ್ದು ಬರಡು ಐಲೇಸ ಅಂತೀನಿ ಐಲೇಸ ಬಾರಿ ಸೋಕದ ಒಂಜಿ ಪುದಾರ್ ಐಲೇಸ ಪನ್ಪಿನಕ್ಕೆ ಎಂಕಲು ಒಂಜಿ ಎಕ್ಸ್ಪ್ಲನೇಷನ್ ಕೊರ್ರೆ ಒಂಜಿ ಆಡಿಯೋ ಮಲ್ದ ಬಾಂಬೆದ ಸೂರಿ ಅವೇನು ಅರ್ನ ಸೊರೊಟು ಎಂಕಲೆ ಕೊಡ್ತೇರು ಐಲೇಸ ಪಂಡ ಎಂಕಲು ಐ ಪಂಡ ಇಂಟರ್ನ್ಯಾಷನಲ್ ಲೇಸ್ ಪಂಡ ತುಳುಟು ಪ್ರೋಗ್ರಾಮ್ ಅನ್ಪಿಲೆಕ್ಕ
ಸೊ ಪ್ರೋಗ್ರಾಮ್ ಇಂಟರ್ನ್ಯಾಷನಲ್ ಪ್ರೋಗ್ರಾಮ್ ಆವಡು ಉಂಪಿನ ಕಾರಣಕ್ಕೋಸ್ಕರ ಐಲೇಸ ಅಂತ ಕುದರ್ದಿತ್ತ ಐಕೊಂಜಿ ಟ್ಯಾಗ್ ಲೈನ್ ಕೊಡ್ತಾ ವಾಯ್ಸ್ ಆಫ್ ದಿ ಓಷನ್ ಅನ್ಪಂಡ್ ವಾಯ್ಸ್ ಆಫ್ ದಿ ಓಷನ್ ಪಂಡ ಸಮುದ್ರದ ಈ ಮರಿಗೆಲ್ಲ ಆ ಮರಿಗೆಲ್ಲ ಡಿಜಿಟಲ್ ಕಾಂಪಿಟೇಷನ್ ಮಾಡ್ತಿದೆ. ಸಮುದ್ರದ ಈ ಮರೆಟ್ಲ ಆ ಮರೆಟ್ಲ ಆಯ್ತ ಅರಬಾಯಿಕ್ ಏನುಂಡು ಅಂಚನೆ ಈ ತುಳುತ ಒಂಜಿ ಈ ಸ್ವರ ರಡ್ಡು ಸೈಡ್ ಇಡ್ಲ ಒಂಜಿ ಪ್ರಪಂಚದ ಸಮುದ್ರದ ಆಪೆದ ಮರಿಗೆಲ್ಗಲ ಈಪೆದ ಮರಿಗೆಲ್ಗಲ ಕೇನುಡು ಅನ್ಪಿನ ಕಾರಣಕ್ಕೋಸ್ಕರ ಐಲೇಸ ಅನ್ಪಿನ ಒಂಜಿ ಪುದಾರ್ದಿತ್ತ ದಿ ಟ್ಯಾಗ್ ಲೈನ್ ದಿ ವಾಯ್ಸ್ ಆಫ್ ದಿ ಓಷನ್ ಪಂಡ್ ಸೂರಿ ಅರ್ನವದು ಒಂಜಿ ಧ್ವನಿ ಇಟ್ಟು ಅವು ಐಲೇಸದ ಒಂಜಿ ಮಹಾತ್ಮೇನಾರು ಪಂಡ್ತೇರು ಸತೀಶ್ ಅಕ್ಪಲರೆ ಅವೇನು ಒಂಜಿ ಪ್ಲೇ ಮಲ್ತಾರಡ ಎಂಕಲು ಸೂರಿನ ಸ್ವರನು ಕೇಳುವ. ಮಾತೆರೆಗ್ಲ ಸೊಲ್ಮೆಲು ತುಳು ಸಾಹಿತ್ಯ ಸಂಗೀತ ಮಸ್ತಿರ ತುಲೈ ಪಂಡ ಪುಸ್ತಕದೊಲೈ ದೆಂಗದು ಕುಲ್ದಿನತ್ ಬಾಯ್ದು ಬಾಯಿ ಪರತೊಂದು ಬೈದಿನ ಸುರಗಿದ ಪೂತ್ತ ಕಮ್ಮೆನ ತುಳು ಸಾಹಿತ್ಯದ ಉಲಮೇಕ್ ವ್ಯಾಕರಣ ಛಂದಸ್ಸುದ ಒಪ್ಪ ಹತ್ತದ ಕಲಾ ಈಚಿ ಅಂಡಲ ತುಳುತ ಪದ್ಯ ಸಾಹಿತ್ಯ ಒಂಜಿ ಸರೀಕೆದ ನಡಕೆಡು ಕೊರ್ಲುಡು ನಡತೊಂದು ಬೈದಿನ ತುಳು ಪದಕ್ಲೇನು ಐನ ಭಾಗ ಮಲ್ತೊಂದು ಐ ಕೊಪ್ಪುನಂಚ ಪದತ ಆಲಾಪನೆ ಶುರು ಮಲ್ತೊಂಡೇರು. ಕಾರ್ಮಿಕದ ಪುರುಷರ್ನ ಬೊಕ್ಕ ದೈವ ದೇವರಿನ ಪದ ಪನ್ನಗ ಡೆನ್ನಾನ ಡೆನ್ನಾನ ಡೆನಡೆ ನಾಡೆನ್ನಾನ ಡೆನ್ನಾನ ಡೆನ್ನಾನಿ ಡೆನ್ನನ ಪಾಡಿಯರು. ಬೆನ್ನಿದ ಬೇಲೆಗ್ ಕಂಡದ ಕೆಸರಡು ರೆಂಕನಗ ಉಡಲ್ದ ಬೆಸರ್ಗ್ ಓ ಬೇಲೆ ಓ ಬೇಲೆ ಓ ಬೇಲೆ ಪದ ಪಂಡೆ. ತುಳುನಾಡ್ದ ಮೂಲ ಪುರುಷರು ಕೊರ್ರನಕುಲು ಕಲಿ ಪರ್ದು ವೈರಾಪನೊಂದು ಪುಣ್ಣಮಿದ ತಿಂಗೊಲ್ದ ಬುಲ್ಪುಗು ಪಜ್ಜೆ ಪಾಡ್ದು ನಲ್ಪುನಗ ಲೇ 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 ಲೇಗ ಲೇ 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 ಲೇಗ ಲೇಲೆಗ ಪಂಡೆ. ಕಡಲಪ್ಪಿನ ಜೋಕುಲು ಮೀಂದ ಎರುಮೂರಿ ಪತ್ತೊಂದು ಪೋನಗ ದೋಣಿ ಒಚ್ಚೊಂದು ಬಲ ಬೀಸನಗ ಬೆಸರ್ಗ್ ಐಲೇಸ ಐಸ ಐಲೇಸ ಐಸ ಐಲೇಸ ಪಾಡಿಯರು. ದಪ್ಪುನಗ ಬೋರಿಗಾಡಿ ಕಟ್ಟಿನಗ ಮನ ತಲ್ಮೆನಗ ಹೊರಲೋಯ್ತೇರು. ಇಂಚ ಅಂಚಂಚಿ ಪದಕುಲೆಗ್ ಅಂಚಂಚಿನವೇ ಚೌಕಟ್ಟು ಕಟ್ಟೊಂದು ಐತ ಉಲಗಿಯೇ ಸೋಪುಡೆ ಪದ ಮುಡಿಯೇರು. ಸ್ವರ ಲಕ್ಕಾದು ಲೋಕೊರೊಮ್ಮೆ ಪಸರೊಂದು ಬತ್ತೇರು. ಇನಿ ತುಳುವೆರ ಒಂಜಿ ಜವನೆರ ಕೂಟ ತುಳುತ ಕಮ್ಮೆನ ಸಾಗರದ ಅಂಚಿ ಮುಟ್ಟ ಮುಟ್ಟೋಡು ಪಂದು ಇನಿತ ತಂತ್ರಜ್ಞಾನದ ಮತ್ತರ್ ಮೆಡುಕುಲೊಂದು ಐಲೇಸ ಪಾಡೊಂದುಲ್ಲೇರು. ಅವು 7 ಕಡಲು ದಾಂಟದು ಅಲಿದಾಂತೆ ಒರಿಯೋಡು ಪನ್ಪಿನ ಮೋಕೆಡೆ. ತುಳುತ ರಾಗುಲೆನ್ ಮಾತ ತುಳುವೆರ್ನ ಕೆಬಿತರಕು ಮುಟ್ಟಾವರೆಂದು ಡಿಜಿಟಲ್ ಪ್ಲಾಟ್ಫಾರ್ಮ್ಡು ಅವೆನು ಬುಕ್ ಮೈ ಶೋ ಯೂಟ್ಯೂಬ್ ಬೊಕ್ಕ ಫೇಸ್ಬುಕ್ ಮುಖಾಂತರ ಲೈವ್ ಕೊರೊಂದುಲ್ಲೇರು. ನಿಕುಲು ಮಾತೆರ್ಲ ಸೇರ್ದು ಈ ತುಳುತ ಸುರೂತ ಪ್ರಯೋಗನು ಬುಕ್ ಮೈ ಶೋ ಮುಖೇನ ಟಿಕೆಟ್ ದೆತ್ತೊಂದು ತೂಪಿಲೆಕ್ಕ ಉಮೇದು ಕೊರ್ಪಾದು ತುಳು ಭಾಷೆದ ಬುಲೆಚಿಲ್ಗ್ ಬೆರಿಸಾಯ ಆವಡೊಂದು ಮಾತ ವಿಶ್ವ ತುಳುವೆರಡ ಮೋಕೆದ ಅರಿಕೆ. ಸೂಪರ್ ಸೂಪರ್. ಥ್ಯಾಂಕ್ಸ್ ಸೂರಿ. ಒಂಚೂರು ಮ್ಯೂಸಿಕ್ ಅಂತ ಬ್ಯಾಕ್ಗ್ರೌಂಡ್ ಮ್ಯೂಸಿಕ್ ಜಾಸ್ತಿ ಇತ್ತು ತೋಜುಂಡು ನಾನು ಒಂದು ಬಾರಿ ಸ್ಪಷ್ಟವಾದ ಉಂಡು ಆಕ್ಚುಲಿ ಅವನು ಗ್ರೂಪ್ ಶೇರ್ ಮಲ್ದೆ ಆಲ್ರೆಡಿ ಈಗಲೂ ಅವನು ನಾನವರ ಪುರ್ಸೋತುಡು ಕೇಳೋಲಿ. ಇತೆ ನಮ್ಮ ಮುಖ್ಯ ಘಟ್ಟಕ್ಕೆ ಬೈದ ಸುಧಾಕರ್ ಶೆಟ್ರೆ ಇತ್ತೆ ಐಲೇಸ್ ಒಂಜಿ ಉದಾರಾಂಡು ಐಕೊಂಜಿ ಬ್ಯಾಕ್ಗ್ರೌಂಡ್ ಐತ ಮಹಾತ್ಮೆ ಗೊತ್ತಾಂಡು ನನ್ನ ಐಕೊಂಜಿ ಲೋಗೋ ಬೋರ್ಡು ಅಂತಿನ ಒಂಜಿ ಆಸೆ ಇರ್ತೇನೆ ಎಂಕಲೆಗ್. ಎಂಕಲ ಈ ಟೀಮ್ಡು 2 ಜನ ಟೆಕ್ನಿಷಿಯನ್ಸ್ ಇರ್ತೇರು. ಒಂಜಿ ಶ್ರೀಕಾಂತ್ ಕಿಣಿ ಪಂಡ್ದು ಮೇರು TV9 ಬೇಲೆ ಮಲ್ಪುನಾರು. ಬೊಕ್ಕೊಂಜಿ ವಿಶ್ವನಾಥ್ ಶೆಟ್ಟಿಗಾರ್ ಮೇರು ಎಂಫಸಿಸಿಡ್ UI ಡಿಸೈನರ್ ಅದು ಬೇಲೆ ಮಲ್ತೊಂದುಲ್ಲೇರು. ಮೊಗಲು ಇರುವೇರು ಸೇರ್ದು ಶ್ರೀಕಾಂತ್ ಕಿಣಿ ಮೇರು ಅವೆಡ್ದು ದುಂಬು ಬತ್ತಿನ
ಸೂರಿ ವಿಶ್ವನಾಥ್ ಶೆಟ್ಟಿ ಗಾರು ಸೂರಿನ ಫೋಟೋలో ಒಂಜಿ ಪಾಡ್ದು ಬಿಡ್ಲೆ ಮಾತೆರೆಲ್ಲ ಗೊತ್ತಾವಡು. ಮೇರ್ ಸೂರಿ ನಂಗೆ ಆಡಿಯೋ ಮಲ್ತು ಕೊರ್ನಾರು. ಆ ಆಡಿಯೋ ನಾನು ಆಲ್ರೆಡಿ ಶೇರ್ ಮಲ್ದೆ ಗ್ರೂಪ್ಡು ನಿಗಲ್ ಕೇನ್ಲೆ ಬಾರಿ ಸೋಕುದ ಸ್ವರ ಅರ್ನ ಒಂಚೂರು ಲಾರ್ಜ್ ಸ್ಕ್ರೀನ್ ಪಾಡ್ಲೆ ಮಲ್ಲ ಸ್ಕ್ರೀನ್. ಸೊ ಸೂರ್ಯನ ಬಗ್ಗೆ ಒಂಜಿ ಲೈನ್ ಪನ್ನೋಡೆ ತಂತ್ರಮಣ್ಣ. ಸೂರಿ ರಂಗ ಕಲಾವಿದೆ ಬೊಕ ವಾಯ್ಸ್ ಓವರ್ ಆರ್ಟಿಸ್ಟ್. ನಮ್ಮ ಈತ ಟಿವಿಡ್ ತೂಪಿನ ಹೆಚ್ಚಿನ ಕನ್ನಡ ಧಾರಾವಾಹಿಲು ಒಂದು ಕನ್ನಡ ಅಡ್ವರ್ಟೈಸ್ಮೆಂಟ್ ಬರೊಂದುಲ್ಲನ ಇವನ್ ಸುಧಾಕರ್ ಶೆಟ್ಟರ್ನ ಎಕ್ಸೈಡೆಡ್ ಧೋನಿ ಸಮೇತ ಪಾತೆರ್ನು ಅವು ಸೂರಿನ ಸೊರಟು ಒಂಬಾಯ್ಡು ಬಾರಿ ಪುದಾರಾತಿನ ಪುದರು ಸೂರಿ ಮಾರ್ನಾಡು ಸುರೇಂದ್ರ ಮಾರ್ನಾಡು ಬೊಕ ಮೋಹನ್ ಮಾರ್ನಾಡು ರಂಗಭೂಮಿದ ಕಲಾವಿದೆ. ನಾಟಕ ಅಕಾಡೆಮಿದ ಪ್ರಶಸ್ತಿ ದೆತೊಂದಿನ ಮಲ್ಲ ಕಲಾವಿದೆ. ಮೊಗಲು ಇರುವೆರು ಮೂಡುಬಿದ್ರೆ ಮಾರ್ನಾಡುದಗಲು. ಸೊ ಅಗಲ್ನ ಎಂಕಲ ಗ್ರೂಪ್ ಉಪ್ಪುನ ಬಾರಿ ಎಂಕಲ ಒಂಜಿ ಸೌಭಾಗ್ಯ ಏನಂದ ಏನೊಂದಿಲ್ಲ. ಸೂರಿ ತೀರೆ ತುಂಬಾ ಥ್ಯಾಂಕ್ಸ್. ಇನ್ನಿತ ಲೋಗೋನ್ ಡಿಸೈನ್ ಮಲ್ತಿನ ಶ್ರೀಕಾಂತ್ ಕಿಣಿ TV9 ఒక విశ్వనాథ్ శెట్టి గారు మొగలు రెడే దినట్టు ఎంకಲೆಗ್ ಮೇರೆ ಶ್ರೀಕಾಂತ್ ಕಿಣಿ ವಿಶ್ವನಾಥ್ ಶೆಟ್ಟಿ గారు ಬಾರಿ ಪೊರ್ಲುದ ಒಂಜಿ ಲೋಗೋ ಮಲ್ದೇರು ಎಂಕಲೆಗ್. ಆ ಲೋಗೋ ನಿಗಲೆ ಇಷ್ಟ ಅಂಡ ನಿಗಲೆಗ್ ಮಿನಿ ಆಗ ಎರಡೇನ ಬೇಲೆ ಮಲ್ಪೊಡು ಅರ್ನ ನಂಬರ್ಲ ಎಂಕಲ್ ಮುಲ್ಕೊರ್ತ. ಸೊ ಎಲ್ಲ ಬಗೋಡಿ ತಿಂಗಳು ನೋಟ್ ಮಲ್ತೊನ್ಲೆ ಬೊಕ ಬುಟ್ಟಾನೆ ಎಂಕಲ ಗ್ರೂಪ್ ಉಡ್ಲ ಅಗಲು ಉಲ್ಲೇರು. ಸೊ ಸರ್ವೋತ್ತಮ್ ಶೆಟ್ರು ಇತ್ತೆ ಆ ಒಂಜಿ ಮಾತಾಡಲ ಒಂಜಿ ಅನುಮತಿಗೆ ತಂದು ಎಂಕಲ ಒಂಜಿ ಲೋಗೋನು ಬಿಡುಗಡೆ ಮಲ್ಪೋಡು ಅನ್ನೊಂದು ಕೇಳಂದಿಲ್ಲ. ಸರ್ವೋತ್ತಮ್ ಶೆಟ್ರೆ ನಮಸ್ಕಾರ. ಮಾತಾಡಲ್ಲ ನಮಸ್ಕಾರ. ವೇದಗೆಡತಿನ ಮಾತ ತುಳುವರೆಗೆ ಸೊಲ್ಮೇಲು ಈಗೆಲ್ಲ ಮಾತ ಅನುಮತಿಗೆ ತಂದು ಇನಿತ್ತ ಈ ಲೋಗೋ ಐಲೇಸ ಲೋಗೋನು ಯಾನು ಉದ್ದೀಪನ ಮಲ್ಪರೆ ಬಾರಿ ಸಂತೋಷ ಪಡವೆ. ಮಾತೆರೆಲ್ಲ ಕ್ಲಾಪ್ ಬಿಟ್ಟಿದ್ದಾರೆ ನನಗೆ. ಸತೀಶರೇ ಈ ಲೋಗೋನು ಒಂಜಿ ಪ್ಲೇ ಮಲ್ಪ್ಲೆ. ಈ ಲೋಗೋನು ನಿಗಲು ತೂಯರ್ಡ ಆ ಲೋಗೋಡು ಒಂಜಿ ಮೈಕ್ ದೀತ ಐತ ಒಟ್ಟು ಒಂಜಿ ಗ್ಲೋಬ್ ದೀತ ಬೊಕ ಆ ಮೈಕ್ ದ ಹ್ಯಾಂಡಲ್ ಒಂಜಿ ಎಲ್ಲಿಯ ನಿಬ್ಬು ತೋಜೊಂದುಂಡು. ಆ ನಿಬ್ಬು ಎಂಕಲು ಬರೆಪಿನಗಲೇನ್ ರೆಪ್ರೆಸೆಂಟ್ ಮಲ್ಪೆರೆಗೋಸ್ಕರ ದೀತ ಬೊಕ ಗ್ಲೋಬುನ್ ದೀತಿನಿ ಎಂಕಲು ಇಡೀ ವರ್ಲ್ಡ್ ವೈಡ್ ಈ ತುಳು ಭಾಷೆ ಪ್ರಚಾರ ಆವಡು ಅನ್ಪಿನ ಕಾರಣಗೋಸ್ಕರ ಆ ಗ್ಲೋಬುನ್ ದೀತ. ಅಂಚೆನೆ ಐಲೇಸ ಅನ್ಪಿನ ಒಂಜಿ ಈ ಧ್ವನಿ ಸಮುದ್ರೋಡು ಕೇಳ್ನ ಸಂಗೀತದ ತುಳು ಸಂಗೀತದ ಒಂಜಿ ಸಮುದ್ರದ ಪದತ ಆಲಾಪನೆ ಆಯ್ನಿಟ್ ಹೆಸರ ಐಲೇಸ ಅನ್ಪಿನ ವೇವ್ಸ್ ಕ್ರಿಯೇಟ್ ಮಲ್ದ ಅಲ್ಪ ಒಂಜಿ ಕಿನ್ನೆ ದೋಣಿಲ ದೀತೆರ್. ಸೊ ಟೋಟಲ್ ಅದು ಒಂದು ಇಂಟರ್ನ್ಯಾಷನಲ್ ಲೇಸ್ ಅನ್ಪಿನ ಒಂಜಿ ಗ್ಲೋಬಲ್ ಲೇಸ್ ಆವಡು ಅನ್ಪಿನ ಕಾರಣಗೋಸ್ಕರ ಈ ಲೋಗೋನ್ ಎಂಕಲು ಸೃಷ್ಟಿ ಮಲ್ದ. ಥ್ಯಾಂಕ್ಸ್ ವಿಶ್ವನಾಥ್ ಶೆಟ್ಟಿ ಗಾರು ಬೊಕ್ಕ ಶ್ರೀಕಾಂತ್ ಕಿಣಿ. ಒಟ್ಟಿಗೆ ಇನ್ನರ್ ಲೇಸ್ ಇಲ್ಲ ಹೃದಯ ಇಂಟರ್ನಲ್ ಲೇಸ್ ಇನ್ನರ್ ಲೇಸ್ ಇಲ್ಲ ಇಂಡಿಯಾದ ಲೇಸ್ ಇಲ್ಲ ಇಂಡಿಯಾ ಲೇಸ್. ಓಕೆ, ಸೋ ಮೆನಿ ಮೀನಿಂಗ್ಸ್. ಸರ್ವೋತ್ತಮ್ ಶೆಟ್ರೆ ಇರು ಎಂಕಲ ಬಿನ್ನೇನಿ ಅಂಚಾದು ಈ ಐಲೇಸದ ವಿಷಯಡು ಐಲೇಸನ್ ಒಡೆಮುಟ ಕೊಣಪೋಲಿ ಐಲೇಸ ಒಡೆಮುಟ ಎತ್ತು ಉನ್ಪಿನ ಒಂಜಿ ಹಾರೈಕೆಯಲ್ಲಿ ಎಂಕಲಿಗೆ ಈ ಪೊರುಡು ಒಂದ್ ಎರಡಕ್ಕೆ ನಂದಿಲ್ಲ. ಸೊಲ್ಮೇಲು ಮಾತಾಡಲ್ಲ. ನಮಸ್ಕಾರ. ಮಾತಾಡಲ್ಲ ಗಣಕಲೆಡು ಮಿಗಿಲಾಗಿ ಗಣಪತಿ ದೇವರೇ ಕೈಮುಗ್ಗೆಂದು ಲೋಕಡೆ ಪುದರಪೈನ ಬ್ರಹ್ಮ ವಿಷ್ಣು ಮಹೇಶ್ವರಗ ಅಡ್ಡಬೂರೊಂದು ಎಡಮ ದಿಕ್ಕದ ದೈವಲೆನು ಮನಸಾರ ಎನ್ನೊಂದು ಬೆರ್ಮೆರ್ನ ಪಾದ ಪಸೊಂದು
ಅಪ್ಪ ಉಳ್ಳಾಲ್ತಿಗೆ ಅಡ್ಡ ಬೂರೊಂದು ನಮ್ಮ ಇಲ್ಲದ ದೈವದಯರೇನ ಕಲ್ಕುಡೆ ಜುಮಾದಿ ಪಂಜುರ್ಲಿ ಕೊಡಮಂದಾಯ ಮೊಗಲ ಮಾತ್ರ ಸಾಷ್ಟಾಂಗ ನಮಸ್ಕಾರ ಮಲ್ತಂದು ಇನ್ನಿತ ಈ ಕಾರ್ಯಕ್ರಮ ಬಾರಿ ಪೊರ್ಲು ಕಂಟದ ಮಲ್ತುಕೊರಿನ ನಿಗವೇ ಮಾತ ಕುಡಲ ಸೊಲ್ಮಿನ ಸಂದವೊಂದುಲ್ಲ ಈ ಐ ಏಸ ಪನ್ಪಿನ ಕಾರ್ಯಕ್ರಮ ಇನ್ನಿಗಳು ಆಯೋಜನೆ ಮಲ್ತೊಂದುಲ್ಲಾರು ತುಳು ಭಾಷೆದ ಬುಲಚಿಲ್ಗಾದ ಉಂಡಾಯಿನ ಈ ಅಂತರ್ಜಾಲದ ಡಿಜಿಟಲ್ ವೇದಿಕೆ ಒಂದು ಶುರು ಆಪಿನ ಮಾತ್ರ ಈ ಅಂತರ್ಜಾಲ ಡಿಜಿಟಲ್ ವೇದಿಕೆ ಶುರು ಆಪಿನ ಮಾತ್ರ ಒಂದು 100 ಕಾಲ ಬಾಳಡು ಪಣದು ಆ ದೇವರಡ ಯಾನು ಬೇಡೊಂದು ನೆಟ್ಟು ಖಾಲಿ ಈತ ಮೂಜಂತ ಪುದರ್ಬಂಡರನಿಗಳು ರಮೇಶ್ ಚಂದ್ರ ಬೊಕ್ಕ ನಮ್ಮ ಸುಧಾಕರ್ ಶೆಟ್ರು ಅಂಚನೆ ಬೇತೆ ಸಿಂಗರ್ಸ್ ಮುಗುಲ್ ಮಾತ ಸಿಂಗರ್ಸ್ ಒರಿಯರಿಗೆ ಒಂಜಿ ಮರಳು ಯಾನ್ ಒಂಜಿ ನಾಟಕದ ಮರಳು ಕೊಂಜಿ ಸಂಘಟನದ ಮರಳು ಅಂಚನೆ ಮೊಗಲೇ ಒಂಜಿ ಮ್ಯೂಸಿಕ್ ದ ಮರಳು ಪದ್ಯ ಬನ್ಪಿನ ಒಂಜಿ ಮರಳು ಈ ಮರಳು ಅಗಲಗಲ ಕೆಲವೇ ಯಕ್ಷಗಾನದ ಮರಳು ಉಪ್ಪುಂಡು ಸೊ ಅಂಚ ನಮ್ಮ ತುಳುವರೆಗೆ ಮಸ್ತ್ ಜನಕ್ಕೂ ಮಸ್ತ್ ನಮ್ಮದ ಮರಳುಂಡು ಈ ಮರಳು ನಮ್ಮ ಮರಳನ್ ನೆನ್ನರ ಬಲ್ಲಿ ಅವು ಎಡ್ಡತನದ ಮರಳವು ಅವು ನಮ್ಮ ದುಂಬುಕೊನೋಡು ಬನ್ನ ಉದ್ದೇಶಪೂರ್ವಕವಾದ ಈ ಒಂಜಿ ಅಂತರ್ಜಾಲದ ವ್ಯವಸ್ಥೆ ಮಲ್ತದ್ದು ಈ ಒಂಜಿ ನಮ್ಮ ಕೂಡು ಕಟ್ಟಿನ ಮಲ್ತೊಂದುಲ್ಲಾರ್ನಿಗಳು ಕೊರೋನಾಡ ಸ್ರದ್ ನಂಕ್ ಮುಖತಾ ತಿಕ್ಕರಾಜಿಲ್ಲ ಈನ ಮುಂದ ಒಂಜಿ ಕೂಡು ಕಟ್ಟು ಮಲ್ತದ್ದು ಯಾನತ್ತೆ ಕೆಲವು ತುವಂದಿನ ಮೋನೆಲ ಮಾತ ಮೂಲ ತುವಂದಿಲ್ಲ ಎಂಕ್ ಬಾರಿ ಸಂತೋಷ ಆವೊಂದುಂಡು ಐತ ಪ್ರಯುಕ್ತ ಒಂದು ಖಾಲಿ ಒಂಜಿ ಮ್ಯೂಸಿಕ್ ಮಾತ್ರ ಪಾತ್ರದ ನಮ್ಮ ಖಾಲಿ ಒಂಜಿ ಸಿಂಗಿಂಗ್ ಅಸರದ ಮಲ್ಪಂದೆ ನಮ್ಮ ಬೇತ ವ್ಯವಸ್ಥೆಲ ನೆಟ್ಟ ಆವಡು ಮುಖ್ಯವಾದ ತುಳು ಭಾಷೆದ ತಾಕತ್ತು ನಮ್ಮ ಜಗತ್ತಿಗೆ ತೆರಪೋಡು ಪಂಪಿನ ಉದ್ದೇಶ ಪೂರ್ವಕವಾದ ನಮ್ಮ ಐ ಪಂಡ ಇಂಟರ್ನ್ಯಾಷನಲ್ ಪಂಡರ್ ಅಂತಾರಾಷ್ಟ್ರೀಯ ತುಳುವರನ್ನು ಮಾತ ಒಟ್ಟು ಮಲ್ಪನ ಒಂಜಿ ವೇದಿಕೆಲ್ಲ ಒಂದು ಆದುನು ಪಂಪನ ಎಂಕ ಬಾರಿ ಸಂತೋಷ ಅವನುಂಡು ಈ ವೇದಿಕೆಡ ಸದ್ ನಮ್ಮ ಜೋಕುಲು ನಮ್ಮ ತುಳುಟು ಪನ್ನಡಾಪಿ ನಮ್ಮ ಜೋಕುಲೆಗೆ ನಮ್ಮ ತುಳು ಸಂಸ್ಕೃತಿ ಆಚಾರ ವಿಚಾರ ನಮ್ಮ ಕಲ್ಪೋಡು ಐಡ್ಲ ದುಮ್ಮು ನಮ್ಮ ಜೋಕುಲೆಗೆ ನಮ್ಮ ಭಾಷೆನ ಕಲ್ಪೋಡು ತುಳು ಭಾಷೆನ ಕಲ್ಪೋಡು ನಮ್ಮ ಇಲ್ಲಾಡು ಇಂಗ್ಲಿಷ್ ಹಿಂದಿ ಪಾತ್ರನೇನು ಬಿಡ್ದು ನಮ್ಮ ತುಳು ಭಾಷೆನೇ ಪಾತ್ರಡು ಇನ್ನು ಎನ್ನ ಮರ್ಮಲ್ ಎನ್ನ ಮಗನ್ ಲೆತ್ತದು ಹಿಂದಿಡು ಪಾತ್ರ ತೋಳು ಆ ಹಿಂದಿಡು ಪಾತ್ರನ ನಾನು ಕೇಂಡ ಅವನ್ ತುಳುಟಿಂಚ ಪಾತ್ರನ ಮಗ ಕಂಡೆ ಅವನ್ ತುಳುಟು ಅಲ್ಲೇ ತುಳು ಬರ್ಪುಂಡು ಬೊಂಬೈಲ ಅಣ್ಣಲ್ಲ ಅಲ್ಲೇ ತುಳು ಬರ್ಪುಂಡು ಅವನ್ ತುಳುಟು ಬಂಡು ನಿಕ್ಕ ಅವೇ ಇಂಗ್ಲಿಷ್ ಬಿಡು ಬಂದ್ ಮೇನು ತುಳುಟು ಬಂದು ತೊಳೆತಾಡ ದೇಗಿ ಇಂಗ್ಲಿಷ್ ಪಾತ್ರ ಬೇಡ ಕೆಂಡನ್ ಐಕಾಲ್ನ ಮುಗುಳ್ನಾಗೆ ಹೆಂಗ್ ಕೊರಿಯಲು ನನ್ನ ಮಿತ್ಯ ತುಳು ಪಾತ್ರ ಮಾಮ ಹೊಂಡುಲಾಲ್ ಅಂಚಾದು ಪನಗ ಜೋಕುಲೆಗ್ ನಮ್ಮ ಇಲ್ಲಾಡು ನಮ್ಮ ಜೋಕುಲೆಗ್ ತುಳು ಕಲ್ಪನ ಅವು ಬಾರಿ ಮಲ್ಲ ಒಂಜಿ ಮುಖ್ಯ ವಿಷಯ ರಡ್ಡನೇದಾದ ಯಾನ್ ಪನ್ಪಿನಂಡ ನಮ್ಮ ಈ ಪರವೂರುಡು ಹತ್ರ ನಮ್ಮ ಅನಿವಾಸಿ ತುಳುವರೆಗೆ ಈ ಭಾಷೆದ ಪೊರ್ಲು ನಮ್ಮ ತೆರಿಪೋಡು ಅವನು ಇಂಚ ತೆರಿಪೋಡು ಅಂತರ್ಜಾಲದ ಮುಖಾಂತರ ನಮ್ಮ ತೆರಿಪೋಡು ನಿಗುಲತೈತ ಇಂಚಿನ ಮಲ್ತೊಂದುಲ್ಲರ ಈ ಡಿಜಿಟಲ್ ವ್ಯವಸ್ಥೆ ಇಂಚಿನ ಮಲ್ತೊಂದುಲ್ಲರ ಐತ ಮುಖಾಂತರ ನಮ್ಮ ಊರ್ದಾಗಲೆಗ್ ಪರ ಊರ್ದಾಗಲೆಗ್ ಅನಿವಾಸಿ ತುಳುವರೆಗೆ ನಮ್ಮ ಎಂಚಿನ ಮಲ್ತೊಂದುಲ್ಲ ತುಳುತ ಕಾರ್ಯಕ್ರಮ ಎಂಚಿನ ಮಲ್ತೊಂದುಲ್ಲ ಅವೇನು ತೊಯಪೋಡು ಊರದ ಪರ ಊರದ ಅವತ್ರ ಅನಿವಾಸಿ ತುಳುವರೆಗೆ ಏತಮತ ಪ್ರತಿಫಲರು ಅವೇನ್ ನಮ್ಮ ದೆರ್ತು ತೊಜೋಡು ಐಕ್ ಅಂತರ್ಜಾಲದ ವ್ಯವಸ್ಥೆ ಬೋರ್ಡು ಪನ್ಪಿನ ಎನ್ನ ಒಂಜಿ ಅನಿಸಿಕೆ ಬಂಗಡುಪುನ ಸಾಹಿತ್ಯಲು ಬಂಗಡುಪುನ ಕವಿಕುಲು ಬಂಗಡುಪುನ ಕಲಾವಿದರು ಅಗಲಿಗೆ ನಮ್ಮ ಬೆರಿಪಟ್ಟು ಸಹಾಯ ಮಲ್ಪಡು ಒಂದೊಂಜಿ ನೆತ್ತ ಪುಡೊಂಜಿ ಉದ್ದೇಶ ಒಂದು ಮಾತ ಯಾನ್ ದೇಗ ಪಂಟ್ರಪಯಣ್ಣಾಗ ನಮ್ಮ ತುಳು ಸಂಘಟನೆ ಮಲ್ತೊಂದುಲ್ಲ ರಾಜಶಾಳಿಯವರಿಗೆ ಗೊತ್ತುಂಡು ಬದಿಯಾಡ್ಕಾಡು ತುಳು ಸಮ್ಮೇಳನ ಆಂಡು ಮುಲ್ಕಿಡು ತುಳು ಸಮ್ಮೇಳನ ಆಂಡು ಉಜಿರೆಡು ತುಳು ಸಮ್ಮೇಳನ ಆಂಡು ಸಹ್ಯಾದ್ರಿ ತುಳು ಸಮ್ಮೇಳನ ಆಂಡು 2018 ನಮ್ಮ ದುಬೈಡು ತುಳು ಸಮ್ಮೇಳನ ಮಲ್ತ ಈ ತುಳು ಸಮ್ಮೇಳನ ಮಾತ ವೇದಿಕೆಗಳ ಪಾತ್ರ ನಮ್ಮ ತುಳು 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 ಒಂದು ಪಾತ್ರನಲ್ಲ ಆಂಡ ಅವೇನು ಪಾಲಿಸೊಂದು ಬರಂದು ಜರಿಯರ್ಲ ಇಲ್ಲಡ ಪಾತ್ರನು ಅಗಲ ಜೋಕುಳ್ಳ ಪಾತ್ರನು ಇಂಗ್ಲಿಷೇ ಅಗಲ ಜೋಕುಳ್ಳು ಪಾತ್ರ ಹಿಂದಿ ತುಳುನು ಏರ್ಲ ಪಾತ್ರ ಜರು ಅಂಚನೆ ಕನ್ನಡಲ ತುಳು ಕನ್ನಡ ಪಾತ್ರನ ಅಭ್ಯಾಸ ಏರ್ಲ ಮಲ್ತೊಂದು ಜರು ಒಂದು ಮುಖ್ಯವಾದ ನಾವು ಮಲ್ತೊಂದು ಬರಡು ಜಗತ್ತಿನ ಆದ್ಯಂತ ತುಳು ಭಾಷೆ ಒರೆಯೊಡಂಡ ಒಂದು ಮುಖ್ಯ ಉದ್ದೇಶ ರಡ್ಡನೇದಾದ ಆನೇರ್ದು ಇನಿಮುಟ್ಲ ಏತ ತುಳು ಸಮ್ಮೇಳನ ಆಂಡ ಮಾತ ಸುಳು ಸಮ್ಮೇಳನ ನಮ್ಮ ಪಾತ್ರನ ಬರೆದು ಪುನು ನಮ್ಮ ದೇಶದ ಸಂವಿಧಾನಡು ತುಳು ಕೊಂಜಿ ಮಾನ್ಯತೆ ತಿಕ್ಕೋಡು
ಸಂವಿಧಾನದ ಎರಡನೇ ಪರಿಚಯದಗೂ ನಮ್ಮ ತುಳುವನ್ನು ಸೇರೋಡು ಪಂಪಿನ ಒಂದು ಆಶೆ ಉಜಿರೆಡಾಯನ ಸಮ್ಮೇಳನ ಪಶಿನ ದುಬೈಡಾಯನ ಸಮ್ಮೇಳನ ಮುಟ್ಟ ಒಂದೇ ಮಾತೆಲ್ಲ ಪಂಡಿರು ಇತ್ತ ಮಲಮಲ್ಲ ಜನಕ್ಕೆ ವೀರೇಂದ್ರ ಹೆಗಡೆ ಡಾಕ್ಟರ್ ವೀರೇಂದ್ರ ಹೆಗಡೆ ಪರಮ ಪೂಜ್ಯ ವೀರೇಂದ್ರ ಹೆಗಡ್ರಿಗ್ಲ ಮಸ್ತ್ ಕಾಂಟ್ಯಾಕ್ಟ್ ಉಂಡು ಪ್ರಧಾನಮಂತ್ರಿ ಬಿಟ್ಟ ಬೋಪಿನ ಬಿಟ್ಟು ತಾಕತ್ತುಂಡು ಅಗಲಿ ಮಾತ ಪಸಂದು ನಮ್ಮ ಭಾಷೆ ತುಳು ಭಾಷೆಗೆ ಮಾನ್ಯತೆ ತಿಕ್ಕೊಡು ರಾಜ್ಯ ಭಾಷೆ ಆವಡು ಅವತ್ತಂದ ನಮ್ಮ ಭಾಷೆ ಸಂವಿಧಾನದ ಎರಡನೇ ಪರಿಚಯದ ಸೇರೋಡು ಪಂಪಿನ ಒಂಜಿ ಮನವರಿಕೆ ಮಾತಾಡಲ ಉಪ್ಪಡು ಅವು ಮಲ್ತು ಕೊರಡು ಪಂಪಿನ ಒಂಜಿ ಎಲ್ಲ ಒಂಜಿ ಈ ಒಂಜಿ ಮನವಿ ಈ ಒಂಜಿ ವೇದಿಕೆ ನಿಗಲ ದುಮ್ಮದು ಇದು ಯಾನ್ ಜಾಸ್ತಿ ಪಾತ್ರ ಪೋಪಿಜಿ ದೇನ ಮಸ್ತ್ ಜನ ಪಾತ್ರ ಪರಯವನ ಮಸ್ತ್ ನಿಗುಲು ಪಾತ್ರ ನಗುಲು ಬರೆಪೆ ನಗುಲು ನಿಗಲ್ನೆದುರು ಎಂಚಿನ ಪಾತ್ರಗಳೇ ಅನ್ನೋ ತಪ್ಪದಪ್ಪು ಅವತ್ತಂದ ಈ ಒಂಜಿ ವೇದಿಕೆ ಈ ಒಂಜಿ ಅವಕಾಶ ಮಲ್ತುಕೊರ್ನ ಸುಧಾಕರಣ್ಣಾಗ್ ಶಾಂತರಾಮಣ್ಣಾಗ್ ಅವತ್ತಂದ ನಮ್ಮ ಪುರುಷೋತ್ತಮ ಚಂಡ್ಲೇರ್ ಮಸ್ತ್ ಜನ ಉಲ್ಲರ್ನಿಗಳು ಪದಾರ್ಥ ಹೋಗ್ಬಿಟ್ಟು ನಿಗಲೆ ಮಾತ ಎನ್ನ ಅಭಿಮಾನವನ್ನು ವ್ಯಕ್ತಪಡುತ್ತದ್ದು ಎನ್ನ ಈ ಎರಡು ಪಾತ್ರ ಮುಗಿಪ ಜೈ ಹಿಂದ್ ಜೈ ತುಳುನಾಡು ತುಳು ಒರಿಯೋಡು ಅಂಡ ನಮ್ಮ ಇಲ್ಲಡ್ ಪಾತೆರೋಡು ತುಳು ಭಾಷೆ ಜನಕಲೇನ ಬಾಯಿಡ್ ನಲಿಪೋಡು ಅಂಚಾಂಡ ಮಾತ್ರ ನನ್ನ ದುಂಬುದ ಜೋಕ್ಲೆಗ್ ತುಳು ಒರಿಯು ಉನ್ಪಿನ ಒಂಜಿ ಆಶಯ ಕೊರಿಯರು ಮಾತೆರೆಲ್ಲ ಸರ್ವೋತ್ತಮ್ ಶೆಟ್ಟಿ ಇತ್ತಂಡ ಎಂಕಲೆಗ್ ನೂದು ಆನೆದ ಬಲ ಅಂತಿನ ರಮೇಶ್ ಚಂದ್ರ ಪನ್ಯ ಪಾತೆರ ಇರೆಗೆ ತೊಲ್ಮೇಲ್ ಕುಡಾರ ಅಂತಾರಾಷ್ಟ್ರೀಯ ಮಟ್ಟಡು ನಿಗಲಗಿ ಎಂಚಿನ ಹೆಲ್ಪ್ ಆವಡು ಅಂಡಲ ಯಾನು ತಯಾರಿಲ್ಲ ಮಲ್ಪರೆಗ್ ಪೋಯಿನ ದುಬೈ ಡಾಯನ ಸಮ್ಮೇಳನ ತೂತಾರು ಜಗತ್ತದ ಮಾತ ತುಳುವರಾಡೆ ಬೋದಿರು ಆಸ್ಟ್ರೇಲಿಯಾ ಸಿಂಗಾಪುರ್ ಹಾಂಗ್ಕಾಂಗ್ ಅಮೆರಿಕಾ ಯುಕೆದ ಮೂಜಿ ಫ್ಯಾಮಿಲಿ ಬದಿರು ಒಬ್ಬರು ಮಾತ್ರ ತುಳುಕಾದ ಕೆಲಸ ಮಲ್ತೊಂದಿರೋರು ಅಗಲಿನ ಮಾತ್ರ ನಿಗಲ ಈ ಗ್ರೂಪ್ಗೆ ಆಡ್ ಮಲ್ತೊಂದು ಅಂತಾರಾಷ್ಟ್ರೀಯ ಮಟ್ಟೊಟ್ಟು ನಿಗಲ ಎಂಚಿನ ಸಹಾಯ ಅವರಂಡು ಪೂರ ಯಾನು ಸಹಾಯ ಮಲ್ತರ್ಪೆ ಮೆಂಬರ್ಶಿಪ್ ಕ್ಯಾನ್ವಾಸ್ ಮಲ್ತೊಂದಿರುತ್ತೆ ಆ ಮೆಂಬರ್ಶಿಪ್ ಲ ಯಾನು ಮೂಲ ಆಯ್ನಾತ ಮಲ್ತ ಆತಾಂಡ ಆಂಡ್ ಸರ್ ಆರ್ಪಣ್ಯಕನೆ ಐಲೇಸ ಅನ್ಪಿನ ಖಾಲಿ ಎಂಟರ್ಟೈನ್ಮೆಂಟ್ ಮಲ್ತಿನ ಕ್ರಿಯೇಟ್ ಮಲ್ತಿನ ಗ್ರೂಪ್ ಅತ್ ಒಂದೆಟ್ ಕೆಲವು ಅಶಕ್ತರೆಗ್ ಬೊಕ್ಕ ಸಾಹಿತ್ಯದ ಕೆಲಸಲೆಗ್ ಅಂಚಿನ ಸಂಗೀತದ ಕೆಲಸಲೆಗ್ ಸಹಾಯ ಆವಡು ಉಂಟಿನ ಒಂಜಿ ಮಲ್ಲ ಉದ್ದೇಶದ ಒಂದು ಮಲ್ತಿನ ಅಂಚಿನ ಅವೇನ್ ಬೊಕ್ಕ ನನ್ನ ದುಂಬುಗು ಮೇರು ಪಳ್ಳಿ ವಿಶ್ವನಾಥ್ ಶೆಟ್ರು ಪಂಡ್ರೆಲ್ಲೇರು ಒಂದೇತ ನಾಡೊಟ್ಟು ಇತ್ತ ಚೂರು ಅಕಸ್ಮಾತ್ ಬೇಜಾರಾತಂಡ ರಮೇಶ್ ಚಂದ್ರ ಎರಡ ಒಂಜಿ ಪದ್ಯ ಪನ್ಪಾಗನ ಅನ್ಪಿನ ಒಂಜಿ ಎನ್ನ ಅಂದು ನಿಗುಲು ಮಾತೆರ್ಲ ಬೋರ್ಡ್ ಪಂಡಾರ್ಡ ಆಡ ಒಂಜಿ ಪದ್ಯ ಪನ್ಪಾಗ ರಮೇಶ್ ಅಣ್ಣ ಏಕಾಲೆಗ ಒಂಜಿ ಚರಣಲ ಒಂಜಿ ಪಲ್ಲವಿಲ್ಲ ಪಂಡಾರ್ಡ ಅಯ್ಯವು ಬಾರಿ ಸೋಕುದ ಒಂಜಿ ಇರ್ನ ಸೊರ್ರನ ಕೇನೋಡು ಉಂಪಿನ ಆಸೆ ಕಾತೋಂದುಲ ಎಂಕ್ಲ ಜೋಡು ನಂದಾದೀಪೋ ಬೆಳಗಿಂಡು ತುಳುವ ನಾಡುದ ಗುಂಡುಡು ಬಾನೊತಿಲ್ ತಿಂಡು ಮುಗಲು ಮಾಜುಂಡು ಅಮರು ಬೊಳ್ಳಿಲು ಮೂಡುಂಡು ಜೋಡು ನಂದಾದೀಪೋ ಬೆಳಗಿಂಡು ತುಳುವ ನಾಡುದ ಗುಂಡುಡು ಬಾನೊತಿಲ್ ತಿಂಡು ಮುಗಲು ಮಾಜುಂಡು ಅಮರು ಬೊಳ್ಳಿಲು ಮೂಡುಂಡು ಕಾಡ ಸೀಮೆಡು ಲಕ್ಕು ದುಂತಿಯ ರಡ್ಡು ಸಿಂಗದ ಕಿನ್ನಿಲು ಮಲೆತ ತರೆಟವ ಮಲೆದ ತೋಜಿಯ ರಡ್ಡು ಶಿಖರದ ಮಾಡಲು ಧರ್ಮದಾಲೆಡೆ ತಾಂಗುದುಂತಿಯ ರಡ್ಡು ವಜ್ರದ ಕಂಬಲು ಜೋಡು ನಂದಾದೀಪೋ ಬೆಳಗಿಂಡು ತುಳುವ ನಾಡುದ ಗುಂಡೊಡು ಬಾನೊತಿಲ್ ತಿಂಡು ಮುಗಲು ಮಾಜುಂಡು ಅಮರು ಬೊಳ್ಳಿಲು ಮೂಡುಂಡು ಅಮರು ಬೊಳ್ಳಿಲು ಮೂಡುಂಡು ಅಮರು ಬೊಳ್ಳಿಲು ಮೂಡುಂಡು ರಮೇಶ್ ಚಂದ್ರರೇ ಈರ್ಲ ಸುಧಾಕರ್ಲ
ಎಂಕಲ ತುಳು ಸಂಗೀತ ಲೋಕದ ಅಮರ ಬೊಲ್ಲಿಲು ನಂದು ಎಂಕುಲು ಎಣ್ಣೊಂದು ಖಂಡಿತ ಬಾರಿ ಖುಷಿ ಆಪುಂಡು ಎಂಕುಲು ಎಂಕಲ್ ಒಟ್ಟುಡು ಉಪ್ಪುನೆ. ಈ ಜೋಡು ನಂದಾದೀಪ ಪದ ಬರೆತಿನಾರು ಡಾಕ್ಟರ್ ಅಮೃತ ಸೋಮೇಶ್ವರ್ ಇತ್ತ ಆರೋಗ್ಯ ಸ್ಥಿತಿ ಅರ್ನ ಬಾರಿ ಕ್ಷೀಣ ಸ್ಥಿತಿ ಉಂಡು. ಅಂಚಾದ ಅರ್ನ ಆರೋಗ್ಯಗೂ ಪ್ರಾರ್ಥನೆ ಮಲ್ತೊಂದು ಈ ಕೋಟಿ ಚೆನ್ನಯ ಸಿನಿಮಾಗೂ ಬರೆತಿನ ಆರು ಸಿನಿಮಾಗೂ ಮುಜೇ ಪದ ಬರೆತೀನಿ. ಒಂಜಿ ಜೋಡು ನಂದ ದೀಪ ಬೆಳಗಂಡು ಒಂಜಿ ಉಪ್ಪು ನೀರು ಅಂಚಿಗೆ ತುದತ ಚಪ್ಪೆ ನೀರು ಇಂಚಿಗೆ ಇಂಚಿನ ಒಂಜಿ ಪದ್ಯ ಒಂದು ಭಾಗ್ಯವಂತದಿ ಸಿನಿಮಾಗೂ ಬರೆತೇರು. ಬೊಕ್ಕೊಂಜಿ ಪಂತೋಡು ಪಾರ್ಬಲಯ ಅಂತಿನ ಒಂದು ಮೂಜೆ ಪದ್ಯನು ಆರು ಸಿನಿಮಾಗೋಸ್ಕರ ಬರಿತೀನಿ. ಮೂಜಿಲ ಸೂಪರ್ ಹಿಟ್ ಪದ್ಯಲೇನು ಕೊಡ್ತೀನಿ ಡಾಕ್ಟರ್ ಅಮೃತ ಸೋಮೇಶ್ವರ ನೆನತೊಂದು ಎಂಕುಲು ಇನ್ನಿತ ಕಾರ್ಯಕ್ರಮ ಆವಡ ಅಂಡ ಒಂಜಿ ಮುಖ್ಯ ವ್ಯಕ್ತಿ ಎಂಕುಲು ಎಣ್ಣ ದಿನಂತಿನ ಒಂಜಿ ಸಾಕಾರ ಕೊರ್ನಿಂಚಿನ ವ್ಯಕ್ತಿ ವಿದ್ಯಾರಣ್ಯರು. ಎಂಕುಲು ಫಸ್ಟ್ ಪೋಸ್ಟರ್ ಒಂಜಿ ರೆಡಿ ಮಲ್ತ ಒಂದೆಲ್ಲ ವಿಶ್ವನಾಥ್ ರೆಡಿ ಮಲ್ತೇರು, ವಿಶ್ವನಾಥ್ ಶೆಟ್ಟಿ ಗಾರು. ಆ ಫಸ್ಟ್ ಪೋಸ್ಟರ್ನ ಎಂಕುಲು ವಿದ್ಯಾರಣ್ಯರ್ನ ಕೈಟೇ ರಿಲೀಸ್ ಮಲ್ಪೊಡು ನೊಂದು ವಿದ್ಯಾರಣ್ಯರೇನ ಲೆತ್ತೊಂದಿಲ್ಲ. ವಿದ್ಯಾರಣ್ಯ ಕೊಳ್ಳಿ ಪಾಲ್ಪಂಡ ಅರೆ ಸಂಗೀತಗೋಸ್ಕರ ನಿಗಲು ಏನು ಬೇಲೆ ಮಲ್ಪುವರ್ಲ ಯಾನ್ ಬೋಡಾಯನ ಹೆಲ್ಪ್ ಮಲ್ಪ ಅನ್ಪಿನ ಮೇರ್ನ ಮಿಸೆಸ್ ಡಾಕ್ಟರ್ ಸುಶೀಲಾ ಪಂದ್ ಬಾರಿ ಎಡ್ಡೆ ಸಿಂಗರ್ ಆರು ಎಂಕಲ ನಾನು ದುಂಬುದ ಪ್ರೋಗ್ರಾಮ್ ಲೇಡ್ ಆರು ಪದ್ಯ ಪಂಡ್ರೆ ಗುಲ್ಲೇರು. ವಿದ್ಯಾರಣ್ಯರ ಏರು ಬತ್ತದು ಆ ಒಂಜಿ ಪೋಸ್ಟರ್ನ ಬಿಡುಗಡೆ ಮಲ್ಪರೆ ಸತೀಶ್ ಎರಡಕ್ಕೆ ಏನೋ ನೋಡೋನು. ಓಕೆ, ಮಾತಿರಿಗಳ ನಮಸ್ಕಾರ. ಈ ಒಂಜಿ ಪೊರ್ಲದ ಕಾರ್ಯಕ್ರಮಗ ಸೇರಿದಂಚ ಮಾತ ಬಿನ್ನೆರೆಗಳ ನನವರ ಸೊಲ್ಮೆಲ್ ಪಂಡೊಂದು ನಿಖಲ್ನ ಮಾತಿರ್ನಲ ಒಂಜಿ ಒಪ್ಪಿಗೆ ಅನುಮತಿಗೆ ಏನೊಂದು ನಮ್ಮ ತುಳುನಾಡದ ಮಾತ ದೈವ ದೇವರನ ಒಂಜಿ ಆಶೀರ್ವಾದಕ್ಕೆ ಏನೊಂದು ನಮ್ಮ ಈ ಐಲೇಸದ ಒಂಜಿ ಸುರೂತ ಕಾರ್ಯಕ್ರಮ ನಂಗೆ ಮಾತ್ರೆಗಳೊಂಜಿ ಉಲ್ಲಾಸದ ಒಂಜಿ ಕಾರ್ಯಕ್ರಮ ಆದಪ್ಪಡು ಬೋಡಿತ್ನ ನಮ್ಮ ನೆನೆತ್ನಂಚಿತ್ನ ಪ್ರತಿ ಒಂಜಿ ರೀತಿದ ಸಹಕಾರ ಮಾತಿರಲ್ಲ ತಿಕ್ಕೊಡು ಪನ್ಪುನ ಒಂಜಿ ಆಶಯಾಡ್ ನನೋರಂಜಿಕಲ್ದ ಮಾತಿರಲ್ಲ ಅನುಮತಿಲ್ಲ ದೇವರದ ಆಶೀರ್ವಾದಕ್ಕೆ ಏನೊಂದು ಈ ಒಂಜಿ ಪೋಸ್ಟರ್ನ ರಿಲೀಸ್ ಮಲ್ಪನ ಒಂಜಿ ಕಾರ್ಯಕ್ರಮವನ್ನು ನಡೆಸಾದ ಕೊರಡು ಕೇನೊಂದು. ನಮಸ್ಕಾರ. ಒಂದು ಫಸ್ಟ್ ಪೋಸ್ಟರ್ ಎಂಕಲು ರಿಲೀಸ್ ಮಾಡ್ತೀನಿ. ತುಳಿ ಸಂಗೀತ ಲೋಕದಲ್ಲಿ ವಿನೂತನ ಪ್ರಯೋಗ ದೇಪನ್ನಗ ಇನಿಮುಟ ಲೈವ್ ಸ್ಟ್ರೀಮಿಂಗ್ ತುಳುಟು ಏರ್ಲ ಮಲ್ದಿಜೇರು ಅಂತ ಅದು ರಮೇಶ್ ಚಂದ್ರನ ಸಾರಥ್ಯದಲ್ಲಿ ತುಳು ಸಂಗೀತ ಲೋಕದಲ್ಲಿ ವಿನೂತನ ಪ್ರಯೋಗ ಒಂದು ಇನಿತ ಎಲ್ಲಂಜಿ ಆಗಸ್ಟ್ 15ದ ಪ್ರೋಗ್ರಾಮ್ಗೋಸ್ಕರ ಈ ನೇಮಲ್ತ ನನ್ನ ದುಂಬುಗೆ ಅಂಕಲು ತುಳುಕೆ ಲಿಮಿಟೆಡ್ ಆದ ಪೂಜಾ ತುಳುಡ್ದು ಬೊಕ್ಕ ಅಂಕಲ್ ಬೇತೆ ಭಾಷೆಲೇನ್ಗೆ ತಂಬ ಕನ್ನಡಗೆ ತಂಬ ಬೊಕ್ಕ ಮಲ್ಲ ಕವಿಕಲೇನ್ ಅಂಕಲ್ ಮೂಲ ಪರಿಚಯ ಮಲ್ಪ ಅಂಚನೆ ಬೊಂಬಾಯಿದ ಕೆಲವು ಸಾಧಕರೆಲ್ಲ ಮೂಲ ಪರಿಚಯ ಮಲ್ಪಡೋನೊಂದಿಲ್ಲ ಅಂಚನೆ ನೆಗಲು ಫಾರಿನಡ್ ಇಂಚಿನ ಸಾಧನೆ ಮಲ್ತಿನಗಲು ಉಲ್ಲೇರು ನಂದು ಎಂಕಲೆ ತೆರ್ಪ ಎರಡ ಅಗಲು ಎಂಕಲೆಗೆ ಸ್ಟುಡಿಯೋಗೆ ಬರ್ಪಿನ ಅವಕಾಶ ಇರ್ತಂಡ ಅಗಲೆಲ್ಲ ಈ ಕಾರ್ಯಕ್ರಮ ಎಂಕಲು ಪರಿಚಯ ಮಲ್ಪೆರಿಲ್ಲ. ತುಳು ಸಂಗೀತ ಲೋಕದಲ್ಲಿ ವಿನೂತನ ಪ್ರಯೋಗ ರಮೇಶ್ ಚಂದ್ರ ಅವರ ಸಾರಥ್ಯದಲ್ಲಿ ಖಂಡಿತವಾಗಿ ರಮೇಶ್ ಚಂದ್ರನೊಟ್ಟಿಗೆ ವಿದ್ಯಾರಣ್ಯರಲ್ಲೇರು ಅವರೊಟ್ಟಿಗೆ ಸುಧಾಕರ್ ಉಲ್ಲೇರು ಸುಮಧುರ ಗಾಯನ ರಸದ ಉತ್ತಣ ಪಣದು ರೇಪಂಡ ರಮೇಶ್ ಚಂದ್ರ ಉಲ್ಲೇರು ಸುಧಾಕರ್ ಉಲ್ಲೇರು ಸುಶೀಲಾ ಉಲ್ಲೇರು ಎಂಕಲಟ್ಟು ಕಲಾವತಿ ದಯಾನಂದ್ ಉಲ್ಲೇರು ಲಕ್ಷ್ಮೀ ಸತೀಶ್ ಉಲ್ಲೇರು ಅಂಚ ಬೋಡನಾಥ್ ಸಿಂಗರ್ ಶಶಿಧರ್ ಕೋಟೆ ಉಲ್ಲೇರು ಸುರೇಖಾ ಉಲ್ಲೇರು ಬೊಕ್ಕ ನಮ್ಮ ರತ್ನಮಾಲ ಪುರಂದರ್ ಉಲ್ಲೇರು ಮೊಗಲೇನ್ ಮಾತ ಸೇರ್ಸೊಂದು ಬೊಕ್ಕ ಹೊಸ ಜವನೇರೆಗ್ಲ ಮಾತ ಪ್ರಶಾಂತ್ ಎಸ್ಕೆ ನಂದು ಉಲ್ಲೇರು ಆತ್ಮರಾಮ್ ಉಲ್ಲೇರು ಮೊಗಲೇ ಮಾತ ಒಂಜಿ ಅವಕಾಶ ಕೊರೊಂದು ಎಂಕಲು ದುಂಬುಗು ಪ್ರೋಗ್ರಾಮ್ ಮಲ್ತೊಂದು ಪೋಂದಿಲ್ಲ. ಸೊ ವಿದ್ಯಾರಣ್ಯರು ಒಂಜಿ ಎಂಕಲ ಒಂಜಿ ಈ ಕೂಟ ಎಂಚ ಆಂಡ್ ಎಂಚಿನ ಒಂಜಿ 2 ನಿಮಿಷ ಪಂಡು ತೋಜೋಡು ಮತ್ತೆ ಎಲ್ಲ ಗೊತ್ತಾಗ್ಲೆಕ್ಕ ಏನು ಗಂಟೆ ಒರ್ಮರ್ ಆಂಡ್ ಪಂಡಿದ ಎಲ್ಲೆಡು ಸುಧಾರ್ತ ಅಂಡ ಒಂಜಿ ಇರುತ್ತ ಕೇನ್ನಗ ಸಂದ್ರಮಣ್ಣ ಒಂಜಿ ಒಂತ ದಿನ ತುಂಬು ಎಂಕ್ ಪಳ್ಳಿ ವಿಶ್ವನಾಥರ್ ಫೋನ್ ಮಲ್ತ್ ಪಂಪೇರೆ
ರಮೇಶ್ ಅನ್ನ ಒಂಜಿ ಮೀಟಿಂಗ್ ಇದ್ದರು ಬಯ್ಯಗೆ ಬರೋಲಿಯಾ ಅಂದೆ ಎಂಕ್ ವಿಷಯದಾದಂದು ಗೊತ್ತಿಜ್ಜಂಡೆ ಆವು ಪಂಡದ ರಮೇಶ್ ಅನ್ನಡ ಒಂಜಿ ಎಂಕ್ಲಿಗೆ ಎಂಕ್ ಆಡ ಜಾಸ್ತಿ ಪಾತಿರ್ದಿಜ್ಜಿಂದಲ ಆಡೊಂಜಿ ಎಂಕ್ ಮೋಕೆ ತುಂಬಿಡ್ದೆ ಎಂಕ್ಲೊಂಜಿ ಮಸ್ತ್ ಎಲ್ದಪ್ಪನಾಗ ಎಂಕ್ಲ ಮೂಡದ ಒಂಜಿ ದೇವಸ್ಥಾನದ ಸುರುತ ಸೀಡಿ ಮಲ್ಪನಾಗ ಶರತ್ ಬಿಳಿನಗರ ಮುಖಾಂತರ ರಮೇಶ್ ನೆಲ್ಲ ಸುರೇಖ ಎನ್ನ ವೈಫ್ ಸುಶೀಲ ಪಂತ ಒಂಜಿ ಆ ಸೀಡಿ ಮಲ್ಪದ ಇತ್ತೆಲ್ಲ ಅವೆಲ್ಲ ಕೈಟುಂಡು ಅಂಚ ಆ ನೆನಪುದಲ್ಲಿ ಪಡೆದು ರಮೇಶನ್ನ ತಿಕ್ಕನಾಗ ಪಾತ್ರನ ಪಡೆದು ಬೇತದಾಲೆ ಜಾಂಡಲ್ ಒಂಜಿ ರಮೇಶನ್ನ ಮಿತ್ತದೊಂಜಿ ಆ ಪ್ರೀತಿಡ್ ಜಾಯಿನ್ ಆಯ ತೂಯಿನಾಗ ಶಾಂತರಾಮಣ್ಣೆಲ್ಲರು ಮಲ್ಲ ಮಲ್ಲ ಘಟಾನುಘಟಿಲು ಮಾತಿರ್ಲ ಇತ್ತೇರು ಆ ಒಂಜಿ ಮೀಟಿಂಗ್ ಇಡ ಅಂಚ ಮೀಟಿಂಗ್ ಫಸ್ಟ್ ಆಯ್ನಾಗ ಇಂಚ ಒಂಜಿ ವಿಷಯನ ಪಂಡೆರು ನಮ್ಮ ಇಂಚ ಒಂಜಿ ಕಾರ್ಯಕ್ರಮ ಮಲ್ತೊನುಡು ನಮ್ಮ ಒಂಜಿ ತುಳುತ ಕನ್ನಡದ ಇಂಚ ಮತ್ತೆ ಬೇತೆ ಬೇತೆ ಭಾಷೆ ನಮ್ಮ ಒಂಜಿ ಜಾಗತಿಕವಾದ ಒಂಜಿ ಕಾರ್ಯಕ್ರಮ ನಡಪೋಡು ಬಂದಾಗ ಎಂಚ ಮಲ್ಪನ ನಮ್ಮ ಒಂಜಿ ಸುರೂತ ಕಾರ್ಯಕ್ರಮ ಒಂಜಿ ಸ್ಟಾರ್ಟ್ ಆವಡು ಸ್ಟಾರ್ಟ್ ಆಯಂದನೆ ಬುಕ್ಕ ಪೂರ ಒಂಜಿ ಮಲ್ತೊಂದು ಪವರ್ ಆಪುಂಡು ಮಲ್ಪನಕ್ಕೆ ಎಂಚ ಮಲ್ಪನ ಎಂಚ ಮಲ್ಪನ ಅಂಚೂರು ಆಲೋಚನೆ ಇಪ್ಪನಾಗ ದಾನ್ನ ಒಂಜಿ ಎಂಕೊಂಜಿ ಧೈರ್ಯ ಬತ್ತಿಂದ ದಾಯಗ ಆಪುಜಿ ನಮ್ಮ ಮಾತು ಈಚ ಜನ ಮಾತು ಇಪ್ಪನಾಗ ಅಪಗೊಂಜಿ ಮುಕ್ಲೆಗ್ ಒಂಜಿ ಧೈರ್ಯ ಬರ್ಕಂದ್ ಬಾಯ್ ಒಂಜಿ ಎಂಕೊಂಜಿ ದನ್ನ ಒಂಜಿ ಮನಸ್ಸಿದೆ ಸಂಗೀತ ಅಂತ ಪನ್ಪನ ಒಂಜಿ ಅತ್ ಕಲೆ ಪನ್ಪನ ಒಂಜಿ ಅವು ಶಾರದಿನ ಒಂಜಿ ಪೂಜೆ ಅಂದೆ ನೆನತೊನ್ನಾಯಿ ಅಂಚ ಅದಿಪ್ಪನಾಗ ಮಲ್ಪಾಗ ಅಂತ ಪನ್ಪನ ಒಂಜಿ ಆಕಲಿಗೆ ಧೈರ್ಯ ಕೊಡ್ತು ಬಿಡಿಯ ಮಲ್ಪಲೆ ಸುರೂತ ಖರ್ಚಿದ ಬಗ್ಗೆ ಮಂಡ್ಯ ವೆಚ್ಚ ಮಲ್ಪನ ಬರ್ತಿ ನಮ್ಮ ಮಲ್ಪಗ ಅಂತ ಪನ್ಪನ ಒಂಜಿ ದನ್ನ ಒಂಜಿ ಧೈರ್ಯ ಬರ್ತದೆ ಐದು ಪರಿಯ ಅಂಚ ಸೇರ್ದಾನಾಗ ಯಾನ ಲೆಕ್ಕ ಪಡೆದು ದನ್ನ ಒಂಜಿ ಎಲ್ಲಿಯ ರೀತಿ ಒಂದು ಒಂದು ತೂಯಿನಾಗ ಶಾಂತರಾಮ್ ಶೆಟ್ಟಿ ಅದ್ಕ ರಮೇಶ್ ಅನ್ನೆ ಅದಕ್ಕೆ ಸುಧಾಕರ್ ಶೆಟ್ಟಿ ಮುಕ್ಳು ಮಾತ ಒರಿಯೋರನ್ನು ಸೇರ್ಸಂದು ಇಡೀ ಬಳಗನೆ ಮಲ್ಲ ಬಳಗ ಆದ್ಬೋತಂಡಿತ್ತ ಸರ್ವೋತ್ತಮಣ್ಣೆ ಸೇರ್ದೇರು ಇಡೀ ನಮ್ಮ ಮಸ್ತ್ ಜನ ಒಂಜಿ ಗ್ರೂಪ್ ಇತ್ತ ಇಪ್ಪನಾಗ ಈ ಕಾರ್ಯಕ್ರಮ ನನ್ನ ಒವೇ ರೀತಿ ಎಲ್ಲೆಡೆ ನಡಪುಜಿಂದ ಎಂಕ್ ಧೈರ್ಯ ಬರ್ತದೆ ಕಾರ್ಯಕ್ರಮ ಖಂಡಿತ ಒಂದು ಒಂಜಿ ಸರ್ತಿದ ಕಾರ್ಯಕ್ರಮ ನಮ್ಮ ಪ್ರತಿ ತಿಂಗಳ ಆತಂದ ಅಂಚನೆ ಐಕ್ ಅವಕಾಶ ತಿಕ್ಕನಾಗ ಮಸ್ತ್ ಕಾರ್ಯಕ್ರಮ ಮಲ್ಪರ ನಂಗೆ ಒಂಜಿ ಧೈರ್ಯ ಬರ್ತದಿಂದ ಪಂಡದ ಈ ಕಾರ್ಯಕ್ರಮ ಈ ಒಂಜಿ ಟೀಮ್ ನಮ್ಮ ದುಂಬಗು ಎಡ್ಡೆ ಕಾರ್ಯಕ್ರಮಗಳು ನಡಪಾವಡೆ ಅವೇ ಮಾತ ಕವಿಕ್ಲೆಗ್ ಆವಡೆ ಅತನ ಸಂಗೀತದಕ್ಲೆಗ್ ಆವಡೆ ಕಲಾಗಾರರಿಗೆ ಮಾತ್ರೆಗಳೊಂಜಿ ಆಪನಂಚಿತ್ತ ಒವೇ ರೀತಿದ ಸಹಕಾರ ಕೊರ್ಪಣಂಚಿತ್ತ ಒಂಜಿ ಟೀಮ್ ಆವಡು ಬಂದಿದೆ ಆಶಿಸಾದ ದೊಡ್ಡ ಪಾತ್ರ ನಮಸ್ಕಾರ ಸಲ್ಮೇಲೆ ವಿದ್ಯಾರಣ್ಯರೇ ಇರ್ನ ಪಾತೆರಡ್ದು ಜಾಸ್ತಿ ಬೇಲೆಲೆ ಇರ್ನ ವ್ಯಕ್ತಿತ್ವ ತೋಜ ಉಂಡು ವಿದ್ಯಾರಣ್ಯರು ಈ ಕಾರ್ಯಕ್ರಮ ಶುರುವಾವನೇ ತಂತೇರು ಇಂದತ್ತ ಸುರುತ ಖರ್ಚಿ ಆಯ್ನಾತ್ ಯಾನ್ ತೂಪ್ಯಾನ್ ಐಕ್ ತಕ್ಕಾರ್ ನಡತೊಂದೇರು ಅರೆಗ್ ಕುಡರ ತೊಲ್ಮೆ ಸಂದ ಒಂದು ಸುಧಾಕರ್ ಶೆಟ್ರು ಬೈದೇರು ಸುಧಾಕರ್ ಶೆಟ್ರನ ಒಂಜಿ ಸೊರಟು ಒಂಜಿ ಪದ್ಯಕ್ಕೆ ಏನೊಂದು ನನ್ನ ಒಂಜಿ 10-15 ನಿಮಿಷದಲ್ಲೇ ಎಂಕಲು ಒಂದೇನು ಕ್ಲೋಸ್ ಮಾಡ್ಕೊ ಪ್ರೋಗ್ರಾಮ್ನ ಸೊ ಸುಧಾಕರ್ ಶೆಟ್ಟಿ ಒಂಜಿ ಎಂಕಲೆಗ್ ಒಂಜಿ ಚರಣಲ ಒಂಜಿ ಪಲ್ಲವಿಲ ಪಡೆದು ಇರ್ನ ಸ್ವರತ ಒಂಜಿ ಮಾಧುರ್ಯನ್ ತೋಜ ಓಡು ನಕ್ಕೇನ ಓಕೆ ಸೊ ಮಾತ್ರೆಗ್ಲ ಸೊಲ್ಮೇಲು ಕಡಲ್ದ ಉಡಲ್ದ 2ನೇ ಸಾಂಗ್ ಮನಸ್ಸು ದಿಂಜಿ ರಾಜೇಶ್ ಕೃಷ್ಣನ್ ಕನ್ನಡ ಫಿಲ್ಮ್ ಸಿಂಗರ್ ಪಂತರಿ ಸಾಂಗ್ ಸೊ ನೆಟ್ ನಾನು ಶರತ್ ಬಿಳಿನೆಲೆನ ದಯಪಣ್ಣಗ ಈ ಕಾರ್ಯಕ್ರಮದ ರೂವಾರಿ ರಮೇಶ್ ಚಂದ್ರನ್ ಇಂಟ್ರೊಡ್ಯೂಸ್ ಮಲ್ತ್ಕೊನಿ ಶರತ್ ಅಂಚನೆ ನೆತ್ತ ಪ್ರೊಡ್ಯೂಸರ್ ಆಯ್ನ ಮಯೂರ್ ಶೆಟ್ಟಿ ಜೈದೀಪ್ ಮನೋಜ್ ಅಗ್ಲ ಉಲ್ಲೇರಿ ಗ್ರೂಪ್ ಸೊ ಅಗ್ಲೆಗ್ಲ ನಾನು ಉಡಲ್ ದಿಂಜಿ ಸೊಲ್ಮೇಲ್ ಕೊರತೆ ಅಂಚನೆ ನಿಗ್ ಮಾತ ತುಳುವೆರು ಮಾತ ಸೇರ್ದಿ ಒಂಜಿ ಎಲ್ಲಿ ಸೀಡಿನ ನಿಗ್ಲ ಲೋಕಾರ್ಪಣೆಗೆ ಸಹಾಯ ಮಾಡ್ತಿದ್ದ ಅವೇನ್ ಮಾತಾಡಿಗಳ ತಲುಪಲಕ ಮಲ್ದಾರ ದಯಪಣ್ಣಗ ಇನ್ನ ಮೈನ್ ಪ್ರೊಫೆಷನ್ ಸಿಂಗಿಂಗ್ ಅಂತ ರಮೇಶ್ ಚಂದ್ರ ಲಕ್ಕ ಇನ್ನ ಮೈನ್ ಪ್ರೊಫೆಷನ್ ಸಿಂಗಿಂಗ್ ಅಂತ ಇನ್ನ ಹವ್ಯಾಸಿ ಕಲಾವಿದೆ ಹವ್ಯಾಸಿ ಕಲಾವಿದೆ ಅಂಡಲು ಬಿ ಒಂಜಿ ಮಲ್ಲ ಕಲಾವಿದ ಲಕ್ಕ ನಿಗ್ಲೆ ಅಕ್ಸೆಪ್ಟ್ ಮಲ್ದಾರ ಐಕೆನ್ನ ಉಡಲ್ ದಿಂಜಿ ಸೊಲ್ಮೇಲೆ ಸೊ ಈ ಸಾಂಗ್ ಮನಸ್ಸು ದಿಂಜಿ ಅಂದ್ ಒಂದು ಲಿರಿಕ್ಸ್ ಬೊಕ್ಕ ಕಂಪೋಸಿಷನ್ ಎನ್ನ ಸಿಂಗಿಂಗ್ ಒಂದೆಟ್ ಒರಿಜಿನಲ್ ರಾಜೇಶ್ ಕೃಷ್ಣನ್ ಪಂತರೆ ನೀಗ್ಲ ಯೂಟ್ಯೂಬ್ ಒಂದು ಕಾರ್ಯಕ್ರಮ ಯೂಟ್ಯೂಬ್ ಆಲ್ರೆಡಿ ಒಂದು 30,000 ವ್ಯೂಸ್ ಆಗ್ತದೆ ರಾಜೇಶ್ ಕೃಷ್ಣನ್ ಪಂತಿನ ಸ್ಟೂಡಿಯೋ ಪಂತಿನ ಒಂದು ಕ್ಲಿಪ್ಪಿಂಗ್ ಉಂಟು ಅಂಚನೆ ಎತ್ತೋ ಜನ ಇತ್ತ ಕ್ಲಿಪ್ಪಿಂಗ್ ಪಾಡ್ದಾರೆ ಯೂಟ್ಯೂಬ್ ಮನಸ್ಸು ದಿಂಜಿ ಅಂತ ಪಂಡಲ ಬರ್ತದೆ ಕಡಲ್ದ ಉಡಲ್ಪು ಸಾಂಗ್ ಪಂಡಲ ಬರ್ತದೆ ಏನೊಂದುಂಡ ಶಾಂತರಮಣ್ಣ ಅವರು ಲ್ಯಾಗಿಂಗ್ ಮನಸ್ಸು ದಿಂಜಿ ಮನಸ್ಸು ಕೊರಲಾ ಮನಸ್ಸು ದಿಂಜಿ ಮನಸ್ಸು ಕೊರಲಾ ಮನಸ್ಸು ದಿಂಜಿ ಸತ್ಯ ಪಂತೆ ಕೇರಳ ಈಯನನ್ನು ಸೇರಲಾ
ಸತ್ಯ ಪಂಥೆ ಕೇನಲ ಈಯನನ ಸೇರಲ ಕೋಟಿ ಜನ್ಮ ಬತ್ತಂಡಲ ನಮ ಒಂದೇ ಪದ ಕೋಟಿ ಜನ್ಮ ಬತ್ತಂಡಲ ನಮ ಒಂದೇ ಪದ ಮನಸ್ಸು ದಿಂಜಿ ಮನಸ್ಸು ಕೊರಲ ಮನಸ್ಸು ದಿಂಜಿ ಮೋಕೆಡೆಯಾನುವರ ನಿನ್ನ ಮೋನೆ ತೂಯಡ ಮೋಕೆಡೆಯಾನುವರ ನಿನ್ನ ಮೋನೆ ತೂಯಡ ಮಲ್ಲಿಗೆ ಸಂಪಿಗೆ ಬಾಡದೆ ಪೋಡ ಮಲ್ಲಿಗೆ ಸಂಪಿಗೆ ಬಾಡದೆ ಪೋಡ ಕೋಪನ ತಿಲ್ಪನ ವರ ತಿರುಗು ತೂಪನ ಕೋಪನ ತಿಲ್ಪನ ವರ ತಿರುಗು ತೂಪನ ಮನಸ್ಸು ದಿಂಜಿ ಮನಸ್ಸು ಕೊರಲ ಮನಸ್ಸು ದಿಂಜಿ. ಥ್ಯಾಂಕ್ ಯು. ಒಲ್ಮೇಲೆ ಸುಧಾಕರ್ ಶೆಟ್ಟರೆ ಈ ನಡಿಟೊಂಜಿ ನಮ್ಮ ಇನ್ನಿತ ಬಿನ್ನೆ ಸರ್ವೋತ್ತಮ್ ಶೆಟ್ರು ನಿಗಲ ಕಾರ್ಯೋಗ ನಾನು ಸುರೂತ ಕಾಣಿಕೆಯಾದ 50,000 ರೂಪಾಯಿ ಕೊರಪಾಯ ಅನ್ನೊಂದು ಅನೌನ್ಸ್ ಮಾಡ್ತದೆ. ಸೊ ವಿದ್ಯಾರಣ್ಯರು ಹಿಡಿದ ಬೊಕ್ಕ ಎಂಕಲೆ ಮಲ್ಲ ಬೆರಿಸಾಯ ಏನಾರು ಸರ್ವೋತ್ತಮ್ ಶೆಟ್ರು ಎಂಕುಲು ಮೂಲು ನಮ್ಮ ಈತ ಜನ ಸೇರ್ದಿನಗಲ್ದ ಒಂಜಿ ರಿಕ್ವೆಸ್ಟ್ ಮಾಡ್ಕೊಂಡು ಏನ ಬಂದಾಗ ನಮ್ಮ ದಾಲ ಡೊನೇಷನ್ ಕನೆಕ್ಟ್ ಮಾಡ್ಕೊಡು ಅಥವಾ ಏರಣ್ಣ ನೆಕ್ ಕಾಣಿಕೆ ಕೊರಡು ನೊಂದು ಕೇಳೊಂದು ಪುನತ್ ಮುಲ್ಪ ಎಂಕಲು ಆಯ್ನಾತ್ ಜಾಸ್ತಿ ಜನಕ್ಕೂ ರೀಚ್ ಅವರೇ ನಿಗಲು ಎಂಕಲೆ ಹೆಲ್ಪ್ ಮಾಡ್ಕೊಡು. ಸೊ ನಿಗೆಲ್ಲ ಕಾಂಟ್ಯಾಕ್ಟ್ ಲೆಗ್ ನನ್ನ ಎಂಕಲು ಜುಲೈ 15 ಹಿಡ್ದು ಆಗಸ್ಟ್ 15 ಮುಟ್ಟ ಕೆಲವು ನಿಗಲಿಗೆ ಇನ್ಫಾರ್ಮೇಶನ್ ಲೇನ್ ಕಡಪಡೊಂದು ಉಪ್ಪ ಆ ಇನ್ಫಾರ್ಮೇಶನ್ ಲೇನ್ ಐನಾತ್ ಜನಕ್ಕೂ ನಿಗಲು ರೀಚ್ ಆಪಿಲಕ್ಕ ತೂವೋಡು. ಸೊ ದಟ್ ಎಂಕಲೆ ಎಟ್ ದಿ ಎಂಡ್ ಆಫ್ ದಿ ಡೇ 5,000 ವ್ಯೂವರ್ಸ್ ನಂಗೆ ಆ ಪ್ರೋಗ್ರಾಮ್ದ ದಿನ ತಿಕ್ಕೊಡು. ಅಗಲು ಎಂಕಲ ಬುಕ್ ಮೈ ಶೋ ಐಟ್ 200 ರೂಪಾಯಿದ ಟಿಕೆಟ್ ನಂದು ಎಂಕಲು ಡಿಸೈಡ್ ಮಾಡ್ದ. ಆ 200 ರೂಪಾಯಿದ ಟಿಕೆಟ್ಗೆ ತೊಂಡೆರಡ ಒಂಜಿ ಫ್ಯಾಮಿಲಿದ 4-5 ಜನ ಕುಲ್ಲು ತೂಪಿನಂಚಿನ 2 ಗಂಟೆದ ಪ್ರೋಗ್ರಾಮ್ ಕೊರ್ಪ ಐನಾತ್ ಜನ ಅವೇನು ಟಿಕೆಟ್ ದೇತೊಂದು ತೂವೋಡು ಉಂಟಿನ ಎಂಕಲ ಉದ್ದೇಶ. 2 ಕಾರಣಗೋಸ್ಕರ ಒಂಜಿ ಟಿಕೆಟ್ ದೇತೊಂಡೇರು ಉಂಪಿನ ಒಂಜಿ ಬೆಲೆ ಉಂಡೈಕ್ ಬೊಕ್ಕ ಆ ಗೆತೊನ್ನೆ 200 ರೂಪಾಯಿಗೆ ಎಂಕ್ಲ ಏನೋ ಒಂಜಿ ನಿಗಲಿಗೆ ಮನಸ್ಸು ದಿಂಜಿದ ಮೇಲೆ ಸುಧಾಕರ್ ಪಂಡ್ಲೆಕ್ಕ ಮನಸ್ಸು ದಿಂಜದು ಕೊರ್ತ ಅಂಚ ಅಂಡ ಗೆತೊನ್ನೆ ಎಂಕಲೆ ಖುಷಿ ಎಂಪಿನ ಕಾರಣಗೋಸ್ಕರ ಬೊಕ್ಕ ಅವೇನೇ ಎಂಕಲು ದುಂಬುಗು ಅಶ್ವಿನಿ ಅಂಗಡಿ ಎಂಪಿನ ಒಂಜಿ ಪೊಣ್ಣು ಶಿ ಇಸ್ ಬ್ಲೈಂಡ್, ಶಿ ಇಸ್ ರನ್ನಿಂಗ್ ಎ ಸ್ಕೂಲ್. ಆ ಸ್ಕೂಲ್ಗೂ ಅಂತ ಸಹಾಯ ಮಲ್ಪೊಡು ನೊಂದುಲ್ಲ. ಬೊಕ್ಕ ನನ್ನ ದುಂಬುಗು ಯಾಪಲ ನಮ್ಮ ಸೋಲ್ಜರ್ಸ್ ಏರ್ಲ ತೀರಿಯರ್ಡ ನಮ್ಮ ತುಳುನಾಡು ಅತಡ ಕರ್ನಾಟಕಡು ಸುರುತ ಪ್ರಿಫರೆನ್ಸ್ ಎಂಕಲ್ ತುಳುನಾಡು ಕೊರ್ಪ ಏರ್ಲ ಸೋಲ್ಜರ್ಸ್ ತೀರಿಯರ್ಡ ಅಗಲ ಇಲ್ಲ ಪೋದು ಒಂಜಿ ಐನಾತ್ ಸಹಾಯ ಮಲ್ಪೊಡು ಉಂಪಿನ ಉದ್ದೇಶ ಐಕೊಂಜಿ ಎಂಕಲು ರಿಸರ್ವ್ ಫಂಡ್ ನನ್ ದೀಪ ಐಕ್ ಬೋಡತಿನ ವ್ಯವಸ್ಥೆಯನ್ನು ಮಾತ ಮಲ್ದ ಎಂಕಲು ಸಪರೇಟ್ ಅಕೌಂಟ್ ಓಪನ್ ಮಲ್ದ ಎಂಕಲ ಸಪರೇಟ್ ಚಾರ್ಟೆಡ್ ಅಕೌಂಟೆಂಟ್ ದೀತ ಗೀತಾ ರಾಘವೇಂದ್ರ ಅನ್ನೊಂದು ಆರು ಇನ್ನಿತ ಒಂದಿಟ್ಟು ಉಳ್ಳೇರು ಎಂಕಲ ಒಂದಿಟ್ಟು ಒಂಜಿ ಲಾಯರ್ ದೀತ ಭವಾನಿ ಶಂಕರ್ ಪಂಡ್ದು ಬೊಕ್ಕ ಪ್ರತಿ ಒಂಜಿಲ್ಲ ಆಯ್ನಾತ್ ಟ್ರಾನ್ಸ್ಪರೆಂಟ್ ಆದ್ ಒಂದು ಒಂಜಿ ನನ್ನದು ದುಂಬು ಒಂಜಿ ಅಮೇರಿಕದ ನಾವಿಕ ಅತಡ ಅಕ್ಕ ಎಂಚಿನ ಸಂಸ್ಥೆ ಅದು ಬುಲಿಯೋಡು ಉಂಟಿನ ಆಸೆ ದೀದ್ ಮಲ್ತೊಂದುಲ್ಲ ಅಂಚ ಅದು ಏರ್ನಲ್ಲ ಕಾಂಟ್ರಿಬ್ಯೂಷನ್ ಏನ ಪಡ್ಡ ನಿಗುಲು ಎಂಕಲ ಒಟ್ಟುಡು ಉಪ್ಪೋಡು ಬೊಕ್ಕ ಎಂಕಲ ಒಂದೇನು ಪ್ರಚಾರ ಅನ್ಕೊಡು ಒಂದು ಈಗೆಲ್ಲ ಮೇಜರ್ ಕಾಂಟ್ರಿಬ್ಯೂಷನ್ ಬೊಕ್ಕದ ಟಿಕೆಟ್ ನಂಗೆ ದುಡ್ಡು ಬರ್ಕೊಂಡು ಈಜಿಂದ ಎಂಕಲ ಅಡ್ವರ್ಟೈಸ್ಮೆಂಟ್ ಸಹಾಯ ಮಲ್ಪೊಲಿ ಏರ್ಲ ಆಗಲ ಸಂಸ್ಥೆದ ಅಡ್ವರ್ಟೈಸ್ಮೆಂಟ್ ಎತ್ತನ ಕೊರೊಲಿ ಅಂಚೆ ಮಲ್ಪೊಲಿ
ಸರ್ವೋತ್ತಮಣ್ಣ ಕೂಡ ರೇರೆಗು ಸೊಲ್ಮೆ ಸೊಂದೊಂದಿಲ್ಲ ಮಾತಿರ್ಲ ಸರ್ವೋತ್ತಮಣ್ಣಗೆ ಒಂಜಿ ಕ್ಲಾಪ್ ಕೊರುಡು ಅರ್ನ ಮಲ್ಲ ಮನಸ್ಸಿಗೆ ಇತ್ತೆ ನನ್ನ ಒಂಜಿ ಮೂಜಿ ಜಂತ ಜಸ್ಟ್ ಪುರುಷೋತ್ತಮ ಚೆಂಗ್ಲೇರ್ ಒಂಜಿ ಡಿಜಿಟಲ್ ಎಂಕಲ ಉದ್ದೇಶ ಡಿಜಿಟಲ್ ಪ್ಲಾಟ್ಫಾರ್ಮ್ ಅನ್ನು ಕ್ರಿಯೇಟ್ ಮಲ್ಪುನ ತುಳುಕು ಯೂನಿಕೋಡ್ ಇಜ್ಜಿ ಅಂಚ ಅದು ಮುಲ್ಪ ಗುರು ಉಲ್ಲೇರು ನಾಸಾದ ಸೈಂಟಿಸ್ಟ್ ಆದ ಬೇಲೆ ಮಲ್ದಿನಾರು ಇಸ್ರೋದ ಸೈಂಟಿಸ್ಟ್ ಆದ ಬೇಲೆ ಮಲ್ದಿನಾರು ಆರು ತುಳುಕು ಒಂಜಿ ಕೀಬೋರ್ಡ್ ಕನಾದ ಅನ್ನೊಂದು ಒಂಜಿ ಕೀಬೋರ್ಡ್ ನಡ್ಬತ್ತದೆ ಐಕ್ ಏಳೆಡ್ದು ಎಡ್ಮೋ ಭಾಷೆಯಲ್ಲಿ ಟೈಪ್ ಮಲ್ಪೆರೆ ಆಪುಂಡು ಐಕ್ ಸುಮಾರ ಯೂನಿಕೋಡ್ ಆವಡು ಆವಡ ಇನಿ ಅಂಕಲ್ ಸಾಹಿತ್ಯ ಅಕಾಡೆಮಿದ ಅಧ್ಯಕ್ಷರ ಪಾತ್ರ ಐಕ್ 5 ಲಕ್ಷ ರೂಪಾಯಿ ಮುಟ ಯೂನಿಕೋಡ್ ಮಲ್ಪೆರೆಗೆ ಖರ್ಚು ಆಪುಂಡು ಅವೇಡ ಬೊಕ್ಕ ಫಾಂಟ್ ಕ್ರಿಯೇಟ್ ಮಲ್ಪೆರೆ ಒಂಜೊಂಜಿ ಫಾಂಟ್ 5 ಲಕ್ಷ ರೂಪಾಯಿ ಖರ್ಚು ಆಪುಂಡು ಟೋಟಲ್ ಒಂದು ಮಾತ ಸೇರಿದು 2 ಕೋಟಿದ ಒಂಜಿ ಖರ್ಚಿದ ಪ್ರಾಜೆಕ್ಟ್ ಐಕೋಸ್ಕರ ಎಂಕಲು ಗುರು ಅಗಲೆ ಮೊಗಲೆ ಮತ್ತ ಸಹಾಯ ಮಲ್ಪೊಡು ನೊಂದುಲ್ಲ ಡಿಜಿಟಲ್ ಇಂಪಾರ್ಟೆನ್ಸ್ ದಾದ ಅಂತಿನ ಒಂಜಿ 2-3 ನಿಮಿಷಡು ಪುರುಷೋತ್ತಮ ಚೆಂಗ್ಲೇರು ನಮ್ಮ ತುಳುವೆರೆ ಚಾವಡಿದ ಗೌರವ ಅಧ್ಯಕ್ಷರು ఒక ತುಳು ಅಕಾಡೆಮಿದ ಮಾಜಿ ಸದಸ್ಯರು ఒక ಎಂಕಲ ಮಾತಾ ಬೇಲೆಗಳ ಸುರೂಕು ಬತ್ತದು ತೆಲ್ತದು ಸಾಕಾರ ಕೊರ್ಪಿನಾರು ಪುರುಷೋತ್ತಮಣ್ಣ ಇರ್ ಬತ್ತದು ಡಿಜಿಟಲ್ ಇಂಪಾರ್ಟೆನ್ಸ್ ವಿಷಯಡು 3 ನಿಮಿಷ ಪಾತಿರ್ಲಿ ಬೊಕ್ಕ ಅವಡು ಬೊಕ್ಕ ಆಶಾನಂದ ಎರಲ ವಿಶ್ವನಾಥ್ ಶೆಟ್ಟಿಲ್ಲ 3 ನಿಮಿಷ ಪಾತಿರ್ದು ಎಂಕಲ್ ಪ್ರೋಗ್ರಾಮ್ ಕ್ಲೋಸ್ ಮಾಡಿ ಮಾತೆರೆಗ್ಲ ಸೊಲ್ಮೇಲು ಇನಿ ಈ ವೇದಿಕೆ ಒಂಜಿ ಅವಕಾಶ ಕೊರ್ನಂಚಿನ ಅಂದೆತ್ತ ಸುರೂಟ್ ಸ್ಟಾರ್ಟ್ ಮಂತಿನಂಚಿನ ರಮೇಶ್ ಚಂದ್ರರು ಸುಧಾಕರ್ ಅನ್ಯಾದಪ್ಪ ಸೀತಾರಾಮ್ ಶೆಟ್ಟಿ ಪಳ್ಳಿ ವಿಶ್ವನಾಥ್ ಇಂಚ ಒಂಜಿ 7 ಜನತ್ತ ಒಂಜಿ 7 ಜನ ಎಂಕ್ಲು ಸೇರ್ದು ಒಂಜಿ ಈ ಕೊರೋನಾದ ಒಂಜಿ ಇಫೆಕ್ಟ್ ಎಂಚ ಉಪಯೋಗ ಮಲ್ತ ಪಂಡದು ಎಂಕ್ಲೆಗ್ ಇತ್ತೆ ಆಯ್ತು ಖುಷಿ ಆಗ್ಬಿಡು ದಯಪಂಡ ಅದೇನು ರಮೇಶ್ ಚಂದ್ರನಿಗೆ ಮುಖ್ಯ ರೂವಾರಿ ಅದುಲ್ಲೇರು ಸುರೇಶ್ ಬೇರೆ ಸುಧಾಕರ್ ಶೆಟ್ಟಿ ಅಲ್ಲ ದಯಪಂಡ ಈ ನಮ್ಮ ಮನಿಪಂದ ಕುಲ್ಯರ ಬಲ್ಲಿ ತುಳುವೇರು ನಮ್ಮ ದಾದಾಂಡ್ಲ ಒಂಜಿ ಕೆಲಸ ಜಪ್ಪೋಡು ಬನ್ನ ಉದ್ದೇಶೋಡು ಮಂತ್ರಿ ಒಂಜಿ ಕೆಲಸ ಇತ್ತೆ ಅವು ಕಡಲ್ದ ಆಯರೆಗ್ಲ ಬೋಂಡು ಮಾತಿರ್ಲ ಬತ್ತು ಸೇರಿದಿರಿ ಘಟಾನುಘಟಿಲು ಅಂಚನೆ ತುಳುತ್ತ ಸಕಲ ಕಲಾ ವಲ್ಲ ಬಿರುಪನಲ್ಲಿ ಮಾತ ಫೀಲ್ಡ್ ಇತ್ತು ನಕಲ ಡಾಕ್ಟರ್ಸ್ ಇಂಜಿನಿಯರ್ಸ್ ಬೊಕ್ಕ ಬೇತೆ ಬೇತೆ ಸಾಹಿತಿಲು ಗಾಯಕರು ಇಂದು ಒಂಜಿ ನಂಗೆ ಒಂಜಿ ವೇದಿಕೆ ಆದುಂಡು ಇನಿ ನಮ್ಮ ಈ ವೇದಿಕೆಯನ್ನು ನಮ್ಮ ಎಲ್ಲಿಗೆ ಎಂಚ ಉಪಯೋಗ ಮಲ್ಪಡುವುದು ನಮ್ಮ ಆಲೋಚನೆ ಮನ್ಪುಗ ಅಂಚ ಸರ್ವೋತ್ತಮ ಶೆಟ್ಟರಿಗೆ ಸುರುಟ್ ಪಾತಿರ್ನ ಯಾರು ಬಂಡಿ ಒಂದು ದಾದ ಒಂದು ಗೊತ್ತಾಯಿಜಿ ಬಂದಿರಿ ಗೊತ್ತಾಯಿಜಿ ಇರಿ ದಿನ ಗೊತ್ತಾಗ್ಬಿಡು ಇನಿ ಯಾರನ್ನ ಆರೇರ್ದೆ ಒಂಜಿ ಬಾರಿ ಒಂಜಿ ಕೋಇನ್ಸಿಡೆನ್ಸ್ ಬಂಡ ದುಬೈಡ್ ಐಸಿರಿ ಲಿಂಕ್ಡ್ ತುಳು ವಿಶ್ವ ತುಳು ಸಮ್ಮೇಳನ ಆಂಡ್ ಅವೇ ಇನಿ ದುಬೈಡ್ದೆ ಐಸಿರಿ ಲೇಸ್ ಇನಿ ನಮ್ಮ ನಂಗೆ ಉದ್ಘಾಟನೆ ಮಂತಿಲ್ಲ ಸರ್ವೋತ್ತಮ ಶೆಟ್ಟಿ ಮನ್ ಒಂಜಿ ಬಾರಿ ಒಂಜಿ ಖುಷಿ ಉಂಡು ನನ್ನ ದುಂಬುಗು ನೇನು ಒಂಜಿ ವರ್ಲ್ಡ್ ವೈಡ್ ಅಂಚಿ ಕಡಲ್ದ ಅಂಚಿಗ್ಲ ನಮ್ಮ ಇಂಡಿಯಾದ ಮಾತಿರ್ಲ ಸೇರಿದೆ ನಮ್ಮ ಸಮಸ್ಯೆಗೂ ನೇನು ಸ್ಪಂದಿಸಿನ ಕಾರ್ಯಕ್ರಮ ಸರ್ವತೋಮುಖ ಏಳಿಗೆಗಾದು ನಮ್ಮ ನೇನು ಉಪಯೋಗ ಮಲ್ಪಡೋದು ಬಂಡದು ಏನೋ ಒಂಜಿ ಆಶೆ ಅಂಚೆ ನೀನು ಕತ್ತಲ್ ಸರ್ ತುಳು ಸಾಹಿತ್ಯ ಅಕಾಡೆಮಿದ ಅಧ್ಯಕ್ಷರು ಬತ್ತೀರಿ ಒಂಜಿ 7 ಜನ ಎಂಕ್ಲ ಅರ್ಜೆಂಟ್ ಒಂಜಿ ಮೀಟಿಂಗ್ ಮಂತದ್ದು ಅದ ಬಂಡ ಯೂನಿಕೋಡ್ ಬಗ್ಗೆ ಲೈಕ್ ನಮ್ಮ ದಾದ ಮನ್ಪೊಡು ನಂಗೆ ಅಸ್ತಿತ್ವನೇ ಇಜ್ಜಿ ಪನ್ಪುನ ಒಂಜಿ ಪೋಡಿಗೆ ಉಂಡು ನಾನು ಒಂಜಿ 20 ವರ್ಷ ತುಳು ಪಾತಿರ್ನಲ ಉಂತಿರ್ಲ ಯಾರು ಒಂದು ಪಂಡ ಸರ್ವೋತ್ತಮ ಶೆಟ್ಟಿ ಸೋಕುಡು ಪಂಡೇರೇನು ಅಂಚ ಒಂಜಿ ಆ ಪೋಡಿಗೆ ನಮ್ಮ ಉಪ್ಪುನ ಟೈಮ್ ನೋಡು ನಂಗೆ ಈ ಒಂಜಿ ವೇದಿಕೆ ಎಡ್ಡೆ ಕೆಲಸ ಮಲ್ಪು ನೆಟ್ಟು ಕೇವಲ ನಂಗೆ ಮನೋರಂಜನೆ ಎತ್ತು ಇಂದು ನಮ್ಮ ತುಳುತ ಒಂಜಿ ಅಸ್ತಿತ್ವ ಒಂಜಿ ನಂಗೆ ನೆಲೆ ಆವಡು ಪನ್ಪುನ ಒಂಜಿ ಆಶೆಲ ಉಂಡು ಅಪ್ಪಗ ಅಂದಕ್ಕೆ ಈ ತುಳುಟು ಏರೇರು ಮತ್ತೆ ಕೆಲಸ ಮಂತಿರ ವಿದ್ವಾಂಸರದುಪ್ಪು ಐಕೆ ಒಂಜಿ ಮಲ್ಲ ಮಟ್ಟದ ಸಮಿತಿ ಅವು ವೀರೇಂದ್ರ ಹೆಗ್ಡೆ ಬರ್ಪುಂಡು ವಿವೇಕ್ ರೈಕಲ್ ಬರ್ಪುಂಡು ನಮ್ಮ ಸ್ವಾಮೀಜಿಲ್ ನಕ್ಲು ಉಪ್ಪಿರು ಅಕ್ಲ ನೇತೃತ್ವಡು ತೀರ್ತಿಡು ನಮ್ಮ ಒಂಜಿ ಕೆಲಸ ಮನ್ಪುನ ಒಂಜಿ ಕೆಲಸಗೂ ನಮ್ಮ ಕೈ ಪಾಡ್ದೈನಿ ಪೈ ಪಾಡೊಂದುಂಡು ಐಕೆ ಅಕಾಡೆಮಿದಕ್ಲ ಅಕಾಡೆಮಿದ ಮೂಲಕನೇ ಪಾಡೋದು ನನ್ನ ಒಂಜಿ ಉದ್ದೇಶನು ಎಂಕ್ಲು ಅಲ್ಪ ತೋಜ್ಪಾದ ಕೊರಿಯ ಐಕೆ ಅಧ್ಯಕ್ಷರು ಒಪ್ಪುದೇರು ಮಾತಿರ್ಲದಕ್ಕೆ ಕೈ ಪಾಡ್ ಮಾತಿರ್ನ ಕೈಲಂದಿಟ್ಟು ಅಕಾಡೆಮಿ ನಮ್ಮನ್ನು ತುಳು ಸಾಹಿತ್ಯ ಅಕಾಡೆಮಿಯಿಂದ ನಂಗೆ ಗೌರ್ಮೆಂಟ್ ನಮ್ಮನ್ನು ಎಂಚ ಸಿಲೆಕ್ಟ್ ಬಂತದಿಂದ ಅಕಾಡೆಮಿ ಕೊಡ್ತೇನೆ ಆಯ್ತು ಮುಖಾಂತರ ಪಂಡ ನಮ್ಮ ಕೆಲಸ ಸಾಧನೆಗೆ ಬರುವುದು ಪನ್ಪುನ ಒಂಜಿ ಉದ್ದೇಶ ಇನಿ ಡಿಸ್ಕಷನ್ ಆತ ಒಂಜಿ ಎಡ್ಡೆ ಸಂದರ್ಭ ಆಂಡು ಒಂಜಿ ಅರ್ಧ ಗಂಟೆ ದುಂಬು ಮುಗಿನ ಆ ಮೀಟಿಂಗ್ ಈ ಇನಿಕೋಡ್ಗೆ ಇತ್ತ ನಮ್ಮ ಗುರುಪ್ರಸಾದಿರು ಒಂತೆ ವಿವರಣೆ ಕೊರಿಯರೆ ಕಡೆ ಬಾರಿ ಶೋಕಡೆ ಕೊರಿಯರೆ ಅಂಚನೆ ನಮ್ಮ ಆಯ್ತು ನನ್ನೆಲ್ಲ ಏರಾಳ ಇತ್ತೇರನದಕ್ಕೆ ಬರೋಡು ಈ ಒಂಜಿದಕ್ಕೆ ಯುನಿಕೋಡ್ ಬತ್ತನೇ ನಮ್ಮ ತುಳುತ ಅಸ್ತಿತ್ವ ಒರಿಯುಣು ಪನ್ಪುನೇನು ಅವು ನಿಕ್ಲೆ ಮಾತೆರ್ಲ ತೆರಿದುಂಡು ನೆಕ್ ನಿಕ್ಲ ನಮ್ಮ ಮಾತೆರ್ನ ಕೈ ಜೋಡಿಸೋದು ಈ ಒಂಜಿ ಸಾಧನೆ ಮಲ್ಪುಗ ತುಳುಟು ನಮ್ಮ ಮಾತೆರ್ಲ ಎದುರು ಬರ್ಕ ಇನಿ ಒಂಜಿ ಈ ಒಂಜಿ ಅವಕಾಶ ಕೊರ್ನೆಕ್ ನಿಕ್ಲೆ ಎದುರು ಹೆಂಗ್ ಕೊರ್ನೆಕ್ ಬಾರಿ ಖುಷಿ ಆಂಡು ಮಾತೆರೆಲ್ಲ ಎಡ್ಡೆ ಕೊರೋನಾ ನಮ್ಮ ಮಾತ ಪಿದೈ ಬತ್ತದು
ಎರಡೇ ಕಾರ್ಯಕ್ರಮ ನಮ್ಮ ಒಟ್ಟಿಗೆ ಸೇರ್ನಂಚಿನ ಅವಕಾಶನು ನಮ್ಮ ನಂಬಿಂಚಿ ದೇವರು ಕೊರಡು ಪಂಡದ ಯಾನು ಮಾತೇರಿಲ್ಲ ಏನೊಂದು ದೇವರ ಆಶೀರ್ವಾದ ಒಂದು ಮಾತಿರಲಿ ಅಡ್ಡೆ ಬಯಕುವೆ. ನಮಸ್ಕಾರ. ನಮಸ್ಕಾರ ಪುರುಷೋತ್ತಮ ಚಿಂಗ್ಲೇರೆ. ಡಿ.ಕೆ. ಚೌಟರು ಆಪಲ ಒಂಜಿ ಪಣಂದಿತ್ತೇರು ನಮ್ಮ ತುಳು ತಗುಲು ಪತ್ರಡ್ಡೆ ಮಲ್ಪುವ ಅಗೊಳ್ಳಿ ಮಂಜೆ ಒಂದು ಆರ್ಟಿಕಲ್ ಅಂಜನ ಒಂಜಿ ವೇಷ ಪಾಡುವ ವೇದಿಕೆಡ್ ನಲ್ಪುವ ಅಡೆಗೆ ನಮ್ಮ ತುಳುತ ಸಾಧನೆಯಲ್ಲಿ ಮುಗಿಂಡು ನಾನು ಇತ್ತೆ ಒಂಜಿ ಸತೀಶ್ ಅಕ್ಪಾಲ ರಕ್ಕತ್ತಿನಗಳು ಬತ್ತಿ ಬೊಕ್ಕ ಒಂಜಿ ಪ್ರಾಕ್ಟಿಕಲ್ ಕೆಲಸ ನಡತೊಂದುಂಡು. ಇತ್ತೆ ಯೂನಿಕೋಡ್ ಪಂಡ ದಾದ ಅನ್ಪಿನ ಐತ ಇಂಪಾರ್ಟೆನ್ಸ್ ಏನ್ ಅನ್ಪಿನ ಏನು ನಂಗೆ ತೆರಿಂದ ಗುರು ಪನ್ಪಿ ಲೆಕ್ಕ ನಾನು 30 ವರ್ಷಡು ಕನ್ನಡ ನಾಶ ಆಪುಂಡು, ಕನ್ನಡದ ಬೆರಿಟೆ ತುಳು ನಾಶ ಆಪುಂಡು ದೇಪಂಡ ನಮ್ಮತ್ತೆ ಬೇತೆ ಮಲಯಾಳದ ಯೂನಿಕೋಡ್ದ ಮಿತ್ತಡ್ ನಮ್ಮ ಅಕ್ಷರಲ್ಲಿ ಟೈಪ್ ಮಾಡ್ತೊಂದಿಲ್ಲ ಅಂಚ ಅದು ನಂಗೆ ಯೂನಿಕೋಡ್ ಬತ್ತು ಜಿಡ ನನ್ನ ದುಂಬುದ ಜನರೇಷನ್ ತುಳುನು ಓಲುಲ ಲೆಕ್ಕೋಗೆ ತುಂಬಿಜಿ ಇಂಪಿನ ಗುರು ಎಂಕಲ ಒಟ್ಟುಡುಲ್ಲೇ ಇರುತ್ತೆ ಗುರು ಇರ್ನವ ಮೋನೆ ತೋಜ ಒತ್ತರಡೆ ಎಡ್ಡೆತ್ತು ಮಾತಿರಗಿಲ್ಲ ಗುರು. ನಮಸ್ಕಾರ. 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 ಮೇರು ನಮ್ಮ ನಾಸದ ಸೈಂಟಿಸ್ಟ್ ಅಂಚನೆ ಇಸ್ರೋದ ಸೈಂಟಿಸ್ಟ್ ಅರ್ನ ಒಂಜಿ ಕೀಬೋರ್ಡ್ ಮಲ್ದೇರು ಕಾನಾದ ಕೀಬೋರ್ಡ್ ಐಕೊಂಕು ಎಂಕುಲು ಒಂಜಿ ಸಪರೇಟ್ ಪ್ರೋಗ್ರಾಮ್ ಮಲ್ತದ ಮಾತೆರೆಗಲ ಆ ಇನ್ಫಾರ್ಮೇಶನ್ ಲೇನು ಪಟೊಂಟ್ರೆ ತೂಪ ದುಂಬುಗು ಗುರುಪ್ರಸಾದ್ ಇರ್ನ ಸಹಕಾರ ನನ್ನ ತುಂಬಾ ಪೋಡು ಎಂಕಲೆಗೆ ಇರು ಕೂಡ ವಾಪಸ್ ಅಮೆರಿಕಾಗ ಪೋದು ಕುಲ್ರೆವಲ್ಲಿ ಮೂಲೆ ಪೋಡು ತುಳುಕೊಂಜಿ ಡಿಜಿಟಲ್ ಪ್ಲಾಟ್ಫಾರ್ಮ್ ನೀರು ಕ್ರಿಯೇಟ್ ಮಲ್ತುಕೊರುಡು ನಂದು ಈ ಸಂದರ್ಭ ಮಾತೆರ್ಲ ಗುರು ಪ್ರಸಾದ್ ಅವರಿಗೆ ನೀವು ಆಶೀರ್ವಾದ ಮಲ್ಪುಡು ನಿಗಲ್ ಮಾತೆರ್ಲ ಅರೆ ನಮ್ಮ ಒಂದು ಆಸ್ತಿ ಅದು ಉಳ್ಳೇರು ಸೊಲ್ಮೇಲು ಸರ್ ರಂಜಿತಾ ಹೆಗ್ಡೆ ಬೈದೇರ್ ಮೂಲ ರಂಜಿತಕ್ಕ ಉಲ್ಲಾರ ಇದು ಲೈನ್ ಇಡು ರಂಜಿತಕ್ಕ ಕತ್ತಲ್ ಸರ್ ಉಲ್ಲಿರತುಲೆ ರಂಜಿತಾ ಹೆಗ್ಡೆ ಇತ್ತೇರಾರು ಬಿಗಿನಿಂಗ್ ಇಡು ಆರು ಅಮೆರಿಕಡ್ ಸುಮಾರು ಉಲ್ಲೇರಾ ರಂಜಿತಕ್ಕ ಮ್ಯೂಟೆಡ್ ಉಲ್ಲೇರು ರಂಜಿತಕ್ಕ ಇಲ್ಲ ಮ್ಯೂಟ್ ಆತಂಡೆ ಅನ್ಮ್ಯೂಟ್ ಮಾಡ್ತಾ ಪಾತೇನೆ. ಹಲೋ ಉಲ್ಲೆ ರಂಜಿತಕ್ಕ ಈರು ಏತ ವರ್ಷಡು ಅಮೆರಿಕಡ್ ಇತ್ತಾರೆ ಅಂಚಾದ ಇರಲಿ ಇಂದೇ ಪಂಡ ಎಂಕುಲು ಅಮೆರಿಕಡ್ ಐನಾತು ಜನ ಎಂಕಲ ಪ್ರೋಗ್ರಾಮ್ ತೋಪಿಲಕ್ಕ ಇರು ಎಂಕಲಿಗೆ ಸಹಕಾರ ಕೊರಡು ನಂದು ಐನಾತು ಏರೆ ಉಲ್ಲೇರ ನಮ್ಮ ಊರ್ದಗುಲು ಆಗಲೇ ಮಾತ ಮೆಸೇಜ್ ಮಲ್ತದೆ ಎಂಕಲ ಪ್ರೋಗ್ರಾಮ್ ಆಪುಂಡು ಆಗಸ್ಟ್ 15 ಬಯ್ಯಕ್ ನಿಗಲ್ ಮಾತೆರ್ಲ ಮೈಶೋ ಬುಕ್ ಮೈಶೋ ಟಿಕೆಟ್ ದೇತೊಂದು ತೂಡು ನುಂಪ ನೋಡಿ ಹೆಂಗ್ ಗುರ್ತಿರ್ತಾನಕ್ಲಿ ಪುರಿ ಪನ್ಪೆ ಶಾಂತರಮಣ್ಣ ಇರ್ ಬತ್ತಿನಕ್ಕೆ ಬಾರಿ ಖುಷಿ ಆಂಡು. ಥ್ಯಾಂಕ್ ಯು. ಟಿಕೆಟ್ ರೇಟ್ ಜಾಸ್ತಿ ಕಮ್ಮಿನ್ಲ ಪನ್ಲೆ ಮಾತಿರಿಲ್ಲ ಇಂಟ್ರೊಡಕ್ಷನ್ ಕಮ್ಮಿಂದು $2 ಇಂಟ್ರೆಸ್ಟ್ ಉಂಡ ಸುರುತು ಓಡತ್ತೆ ಮಾತೆರ್ಲ ಫ್ರೀ ಉಪ್ಪೇರಾನಿ ಖಂಡಿತ ಬರುವೇರು ಮಾತೆರ್ಲ ಆಗಸ್ಟ್ 15 ನಮ್ಮ ಪಂಡಿತ ಇಂಟ್ರೆಸ್ಟ್ ಕ್ರಿಯೇಟ್ ಮಾಡ್ಕೊಡಕ್ಲಿಗೆ ಆಡಿಯೋ ಕಡಪುಡ್ಲೆ ತುಳು ವರ್ಲ್ಡ್ ಎಂಕ್ಲ ಫ್ರೀ ಆದ ಆಡ್ ಮಲ್ಪ ಪಾಡುವ. ಥ್ಯಾಂಕ್ಸ್ ರಾಜೇಶ್ ಅವರೇ. ತುಳು ವರ್ಲ್ಡ್ ರೇಡಿಯೋನು ಮಾತೆರ್ಲ ನಮ್ಮ ತುಳುವೇರು ವರ್ಲ್ಡ್ ವೈಡ್ ಕೇನೋಲಿ ಅವು ಒಂದೇಟ್ ಇಂಟರ್ನೆಟ್ ಆ್ಯಪ್ ಉಂಡು ಮಾತೆರ್ಲ ಡೌನ್ಲೋಡ್ ಮಲ್ತೊನ್ಲೆ ಎಂಕ್ ಲಾಸ್ಟ್ ಟೈಮ್ ಒಂಜಿ ಬಾರಿ ಕುರ್ಲದ ಪ್ರೋಗ್ರಾಮ್ ಎಲ್ಲ ಕೊಡ್ತಾ ಅಲ್ಪ ಬೊಂಬೈದಾಗ ತುಂಬಾ ಜನ ಪಾರ್ಟಿಸಿಪೇಟ್ ಮಾಡ್ತೇವೆ. ಇನ್ನೇ ಮೇರು ನಮ್ಮ ಅಕಾಡೆಮಿದ ತಾರಾ ಆಚಾರ್ಯ ಎಲ್ಲ ಬೈದೇರು ತಾರಾ ಆಚಾರ್ಯ ಉಲ್ಲೇರೆ ತಾರಕ ಇರ ಮೋನೆ ತೋಜದ್ ಪೋಯ್ ಎರಡ ಇಡತ್ತೆ ಎಂಗಲಿಗರ ತಾರಕಲ್ಲ ಬಾರಿ ಸಿಂಗರ್ ಸಿಂಗರ್ ರೈಟರ್ ತಾರಕ ಮಾತಾರೆಗ್ಲ ಸೊಲ್ಮೇಲು ಬಾರಿ ಶೋಕುಡು ಮೂಡ್ ಬೈದಂಡು ಕಾರ್ಯಕ್ರಮ ಉಡುಪಿಡಿ ಏತ್ ಜನ ಉಲ್ಲೇರ ಆಗಲ್ ಮಾತೆರ್ಲ ಎಂಕಲ್ಲ ಪ್ರೋಗ್ರಾಮ್ ತೂಪಿಲಕ ಮಲ್ಪುನ ಜವಾಬ್ದಾರಿ ಇರ್ನ ಖಂಡಿತ ತುಳುಕೂಟ ಬೊಕ್ಕ ಸಾಹಿತ್ಯ ಅಕಾಡೆಮಿ ರೆಡ್ಡಿ ಇಟ್ಲ ಆಕ್ಟಿವ್ ಪಾರ್ಟಿಸಿಪೆಂಟ್ ವೆರಿ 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 ಕ್ರಿಯೇಟಿವ್ ಲೇಡಿ ಎಂಕಲ ಒಂಜಿ ಮೆಲ್ಲ ಉಡುಪಿದ ಆಸ್ತಿ ಎಂಕಲ ಇಲ್ಲ ಬದೀತಾರೆ ಅವನಿ ಮುಖ್ಯ ಇನ್ನು ಮೋನೆ ತೋಜಿ ಐಕೆ ತೋಜಿ ಥ್ಯಾಂಕ್ಸ್ ಮಸ್ತ್ ಖುಷಿ
ಡೇಟ್ ಪೂರ ಪಾಡ್ದು ಒಂಜಿ ಓಡಿಯೋ ಮಲ್ತನೆ ಎಡ್ಡೆ ಪಂಚಿನ ಪ್ರೋಗ್ರಾಮ್ ಆಪುಂಡು ಬೊಕ್ಕ ಐಕೆ ಎಂಚ ಟಿಕೆಟ್ ಗೆಪ್ಪುಂಡು ಮೇಡಮ್ ಒಂಜಿ ಓಡಿಯೋ ಆಗಸ್ಟ್ 15th ಎಂಕಲ ನನ್ನ ದುಂಬುಗು ತೆಪ್ಪ ನನದ ಮೀಟಿಂಗ್ ನಿಗಲ ಲೆಪ್ಪ ನಿಗಲ ಐನತು ನಿಗಲ ಪುರ್ಸೊತ್ತು ಮಲ್ತೊಂದಿ ವಿಡಿಯೋ ಒಂದು ಟಿಕೆಟ್ ಸರಿಪ ಎಂಚ ಮಲ್ಪುನ ಬಗ್ಗೆ ಜಾಸ್ತಿ ವಿಷಯ ಪಂಡದು ಅವು ಒಂದು ವಿಡಿಯೋ ಪಾಡ್ಗ ಒಂಜಿ ಒಂಜಿ ಗ್ರೂಪ್ ಒಂಜಿ ಮಲ್ಲ ಗ್ರೂಪ್ ಮಲ್ಪರ ಆಗ್ತದ ನೆಟ್ ಟೆಲಿಗ್ರಾಮ್ ಟೆಲಿಗ್ರಾಮ್ ಲಿಂಕ್ ಕಟ್ಬಿಡ್ಲೆಕ್ಕ ಮಲ್ತನ ಜಾಸ್ತಿ ಜನ ಸೇರ್ರ ಓಕೆ ಐತೆ ಮೇರು ಆಶಾನಂದೇರು ತುಳುವರೆ ಚಾವಡಿದ ಅಧ್ಯಕ್ಷರು ಸಂಘ ಸಂಸ್ಥೆಲಂತ ಸಹಕಾರ ಕೊರಡು ಉಂಪಿನ ವಿಷಯಡು ರಿಕ್ವೆಸ್ಟ್ ಮಲ್ತಾರಡ 2-3 ನಿಮಿಷ ಆಶಾನಂದರೆ ಚಂದ್ರ ನೇತೃತ್ವದ ಒಂದು ಎಲ್ಲಿಯ ಪ್ರಯತ್ನ ಡಿಜಿಟಲ್ ಪ್ಲಾಟ್ಫಾರ್ಮ್ ಕಾರ್ಯಕ್ರಮ ಮಲ್ಪುಗ ಮಾಡಿದ್ವಿ ಆ ಪ್ರಯತ್ನ ಮಲ್ಲಕಾತ ನಿತ್ಯ ಕಡಲ ಎರಡು ಭರತಮನ ಶೆಟ್ರು ಮಾತಾಡಲ್ಲ ಸಹಕಾರ ಕೊರ್ಪಾವೆ ಬಂದು ಆಲ್ರೆಡಿ ಬಂತೇರು ಅಂಚಾದು ನನ್ನ 6 ಮಾತ ಸದಸ್ಯರೆಲ್ಲ ಆಡ್ ಮಲ್ತೊಂದು ಅಮೆರಿಕದಲ್ಲೂ ಆರ್ಡರ್ ಬಂತೇರಿತ್ತೆ ಅಂಚಾದು UK ಅಂಚ ನಮ್ಮ ಬೊಂಬೈದ ಸಂಘ ಸಂಸ್ಥೆಗಳು ಉಳ್ಳೇರು ಅಕಲು ಬೊಂಬೈದ ಮಾತ ಸಂಘ ಸಂಸ್ಥೆಗಳ ಕೊರೋಡು ಈ ಪ್ರಚಾರ ಮಂತ ಕೊರೋಡು ಅಂಚನೆ ಬೆಂಗಳೂರುಲ ಮಾತ ಸಂಘ ಸಂಸ್ಥೆಗಳಿಗೆ ನಾವು ಈ ಕೂಟಕ್ಕೂ ಸೇರ್ಪಾದ ಅಖಿಲ ಪ್ರಚಾರ ಮಂತ ಕೊರೋಡು ಅಂಚನೆ ಅಖಿಲ ಭಾರತ ಒಕ್ಕೂಟದ ಸದಸ್ಯರೆಲ್ಲ ಉಳ್ಳೇರು ನೆಟ್ಟು ಅಂಚ ಅಖಿಲ ಉಡುಪಿ ಬೊಕ್ಕ ಮಾತ ಸದಸ್ಯರುಗಳನ್ನ ಪ್ರಚಾರ ಮಂತ ಕೊರತು ಇದು ನನ್ನ ದುಂಬುದ ದಿನಟ್ಟು ಮಾತ ಕಲಾವಿದರಿಗೆ ನಾಟಕ ಕಲಾವಿದರಿಗೆ ಯಕ್ಷಗಾನ ಕಲಾವಿದರಿಗೆ ಒಂದು ಎಡ್ಡ ಡಿಜಿಟಲ್ ಪ್ಲಾಟ್ಫಾರ್ಮ್ ಆವಡ ಒಂದು ಅರಿಕೆ ಮಂತಂದು ನಿಕ್ ಮಾತೆಲ್ಲ ಒಂದು ಎಡ್ಡ ರೀತಿಯ ಪ್ರಚಾರ ಕೊರ್ಲೇ ಬಂದ ನಿಕ್ಲ ಮಾತೆಲ್ಲ ಅರಿಕೆ ಬೆಂಗಳೂರು ಮೇಲೆ ಆಶಾನಂದರೆ ಎಂಕಲೆಗೆ ಆಪಲ ಓವೇ ಪ್ರೋಗ್ರಾಮ್ ಮಲ್ತಾಡ್ಲ ಎಸ್ಪೆಷಲಿ ಉಂದೆತ್ತ ಕವಿಕೂಟ ಮಲ್ತಿಂದ ತಿಡ ಸಾಹಿತ್ಯಕ್ಕೆ ಸಂಬಂಧಪಟ್ಟ ದಿನ ಮಲ್ತಿಂದ ಈಗ ಸುರುಕು ಸಹಕಾರ ಕೊಡ್ತಿನಾರು ಅರೆಗ್ಲ ಸ್ವಲ್ಪ ಸಂದೊಂದಿಲ್ಲ ನನ್ನ ಒರಿ ಪಾತೆರೆಯಲ್ಲಿರು ಐವೇಡ್ ದುಂಬು ಬೊಂಬೈದ ಎಂಕಲ ಪೂರ್ಣಿಮಾ ಶೆಟ್ರು ಬೈದೇರು ಎರಡನೇ ಮೊನ್ನೆ ತೋಜಿದ್ದೇರ್ಡ ಮಾತೆರೆಗ್ಲ ಕಲೀನಾ ಯೂನಿವರ್ಸಿಟಿ ಪ್ರೊಫೆಸರ್ ಆದುಲ್ಲೇರು ಕನ್ನಡದ ಪೂರ್ಣಿಮಕ್ಕ ಕೃಷ್ಣ ಮಂಜೇಶ್ವರ್ ನಮ್ಮ ಕಡಿನಾಡ ಕಲಾವಿದೆ ಕೃಷ್ಣ ಮಂಜೇಶ್ವರ್ ಗಡಿನಾಡ ಕಲಾವಿದರು ಕೃಷ್ಣ ಮಂಜೇಶ್ವರ್ ಅಂಚೂರು ಮಾನತೋಜಲ್ಲಿ ಕೃಷ್ಣ ಮಂಜೇಶ್ವರ್ ಹಾಯ್ ಪಲ್ಲೆ ಮಾತೆರೆಗ್ಲ ಹಾಯ್ ಪಲ್ಲೆ ಮಾತೆರ್ಲ ಶಿವಸಾಲಿಯನ್ ಉಲ್ಲೇರು ಎಂಕಲ ದಿ ಬೆಸ್ಟ್ ಆರ್ಗನೈಸರ್ ಶಿವಸಾಲಿಯನ್ ಬೊಂಬಾಯ್ದು ಸದಾನಂದ್ ಉಲ್ಲೇರು ಸದಾನಂದೇರು ಸೇವಾಲಯ ಕೂಟದ ಪೇತ್ರಿ ವಿಶ್ವನಾಥ್ ಶೆಟ್ರು ಉಲ್ಲೇರು ಎಂಕಲ ಕೈದೇರ್ ಪ್ಲೇ ಮಾತೆರ್ಲ ಅಪ್ಪಲ್ ಪ್ಲೇ ಅಲ್ಲಿ ಆಗ್ಲಿ ಕೈದೇರ್ ಪೇರಲ್ಲಿ ವಿಶ್ವನಾಥ್ ಶೆಟ್ರ ಪೇತ್ರಿ ವಿಶ್ವನಾಥ್ ಅನ್ಮ್ಯೂಟ್ ಮಂತ್ ಪಾತೆರ್ಲ ನಿಗ್ಲನ ವಿಡಿಯೋ ನೆಟ್ ಸ್ಕ್ರೀನ್ ಬರ್ಕೊಂಡು ವಿಶ್ವನಾಥ್ ಶೆಟ್ರು ಉಲ್ಲೇರ ಪೇತ್ರಿ ಸೂರಿ ಉಲ್ಲೇರ ಲೈನಡು ಅನ್ಮ್ಯೂಟ್ ಮಂತ್ ಹಾಯ್ ಮನ್ಲಿ ನಮಸ್ತೆ ಪೇತ್ರಿ ವಿಶ್ವನಾಥ್ ಶೆಟ್ರೆ ನಮಸ್ತೆ ಎಂಕಲು ಬೊಂಬಾಯ್ದ ಪರವಾದಿರಲ್ಲೇ ಇದ್ದೀನಿ ಅಂಚ ಅದು ಬೊಂಬಾಯ್ಡಿ ಎಂಚ ಬೊಂಬಾಯ್ದಾಗೆಲ್ಲ ಸುದ್ದಿ ಪಾತೆರ್ನಾಗ ಬಾರಿ ಬೇಜಾರಾಪುಂಡು ಆಂಡಲ ಅಗಲ ಮಾತ ಆರೋಗ್ಯಕ್ಕೆ ಪ್ರಾರ್ಥನೆ ಮಲ್ತಂದು ಬೇಜಾರಾಪುಂಡು ಮಾತೆರ್ನೆಲ್ಲ ಬೇಜಾರಂಚೇನೆ ಪ್ರಚಾರ ಕೊರ್ಲೆ ತುಳು ಕೂಂದು ಆತ್ತೆ ಬೊಕದಾಲ ಅಕಲ ಪೂರ ಹಾರೈಕೆ ಬೆಂಗಳೂರು ದಕ್ಲೆಲ್ಲ ಉಪ್ಪಾಡು ಪಲ್ಲೆ ಬೆಂಗಳೂರಿಗೆಲ್ಲ ಪಾಡು ಮಾತೆರೆಗ್ಲ ಎರೆಗ್ಲ ದಾಲ ಅವರ ಬಲ್ಲಿ ಇಂಪಿನ ನೀನು ಪಂಜೂರ್ಲಿ ನಟ್ಟ ಮೀನ್ ಕೊರಗಜ್ಜರಡೆಲ್ಲ ಪೇತ್ರಿ ವಿಶ್ವನಾಥ್ ಶೆಟ್ರೆ ಪಲ್ಲೆ ಪಲ್ಲೆ ಚಂದ್ರನ ಒಂಜಿ ಈರ್ನ ಹಾರೈಕೆ ಕೊರ್ದು ಬಿಡ್ಲಿ ಒಂಜಿ ನಿಮಿಷ ಇಡು ಖಂಡಿತವಾದ್ಲ ಒಂಜಿ ಪೊರ್ಲುದ ಕಾರ್ಯಕ್ರಮ 15th August ನಿಗಿಲ ಮಲ್ಪೆ ಕಾರ್ಯಕ್ರಮ ನಮ್ಮ ಮಾತ ಅತಿನಾಥ್ ಪ್ರಚಾರ ಕೊರ ಪ್ರಯತ್ನ ಬರ್ಪ ಈ ಅಪ್ಪುಂಡು ಇದು ಅಪ್ಪುಂಡು ಗೊತ್ತುಜ್ಜಿ ಖಂಡಿತವಾದ ಪ್ರಯತ್ನ ಒಂಜಾ ಪ್ರಯತ್ನ ಮಲ್ಪುಡ ಆಜಿಡ ದಾಲ ತೊಂದರೆ ಇಜ್ಜಿ ಎಂಕಲ ಐನಾತು ಪ್ರಯತ್ನ ಮಲ್ತೊಂದಿಲ್ಲ ಮೂಲು ಆಂಡ ಒಂದು ಐನಾತು ಜನಕ್ಕೂ ಗೊತ್ತಾವಡು ಐಲೇಸ ಅನ್ಪಿನ ಒಂಜಿ ಪ್ರೋಗ್ರಾಮ್ ಖಂಡಿತ ಐಲೇಸ ಬಾರಿ ಒಂಜಿ ಪೊರ್ಲುದ ಪೊರ್ತುಡು ಆತಂದೆ ಖಂಡಿತವಾದ ಪೊರ್ಲು ಆಪುಂಡು ನಮ್ಮಡೆ ಏತ್ ಆಪುಂಡು ಆತ ಖಂಡಿತ ಪ್ರಯತ್ನ ಮಲ್ಪ ಎಡ್ಡೆ ಆವಡು ಮಾತು ಥ್ಯಾಂಕ್ಸ್ ಅಂಚನೆ ವಿಶ್ವನಾಥ್ ಶೆಟ್ರನ ಒಂಜಿ ಎಲ್ಲಿಯ ಬಾಲೆ
ಜೀವಿಕಾ ಪಂಡು ಅಲ್ಲಿ ನಿಗಲ್ ತೂದು ಪೆರೆಯ ಬಾರಿ ವೈರಲ್ ಆತಿನ ಒಂಜಿ ವಿಡಿಯೋ ಬೈದಿಂಡು ಮೊಗಲ್ ಇರುವೆರು ಕೃಷ್ಣ ಬಲ್ಕ ದುರ್ಯೋಧನನ ಪಾತ್ರಡು ಪಾತೆರ್ನ ಒಂಜಿ ವಿಡಿಯೋ ಸುಮಾರು ಪತ್ನಿ ಬಾರಿ ಬಾರಿ ಟ್ಯಾಲೆಂಟೆಡ್ ಬಾಲೆ ಅಲೆಗಲ ಈ ವೇದಿಕೆನ ಎಂಕಲು ದುಮ್ಮದ ದಿನೊಟ್ಟು ಕೊರಡು ಮುಂದೆ ರಮೇಶ್ ಚಂದ್ರ ರೆಡ್ಡಿ ಪಂತೆ ರಮೇಶ್ ಅಣ್ಣ ಈ ಬಾಲೆನ ಎಂಕಲ ಆಯ್ನಾತ್ ಫೇಮಸ್ ಮಲ್ಕೊಡು ಅಂತಿನ ಒಂಜಿ ಒತ್ತಾಯ ಇರಡ ರಮೇಶ್ ಅಣ್ಣಡ ರಮೇಶ್ ಚಂದ್ರರೇ ಓಕೆ ನಾನ ವಿಶ್ವನಾಥ್ ಶೆಟ್ರು ಪಳ್ಳಿ ವಿಶ್ವನಾಥ್ ಶೆಟ್ರು ಹಲೋ ಪಳ್ಳಿ ವಿಶ್ವನಾಥ್ ಶೆಟ್ರು ಇಲ್ಲರಾ ಪಳ್ಳಿ ವಿಶ್ವನಾಥ್ ಶೆಟ್ರು ಎಂಕಲ ಒಂದು ಐಲೇಸಡು ನನ್ನ ದುಮ್ಗೆ ಏನ ಪ್ರೋಗ್ರಾಮ್ ಮಲ್ಪು ಅನ್ಪಿನ ಒಂಜಿ ಕಿನ್ನೆ ಒಂಜಿ ವಿವರಣೆ ಕೊರ್ದು ಎಂಕಲ ಅಡಕ ಒಂಚೂರು ಪರಿಚಯ ಮಲ್ತದ್ದು ಕ್ಲೋಸ್ ಮಲ್ತು ಬಿಡ್ಪ ಧನ್ಯವಾದ ಉಂಡು ಅಡಿಗೆರು ಧನ್ಯವಾದ ಮಲ್ಪೆರು ಎಲ್ಲೇರು ವಿಶ್ವನಾಥರೇ ವಿಶ್ವನಾಥ್ ಅನ್ಮ್ಯೂಟ್ ಮಾಡ್ಕೊಡು ಅನ್ಮ್ಯೂಟ್ ಮಾಡ್ಕೊಡೋದು ವಿಶ್ವನಾಥ್ ಕೇನುಂಡತೆ ಕೇನು ಮಾತರೆಗಳ ಸೊಲ್ಮೇಲೆ ಯಾನಿತೆ ಪನೋಡಾಯನ ವಿಷಯ ಮಾತ ಸರ್ವತಮ್ಮನ್ನಿ ಉಲ್ಲೇಖ ಮಾಡ್ತೀರಿ ಅಂಚನೆ ಶಾಂತರಾಮ್ ಶೆಟ್ಲು ಮಸ್ತ್ ಉಲ್ಲೇಖ ಮಾಡ್ತಾರೆ ಪಂಚಾಯತ್ ಎನ್ನ ಪಾತೆರ್ನ ಒಂತೆ ಮಸ್ತ್ ಕಮ್ಮಿ ಮಾಡ್ಕೊಡ್ತಾರ ಎನ್ಮೆ ಇನಿ ನಮ್ಮ ಸಮಾನ ಮನಸ್ಕರಾಯನ ನಮ್ಮ ಮಾತೆರ್ಲ ಸೇರ್ದು ಈ ಒಂಜಿ ಪೊರ್ಲುದ ಐಲೇಸ ತಂಡ ಒಲ್ಪು ಬೈದನು ಐಲೇಸ ಒಂದೊಂಜಿ ಕೇವಲ ಸಂಘಟನೆ ಮಾತ್ರ ಇತ್ತು ಒಂದು ನಮ್ಮ ಊರ್ದ ಸಾಂಸ್ಕೃತಿಕ ಸಾಮಾಜಿಕ ಕ್ಷೇತ್ರದ ಗಣ್ಯರು ಒಮ್ಮತ್ತೋಡು ಸೇರ್ದು ಕಟ್ಟದಿನ ಒಂಜಿ ಕುಟುಂಬ ಅಂದು ಪನೊಲಿ ಮಾತೆರ್ಲ ತೆರೆದಿನ ಅಂಚ ಕಡಲಾಯರದ ಹಿರಿಯ ತುಳು ಸೇನಾನಿ ಸರ್ವೋತ್ತಮ ಅಣ್ಣಾಜಿನ ಆಶೀರ್ವಾದೋಡು ಗಾನ ಕೋಗಿಲೆ ಶ್ರೀ ರಮೇಶ್ ಚಂದ್ರ ಮೆರೆನ ಸಾರಥ್ಯಡು ಅಂಚೆನೆ ನಮ್ಮ ಊರ್ದ ಮಾತ ಹಿರಿಯರ್ನ ಸಾಕಾರಡು ನಡಪುನ ನಮ್ಮ ಫಸ್ಟ್ ಪ್ರಾಜೆಕ್ಟ್ ತುಳು ಗಾನ ವೈಭವ ಒಂದು ವರ್ಲ್ಡ್ ವೈಡ್ ಪ್ರಸಾರ ಅವರೆಂಡು ಐಲೇಸ ಈ ಒಂಜಿ ಕಾರ್ಯಕ್ರಮಕ್ಕೆ ಮಾತ್ರ ಸೀಮಿತತ್ತು ನಮ್ಮ ಐಲೇಸ ತಂಡ ದುಮ್ಮುಕು ಮಸ್ತ್ ನೀಂದರೆ ಉಂಡು ನಮ್ಮ ಭಾಷೆ ಕಲೆ ಸಂಸ್ಕೃತಿ ಆಚಾರ ವಿಚಾರದ ಬಗ್ಗೆ ಮಸ್ತ್ ಕೆಲಸ ಅವರ ಉಂಡು ಅವೇ ಸರ್ವತಮನ್ಯ ಪಲ್ಯಕ ಮುಖ್ಯವಾದ ನಮ್ಮ ತುಳು ಭಾಷೆ ಕರ್ನಾಟಕ ರಾಜ್ಯಡು ಅಧಿಕೃತ ಭಾಷೆ ಅವಡು ಅಂಚನೆ ಎಡಮನೆ ಪರಿಚಯದಗೂ ಏಪನೆ ಸೇರೊಡುತ್ತಲು ನನ್ನಲ ಬಾಕಿ ಅವರಿದ್ದರೆ ಅವಿನ ಕಡ್ಡಾಯವಾದ ನಮ್ಮ ಸೇರ್ಸಾವನ ಅಂಚಿನ ಕೆಲಸ ಮಲ್ಕೊಡಾತಂದು ಅಂಚನೆ ಊರ್ದ ಭಾಷೆಲ ಐನ ತುಳು ಕನ್ನಡ ಕುಂದ ಕನ್ನಡ ಅರೆ ಭಾಷೆ ಹವ್ಯಕ ಶಿವಳ್ಳಿ ಕೊಂಕಣಿ ಬ್ಯಾರಿ ಭಾಷೆ ಈ ಮಾತ ಭಾಷೆಲಿನ ಏಳಿಗೆಗಾದ ನಾವು ಮಾತೆಲ್ಲ ಒಮ್ಮತ್ತಡು ಕೆಲಸ ಮಲ್ಕೊಡಾತದು ಕಲೆ ಸಾಹಿತ್ಯ ಭಾಷೆ ನಾಡು ನುಡಿ ಸಂಸ್ಕೃತಿಗಾದ ಕೆಲಸ ಮಲ್ತೊಂದು ಪುನಃ ಕಲೆಯನ್ನು ಗುರ್ತಿಸಾದು ಪ್ರೋತ್ಸಾಹ ಕೊರ್ಪಿನ ಜವಾಬ್ದಾರಿ ನಮ್ಮ ಮಿತ್ತುಂಡು ನಮ್ಮ ಊರ್ದ ಮಾತ ರೀತಿಯ ಪ್ರತಿಭೆಲೆಯನ್ನು ಗುರುತಿಸಾದು ಸೂಕ್ತ ವೇದಿಕೆಯನ್ನು ನಮ್ಮ ಕಲ್ಪಿಸೋಡು ಕಲೆ ಸಾಹಿತ್ಯ ಸಾಂಸ್ಕೃತಿಕ ಕ್ಷೇತ್ರಡು ಸೇವೆ ವಿಶೇಷ ಸಾಧನೆ ಮಲ್ದಿನ ಆಸಕ್ತಿರೆಗೆ ವಿಶೇಷ ಚೇತನದ ಕಲೆಗೆ ದೇಶ ರಕ್ಷಣೆಡು ಜೀವ ಕೊಜ್ಞ ಯೋಧರನ ಕುಟುಂಬಗೂ ಸಹಕಾಯ ಕೊರ್ಪಿನಂಚಿನ ಯೋಜನೆಲ್ಲ ನಮ್ಮ ತಂಡ ಜೀವನೋಡು ನನ್ನ ತುಂಬು ಪ್ರತಿ ತಿಂಗಳ ಮಾತ ರೀತಿಯ ಸಾಂಸ್ಕೃತಿಕ ಕಾರ್ಯಕ್ರಮಗಳು ಐಲೇಸ ತಂಡದ ಮೂಲಕ ನಡಪರೆ ಉಂಟು ಕೆಲವೊಂಜಿ ಟಿಕೆಟ್ದ ಕಾರ್ಯಕ್ರಮಗಳು ಆದುವ ಅಂಡ ಆಯ್ನಾತ್ ಉಚಿತವಾದ ಈ ಕಾರ್ಯಕ್ರಮನು ಕೊರ್ರೆ ಯೋಜನೆ ಮಲ್ತ ಅಂಚಿನ ಸಂದರ್ಭಗಳು ಮಾತೆರ್ಲ ದೇಣಿಗೆ ಜಾಹೀರಾತು ಪ್ರಾಯೋಜಕತ್ವದ ಮೂಲಕ ಸಹಕಾರ ಕೊರಡು ಬಂದದು ಐಲೇಸ ತಂಡದ ಪರವಾದ ಯಾನ ಭಿನ್ನಾಯ ಮಲ್ತೊಂದಿಲ್ಲ ಒಟ್ಟಾರೆ ನಮ್ಮ ಭಾಷೆ ಕಲೆ ಸಂಸ್ಕೃತಿ ಡಿಜಿಟಲ್ ತಂತ್ರಜ್ಞಾನದ ಮೂಲಕ ಗ್ಲೋಬಲೈಸ್ ಮಲ್ಪರೆ ಕಾಲ ಊರ್ದು ಬೈದನ ಪನರೆ ಬಯಕ್ವೆ ಬಂದಲೆ COVID-19 ಲೋಕಗ ಅಂಟು ದಿನ ಮಹಾಮಾರಿದ ಬಗ್ಗೆ ನಮ್ಮ ಮಾತೆರ್ಲ ಜಾಗೃತಿ ವಹಿಸಾಗ ಈ ಒಂಜಿ ಎಡ್ಡ ಕಾರ್ಯಕ್ರಮ ನಮ್ಮ ಮಾತೆರ್ಲ ಕೈ ಜೋಡ್ಸಾಗ ಜೈ ತುಳುವಪ್ಪೆಗೆ ಮಾತೆರೆಗಳ ಸೊಲ್ಮೇಲೆ ಸೊಲ್ಮೇಲು ವಿಶ್ವನಾಥ್ ಶೆಟ್ರೆ ಐಲೇಸದ ಉದ್ದೇಶಲು ಖಂಡಿತವಾದ್ಲ ಖಾಲಿ ಸಂಗೀತ ಅತ್ತು
4 ಜನಕ್ಕೆ ಉಪಕಾರ ಆವಡುವಂತಿನ ಒಂಜಿ ಕಾರಣಗೋಸ್ಕರ ಬೊಕ ನಮ್ಮ ಪ್ರತಿಭೆಲು ಉಲ ಹಿಡಿತಿನ ನಮ್ಮ ಇಲ್ಲದ ಜೋಕುಲು ಮೊಗಲೇನ್ ಮಾತ ಒಂಜಿ ಅಂತಾರಾಷ್ಟ್ರೀಯ ಮಟ್ಟದ ಪರಿಚಯ ಮಲ್ತು ಕೊರುಡುಂತಿನ ಒಂಜಿ ಕಾರಣಗೋಸ್ಕರ ಎಂಕುಲು ಐಲೇಸನ್ ಮಾತ ಕಲಾವಿದೆರೆ ಗೊಜ್ಜಿ ಅಂದ್ ಮಾತ ಕಲಾವಿದರಿಗೆ ಆ ಮಲ್ಲ ಕಲಿಕೆಲೆಗ್ ಅಂದ್ರೆ ಪ್ರಾಯ ಆತಿನ ಇತ್ತೆರಡು ಅಗಲೆಗಂತ ದುಡಿದ ಸಹಕಾರ ಮತ್ತು ಮಲ್ಕೊಡುಂಟಿನ ಆಸೆ ಉಂಟು. ಅಂಚನೆ ಮೂಲು ರಾಜೇಶ್ ಕೆ ಏನಂದಿತ್ತೇರು ರಾಜೇಶ್ ಕೆ ಉಲ್ಲೆರ ರಾಜೇಶ್ ಆಳ್ವ ಓ ಈರಾ ಓಕೆ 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 ಬೊಕ ಮೂಲಜಿ ಎಡ್ಮೀನ್ ಕೃಷ್ಣ ಮಂಜೇಶ್ವರ ಒಡೆಯರ್ ಎಡ್ಮೀನ್ ಅನ್ನೊಂದು ಪದಾರ್ಡುಂಡು ಏರು ಗೊತ್ತಾಪುಜಿ ಕೃಷ್ಣ ಮಂಜೇಶ್ವರ ರಾಜಶ್ರೀ ರೈ ಉಳ್ಳೇರು ರಾಜಶ್ರೀ ರೈ ಉಳ್ಳೇರು ಕಾಸರಗೋಡು ಅಂತ ಕಾಸರಗೋಡು ಸಪೋರ್ಟ್ ಮಾಡ್ಕೊಡಕ್ಕೆ ಅಂದ್ ರಾಜಶ್ರೀ ಪೆರ್ಲಾ ತೊಳ್ಳೇರ ಉಲ್ಲೇರ ಅಕ್ಕ ರಾಜಶ್ರೀ ಪೆರ್ಲಾ ಅಕ್ಷತತ್ ರಾಜಶ್ರೀ ಪೆರ್ಲಾ ಉಳ್ಳೇರ ರಾಜಶ್ರೀ ಪೆರ್ಲಾ ನಮಸ್ತೆ ರಾಜಶ್ರೀ ಪೆರ್ಲಾ ಬಾರಿ ಒಂಜಿ ಪುದಾರ್ದ ಬರೋಗರ್ತಿ ತುಳುಟು ಕೊಂಬು ಉನ್ಪಿನ ಒಂಜಿ ಕಾದಂಬರಿ ಬರೆದು ಅಕಾಡೆಮಿ ಪ್ರಶಸ್ತಿಗೆ ತೊಂಡೇರು. ಬೊಕೊಂಜಿ ಚೌಕಿ ಇನ್ನೊಂದು ಬರೆಯರು ಐಕ್ ಪಣಿಯಾಡಿ ಪ್ರಶಸ್ತಿ ತೆಗೊಂಡು ಯಾನ್ ಎರಡು ಆಪಲ ಕೇಳು ಪ್ರಶಸ್ತಿಗೆ ತೊಂಬಿನಿ ಎಂಚಾನೊಂದು ಒಂಜಿ ಕ್ಲಾಸ್ ಮಲ್ತು ಕೊರ್ಪಾರ ಸೊ ಬರೇನಿಗೆ ಮಾತ ಪ್ರಶಸ್ತಿ ತೆಗಿನಂಚಿನ ಒಂಜಿ ಬಾರಿ ಕುರ್ಲುದ ಬರೋದಾರು. ರಾಜೇಶ್ ಅಕ್ಕ ಕಾಸರಗೋಡು ಸೈಡ್ ಆಯ್ನಾತ್ ಜನ ಎಂಕಲ ಪ್ರೋಗ್ರಾಮ್ ತೂಪಿ ಲೆಕ್ಕ ಮಲ್ಕೊಡೇರು. ಖಂಡಿತ ಖಂಡಿತ ಎಂಕ್ಲೆಗೆ ರಾಜೇಶ್ ಅನ್ನೆ ಮೈಕ ಕಟ್ಟುದೇರತ್ತ ರಾಜೇಶ್ ಅಕ್ಕನ ಕಡನೆ ಆರ್ಲ ಒಟ್ಟುಡಿತ್ ಲೆಕ್ಕ ತೋಜುಂಡು ಮೋನ ತೋಜಲೆ ಅರೆ ಪದಾರ್ ಗೊತ್ತುಜಿ ಸಾರನಾಥ್ ರೈ ಈರೆಗ್ಲ ಸೊಲ್ಮೇಲು ಬತ್ತಿನೇಗ್ ಬಾರಿ ಖುಷಿ ಅಣ್ಣ ಬೊಕ ಮೂಲ ಎಡ್ಮೀನ್ ನೆನಪಿನ ಪುದಾರ್ಡ್ ಏರ ಉಳ್ಳೇರು ಏರೇನು ಗೊತ್ತಾಜಿ ಏರ್ಲ ಕೈ ತೋಜದ ಎರಡೆ ಎಡ್ಡೆ ಆತೇನೆ ಹಾ ಶಾಂತರಾಮಣ್ಣ ನಮ್ಮ ಕನ್ನಡದ ಪ್ರತಾಪ್ ಭಾರದ್ವಾಜ್ ಕನ್ನಡದ ತುಳು ಕಲ್ತಿದ್ದಾರೆ ಎರಡು ಪ್ರತಾಪ್ ಭಾರದ್ವಾಜ್ ಕನ್ನಡದ ತುಳು ಕಲ್ತಿನೇ ಬೇರೆ ಕನ್ನಡದಾರು ಊರಿಗೆ ಹೋದು ತುಳು ಕಲ್ತದ್ದು ತುಳುಟ್ ಒಂಜಿ ಪುಸ್ತಕ ಬರೀತೀರು ಅಂಚಾದು ಎಂಕುಲು ಅರೆನಂಜಿ ಮಾತೆರೆಗ್ಲ ಅರ್ನಂಜಿ ಮೋನ ತೋಜ ಓಡುನು ಕೇಳೊಂದಿಲ್ಲ ಅರಂಜಿ ರಡ್ಡು ಪಾತೆರ ಪನಾಡು ಬೇತೆ ಇರ್ಲಿಲ್ಲ ಮುಲ್ಲ ಟೈಮ್ ಗೋಪಾಲ್ ಅಣ್ಣ ಎಲ್ಲರು ದೀಪ್ತಿ ಬಂಟ್ವಾಳ್ ಗೋಪಾಲ್ ಪಟ್ಟೆ ಹಾಯ್ ಪನ್ಲೆ ಮಾತಿರ್ಲ ಐನಾತು ಬೇಗ ಮುಗಿಪೋಗ್ಬಿಡ್ಪ. ಗೋಪಾಲ್ ಪಿ ಗುರುಪ್ರಸಾದ್ ಈಶ್ವರ್ ಉಲ್ಲೇರು ಈಶ್ವರ್ ಜಯದೀಪ್ ಬಂಟ್ವಾಳ್ ಜಯದೀಪ್ ಅಣ್ಣ ನಮಸ್ತೆ ಈರ ಮೋನೆ ತಾಜದರ ಡೇಟ್ ಎತ್ತುಂಡು ಪಳ್ಳಿನ ಮೋನೆನೆ ಬರುದುಂಡು ಮಾತಾಡ್ನ ಜಯದೀಪ್ ನಮಸ್ಕಾರ ಇರ್ ಬತ್ತೇನೆ ಖುಷಿ ಅಂಡು ಜ್ಞಾನೇಶ್ ಹೋ ಇತ್ತೆ ಬತ್ತೇನೆ ಥ್ಯಾಂಕ್ಸ್ ಜ್ಞಾನೇಶ್ ಉಳ್ಳೇರು ಐಲೇಸ್ಗೆ ಎಲ್ಲಂಜಿ 15ಗೆ ಮನ್ಪುಡ ಇಂಡಿಪೆಂಡೆನ್ಸ್ ಡೇ ಲೇಸ್ ಎಲ್ಲ ಹಾಕೊಂಡು ಕುಮುದ ಆಳುವ ಉಳ್ಳೇರು ಬಾಂಬೆ ಹಿಡಿದು ಕುಮುದಕ್ಕ ಡಿಬಿಸಿ ಉಳ್ಳೇರು ಲಕ್ಷ್ಮೀಕಾಂತ್ ಇದ್ದಾರೆ ಲಕ್ಷ್ಮೀಕಾಂತ್ ವಿಶ್ವನಾಥ್ ಪಾತೇರಿ ಮೋನೆ ಬರ್ಕೊಂಡು ಇಮಿಡಿಯೇಟ್ ನಿಮ್ ಮುಖ ಒಂದು ತೋರಿಸಿ ಕಾರವಿಂದ ಮೊದಲಿಗೆ 10 ಮೆಂಬರ್ ಇಂದ ಶುರುವಾಗಿದ್ದು ಇವತ್ತು ಆಲ್ರೆಡಿ 55 ಮೆಂಬರ್ ಗಂಟೆ ಆಗಿದಾರಲ್ವಾ. ಇದು ಜಸ್ಟ್ 2 ವೀಕ್ಸ್ ಅಲ್ಲಿ ತುಂಬಾ ಒಳ್ಳೆ ಬೆಳವಣಿಗೆ. ಗ್ರೂಪ್ ನೋಡ್ದೇರದು ಜಾಸ್ತಿ ಆತಂಡೆ. ಲಕ್ಷ್ಮೀಕಾಂತ್ ಬಗ್ಗೆ ನಲ್ಲ ಜಾಸ್ತಿ ಅವಡು ಅಡಿಗೆರೆ ತಿಂಜ ಅವಡು ನಲ್ಲ
ಲಕ್ಷ್ಮೀಕಾಂತ್ ಬಗ್ಗೆ, ಲಕ್ಷ್ಮೀಕಾಂತ್ ಅವರು ಸ್ಕ್ರೀನ್ಗೆ ಬನ್ನಿ, ಮಾತಾಡಿ. ಇದು ಇದು ಲಕ್ಷ್ಮೀಕಾಂತ್ ಅವ್ರ ಬಗ್ಗೆ ಒಂದು ಮಾತು ಹೇಳ್ತೇನೆ. ಲಕ್ಷ್ಮೀಕಾಂತ್ ಅಲ್ಲಿ US ಅಲ್ಲಿ ಸಾಫ್ಟ್ವೇರ್ ಇಂಜಿನಿಯರ್ ಆಗಿ ಬೇಕಾದಷ್ಟು ಸಂಬಳ ಪಡ್ಕೊಂಡವರು. ಕನ್ನಡ ಅಮೆರಿಕಕ್ಕೆ ರೀಚ್ ಆಗ್ತಾ ಇಲ್ಲ ಅನ್ನೋ ಕಾರಣಕ್ಕೋಸ್ಕರ ಬೆಂಗಳೂರಿಗೆ ಬಂದು ಬೆಂಗಳೂರಲ್ಲಿ ಒಂದು ಕನ್ನಡದ ಮಳಿಗೆ, ಟೋಟಲ್ ಕನ್ನಡ ಅನ್ನೋ ಒಂದು ಮಳಿಗೆ ಸ್ಥಾಪನೆ ಮಾಡಿ ಅದರ ಮುಖಾಂತರ ಸುಮಾರು ಎಷ್ಟು ವರ್ಷ ಆಯ್ತು ಲಕ್ಷ್ಮೀಕಾಂತ್? ವಾಪಸ್ ಬಂದು ಆಯ್ತು 13 ವರ್ಷ ಆಯ್ತು. 13 ವರ್ಷದಿಂದ ಜಯನಗರದಲ್ಲಿ 4th T ಬ್ಲಾಕ್ ಅಲ್ಲಿ ಟೋಟಲ್ ಕನ್ನಡ ಅನ್ನೋ ಒಂದು ಪುಸ್ತಕ ಮಳಿಗೆಯನ್ನು ನಡೆಸ್ತಾ ಇದ್ದಾರೆ. 4th T ಬ್ಲಾಕ್ ಅಲ್ವಾ? ಇಲ್ಲ 4th ಬ್ಲಾಕ್. ಓಕೆ, 4th ಬ್ಲಾಕ್. ಹಾಗಾಗಿ ಕನ್ನಡದ ಪುಸ್ತಕಗಳು ಬೇಕಿದ್ರೆ ಯಾವ ಮೂಲೆಗೆ ಬೇಕಾದ್ರೂ ತಲುಪಿಸ್ತಾರೆ. ನೀವು ಸಿನಿಮಾ ಪ್ರೊಡ್ಯೂಸ್ ಮಾಡಿದಾರಲ್ಲ ಅವರು? ಸಿನಿಮಾ ಪ್ರೊಡ್ಯೂಸ್ ಮಾಡಿದಾರಲ್ಲ? ಹೌದು, ಒಂದು ಕನ್ನಡ ಸಿನಿಮಾ ಪ್ರೊಡ್ಯೂಸ್ ಮಾಡಿ ತುಂಬಾ ಸುಸ್ತಾಗಿದ್ದಾರೆ. ಆದಷ್ಟು ನಾವು ಅವರ ಸಿನಿಮಾವನ್ನು ಕೂಡ ಈ ಪ್ಲಾಟ್ಫಾರ್ಮ್ ಅಲ್ಲಿ ಆದಷ್ಟು ಅಡ್ವರ್ಟೈಸ್ ಮಾಡಬೇಕು ಅಂತ ಪ್ರಯತ್ನ ಮಾಡ್ತಾ ಇದ್ದೇವೆ. ಸಿನಿಮಾ ರೆಡಿ ಆಗಿದೆ ರಿಲೀಸ್ಗೆ. ಈಗ ಸ್ವಲ್ಪ ಪ್ರಮೋಷನ್ ಆಕ್ಟಿವಿಟಿ ಶುರು ಮಾಡಿ ಮೇ ಬಿ ಒಂದ್ 2-3 ತಿಂಗಳು ನೋಡ್ಕೊಂಡು ರಿಲೀಸ್ ಮಾಡೋದು ಅಥವಾ ಆನ್ಲೈನ್ ಅಲ್ಲಿ ಮಾಡೋದು ಅಂತ ಯೋಚನೆ ಮಾಡ್ತಾ ಇದ್ದೀನಿ. ಸಿನಿಮಾ ಹೆಸರು ಪಂಪ ಅಂತ, ಅಂದ್ರೆ ಪಂಚಳ್ಳಿ ಪರಶಿವಮೂರ್ತಿ. ಸೊ ಇದು ಕನ್ನಡದ ಬಗ್ಗೆನೆ ಮಾಡಿರುವಂತ ಸಿನಿಮಾ. ಎಸ್ ಮಹೇಂದರ್ ಡೈರೆಕ್ಷನ್ ಮಾಡಿದ್ದಾರೆ, ಹಂಸಲೇಖ ಮ್ಯೂಸಿಕ್. ಪ್ರಮೋಷನ್ ಶುರು ಮಾಡ್ತಾ ಇದೀವಿ ಆದಷ್ಟು ಬೇಗ. ಮೊದಲು ನಾನು ಹೇಳಿದಲ್ಲ, ಒಬ್ಬೊಬ್ಬರಿಗೆ ಒಂದೊಂದು ಹುಚ್ಚು. ಸರ್ವೋತ್ತಮಣ್ಣ ಅದನ್ನು ದುಬೈಯಲ್ಲಿ ಸ್ಕ್ರೀನಿಂಗ್ ಮಾಡ್ಲಿಕ್ಕೆ ನೀವು ಹೆಲ್ಪ್ ಮಾಡ್ಬೇಕು ಅವರಿಗೆ. ಆಯ್ತಾಯ್ತು, ಮಾಡುವ. ನೋ ಪ್ರಾಬ್ಲಮ್. ಇಲ್ಲಿ ಎಲ್ಲ ಫಿಲ್ಮ್ ಅಲ್ಲಿ ಬರ್ತದೆ. ಓಕೆ, ಥ್ಯಾಂಕ್ ಯು ಸರ್ವೋತ್ತಮ್ ಸರ್. ದೀಪಕ್ ಸೋಮಶೇಖರ್ ಅಂತ ಹೇಳಿದ್ದಾರೆ, ಅವ್ರ ಹತ್ರ ಹೇಳಿ ನಾನು ಮಾಡಿಸ್ತೇನೆ. ನೀವು ಡೀಟೇಲ್ಸ್ ಕೊಡಿ. ಓಕೆ, ಖಂಡಿತ ಸರ್. ಥ್ಯಾಂಕ್ಸ್ ಲಕ್ಷ್ಮೀಕಾಂತ್. ರಮೇಶ್ ಶೆಟ್ಟಿಗಾರ್ ಇದ್ದಾರೆ. ಆಮೇಲೆ ಒಂದು ವಿಷಯ ಶಾಂತರಾಮ್, ಹೇಳಿ. ರಮೇಶ್ ಶೆಟ್ಟಿಗಾರ್ ಅವರದು 3ನೇ ಪುಸ್ತಕ ಹೌದು ನಾಳೆ ಬರ್ತಾ ಇದೆ. ಹಾಂಟೆಡ್ ಹೊಸ ಮನೆ ಅಂತ ನಾವೇ ಪಬ್ಲಿಷ್ ಮಾಡಿದೀವಿ. ಓಕೆ, ಇದು 3ನೇ ಕಾದಂಬರಿ. ಓಹೋ, ಲೈವ್ ಇದೆಯಾ ಯಾವ್ದ್ರಲ್ಲಾದ್ರೂ? ಲೈವ್ ಇಲ್ಲ, ಇನ್ನ ಬಿಡುಗಡೆ ಪ್ಲಾನ್ ಮಾಡಿಲ್ಲ, ಬಟ್ ಪುಸ್ತಕ ನಾಳೆ ಸಿದ್ಧ ಆಗ್ತಾ ಇದೆ. ಓಕೆ, ಪ್ರಿಂಟಿಂಗ್ ಅಲ್ಲಿ ಇದೆ. ಅದು ಹಾಂಟೆಡ್ ಹೊಸ ಮನೆ, ಆದ್ರಿಂದ ರಾತ್ರಿ ಹೊತ್ತು ಜಾಸ್ತಿ ಮಾತಾಡೋದಿಲ್ಲ ಅದರ ಬಗ್ಗೆ ನಾವು. ಇತ್ತೀಚೆಗೆ ಅವ್ರದೊಂದು ಶಿರಾಡಿ ಘಾಟಿನಲ್ಲಿ ಏನು ಭೂತ ಅಂತ ಹೇಳಿ ಒಂದು ವೈರಲ್ ಆದ ಒಂದು ಪೋಸ್ಟ್ ಬಂದಿತ್ತು ವಾಟ್ಸ್ಆಪ್ ಅಲ್ಲಿ, ಎಲ್ರು ಓದಿರ್ತೀರ. ಒಂದು ವಿಷಯ, ಆಗಸ್ಟ್ 1 ಮುಟ್ಟ ತುಳು ಅಕಾಡೆಮಿದ ಚಾವಡಿಡು 7ನೇ ಮಂದರ ರಾಮಾಯಣದ ಬಗ್ಗೆ ಸುಗಿಪುಲ ದುನಿಪುಲ ಕಾರ್ಯಕ್ರಮ ನಡೆಸ್ತಾರೆ. ಪ್ರಶಸ್ತ ಭಾಗವತಿಯರು ಕೂಡ ಇವು ನಮ್ಮ ಟಿವಿ ಲೈವ್ ಅದು ಬರ್ಕೊಂಡು ಮಾಂತೆಲ್ಲ ತೂಡು ಆ ಕಾರ್ಯಕ್ರಮ. ಆಗಸ್ಟ್ 1 ತಾರೀಕು ಮುಟ್ಟ ತುಳು ಓಲ್ಡ್ ಬುಕ್ಕ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿ ಸೇರಿಗಡೆ ಹಾಕೊಂಡು. ಖಂಡಿತವಲ್ಲ, ಮಾತೆರ್ಲ ತುಳುವೇರು ತೂಲೆ. ಶರತ್ ಕುಮಾರ್ ಯಾರು? ಶರತ್ ಕುಮಾರ್, ರಾಜೇಶ್ ಅಣ್ಣ ಅಳವರೆ, ರಾಜೇಶ್ ಅಳವರೆ ಪಲ್ಲದು ಪಾರ್ದು ಬುಡ್ಲೆ ಸರ್ ಗ್ರೂಪ್ ಪೋಸ್ಟರ್ ಇತ್ತು ಪಾಡು ಮಾಂತ ಭಾಗವತಿಯರ್ನಕ್ಕೆ ಸೇರುವೇರು ಪೂರ ತುಳು ಮಂದಾರ ರಾಮಾಯಣ ಓದುವೇರಿ. ಓಕೆ, ಶೌರ್ಯ ಶೆಟ್ಟಿ ಏನೊಂದು ಉಳ್ಳೇರು. ಶೌರ್ಯ ಶೆಟ್ಟಿ ಬೈದೇರು. ಶೌರ್ಯ ಹಾಯ್. ಶೌರ್ಯ ಶೆಟ್ಟಿ. ಸ್ಮಿತಾ ಬಲ್ಲಾಲ್ ಬೈದೇರು. ಸ್ಮಿತಾ ಬಲ್ಲಾಲ್ ರೇ? ಸ್ಮಿತಾ ಬಲ್ಲಾಲ್ ಮೊನ್ನೆ ನಂಜಿ ತೋಜೆ ಬೈದಿನೇಕ್ ಥ್ಯಾಂಕ್ಸ್. ಹಾಯ್. ಪಾತೇರ್ಲಿ 2 ಬರ್ತಾರೆ ತನ್ನ ತೆಗೆ ಮೊನ್ನೆ ಬರ್ತಾರೆ. ಹಲೋ ಸ್ಮಿತಾ. ಕೋಲಾರ್ ತೋಜಾರ್ ಗಟ್ಟಿ ಬಾತಿರ್ಲಿ. ಹಲೋ ಸರ್, ಕೇಳೋಣ ವಿಡಿಯೋ. ಓಕೆ, ಥ್ಯಾಂಕ್ಸ್. ಬಾರಿ ಕತ್ತಲೆ ಕೊಡಿ. ಸೊ ಏಕಲ್ಲ ವಿದ್ಯಾನಂದ ರೈಕಲ್ ಬೈದೇರು. ವಿದ್ಯಾನಂದ ರೈ ಹಾಯ್. ವಿದ್ಯಾನಂದ ರೈಕಲೆ BL ದಕ್ಷಿಣ ಕನ್ನಡಿಗರ ಸಂಘ. ವಿದ್ಯಾನಂದ ರೈಕಲೆ ಹಾಯ್. ಥ್ಯಾಂಕ್ಸ್ ವಿದ್ಯಾನಂದ ರೈಕಲ್ ಬೈದೇರು. ಬಾರಿ ಖುಷಿ ಅಂಡು. ಯಾನ್ ಇರೆಗ್ ಪ್ರೈವೇಟ್ ಆದ ಮೆಸೇಜ್ ಕಡಪುಡ್ದೆ ಎಂಕಲ್ಲ ಐಲೇಸ ಪಂಡದ ಆದ ಆನಂದ್. ಒಂಚೂರು ಕನ್ಫ್ಯೂಷನ್ ಇತ್ತು, ಕ್ಲಿಯರ್ ಆಡು.
ಎಲ್ಲ ಪಂಡೆ ಬೊಕ್ಕ ಓಕೆ ಓಕೆ ವಿದ್ಯಾರಣ್ಯ ನನ್ನ ಸಕ್ರಿಯವಾದ ಉಪ್ಪೇರಾರು ಬಿ ಎಲ್ ದಕ್ಕೆ ಪೂರ ವರ್ಪೆರಿಂಚಿ ವಿಜಯ್ ಕುಮಾರ್ ಕುಲಶೇಖರ್ ನಮ್ಮ ತುಳುವೆರೆ ಕುಲದ ಅಧ್ಯಕ್ಷರು ಇಲ್ಲೇರು ವಿಜಯ್ ಕುಮಾರ್ ವಿಜಯ್ ಕುಮಾರ್ ಅವ್ ಶೌರ್ಯ ಶೆಟ್ರ್ ಬತ್ತಿರವೆ ಒಲ್ಲೇರು ಬೇರೆ ತೋಜಿ ಹೆಂಗ್ ತೋಜಿ ಆರ್ ಮ್ಯೂಟ್ ಅನ್ಮ್ಯೂಟ್ ಬಂತೀರಾ ಓಕೆ ವಿಶ್ವನಾಥ್ ಶೆಟ್ಟಿ గారు ವಿಶ್ವನಾಥ್ ಶೆಟ್ಟಿ గారు ಅನ್ಮ್ಯೂಟ್ ಮಾಡ್ಕೊಡಾರು ಮ್ಯೂಟ್ ಉಂಡು ವಿವೇಕಾನಂದ ಮಂಡಕೆರೆ ವಿವೇಕಾನಂದರೇ ನಮಸ್ತೆ ಸರ್. ನಮಸ್ತೆ ಥ್ಯಾಂಕ್ಸ್ ಬೈದಿನಿಗೆ ಇರೆಗು ಬೇಲೆ ಅಂಕಲ್ ಪಂತ ಸುರುಕೆ ಏನು ಮಲ್ಪೋಡು ನಂದು ಸರಿ ಸರ್ ಮಲ್ತೊಂದು ಒಳ್ಳೆ ಎನ್ನ ಪ್ರಯತ್ನ ಮುಳ್ಳು ಯಾನ್ ಅವೇ ಯುಕೆಡ್ ಮುಳು ಕೆಲವು ಸಂಘ ಟ್ರೈ ಮಲ್ತೆ ಕಾಂಟ್ಯಾಕ್ಟ್ ಮಲ್ಪೆರೆ ಸೊ ನನ್ನೆಲ್ಲ ಅವು ನನ್ನ ಐತ ಡೀಟೇಲ್ಸ್ ತಿಕ್ಕಿ ಬುಕ್ ನನ್ನೆಲ್ಲ ಏಕ್ಲೆನ ಅಫಿಷಿಯಲ್ ಆಯ್ತು ಮುಲ್ಪ ಇನ್ವಾಲ್ವ್ ಮಲ್ಪ ಟ್ರೈ ಮಲ್ಪೆ ಸರ್. ಓಕೆ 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 ಥ್ಯಾಂಕ್ಸ್ ಸರ್. ಯಾದವ್ ಕಲ್ಲಾಪು ಶಿವಸಾಲಿಯನ್ ಅವ್ರ ಊರು ಪೋತೇರು ಬಂತೇರು ಅಂಡೆಲ್ಲ ಉಳ್ಳೇರು ಲೈನ್ ಇಡು ಶಿವಸಾಲಿಯ ನಮಸ್ತೆ ಶಿವ ಆರ್ನ ಆಡಿಯೋ ಕನೆಕ್ಟ್ ಆದಜಿ ಅಂಚ ಗೊತ್ತಾ ಓಕೆ ಯಾದವ್ ಕಲ್ಲಾಪು ತಾರಕ ಥ್ಯಾಂಕ್ಸ್ ಬತ್ತಿನೇಕ್ ಅವೇ ನನ್ನ ಲೆತ್ತೊಂದು ಯಾಪಲ್ಲ ಮೀಟಿಂಗ್ ಬರುಡು ಪಲ್ಲಿ ವಿಶ್ವನಾಥ್ ಶೆಟ್ರು ಥ್ಯಾಂಕ್ಸ್ ಊರುಡು ಐನಾತ್ ಪ್ರಚಾರ ಅನ್ಕೊಡು ಎಂಕಲ ಓಕೆ ಏನೆಲ್ಲ ಮಿಸ್ಟೇಕ್ ಆದಿತ್ತು ಅಂತ ಕ್ಷಮೆ ಅಪ್ಕೊಡು ಎಂಚೇನೆ ಪೂರ್ಣಿಮಕ್ಕ ಕೃಷ್ಣ ಪ್ರಸಾದ್ ಅಲ್ಲಿ ಬೈದೇರಿ ಕೃಷ್ಣ ಪ್ರಸಾದ್ ಸರ್ ನಮಸ್ಕಾರ. ನಮಸ್ಕಾರ. ಬಿಸಿನೆಸ್ ಬೊಕ್ಕ ಇಂಡಸ್ಟ್ರಿ ಲೈನ್ ಆಯ್ನಾತ್ ಟ್ರೈ ಮಲ್ಪೆ ಪಾಪ್ಯುಲರೈಸ್ ಮಲ್ಪೆರ ಹೌದು ಸರ್ ಖಂಡಿತ ಖುಷಿಯಾದ ಬಂಡ ಎಂಕ್ಲು ಯಾನ್ ಸೆಕೆಂಡ್ ಮೀಟಿಂಗ್ ಬತ್ತಿತ್ತು ಆಕ್ಚುಲಿ ಅಂದ್ ಆರಿ ಮೀಟಿಂಗ್ 7-8 ಜನ ಮಾತ್ರ ಇತ್ತಾರೆ ಆಕ್ಚುಲಿ 55 ಜನ ತುನ ಬಾರಿ ಖುಷಿ ಅಂಡ್ ಡೆವಲಪ್ ಆಯ್ನ ರೀತಿ ತುನಗ ಅವರೊಂದು ಪ್ರೊಫೆಷನಲ್ ರೀತಿ ಡೆವಲಪ್ ಆಯ್ತು ಬಾರಿ ಖುಷಿ ಅಂಡ್ ಥ್ಯಾಂಕ್ಸ್ ಸರ್ ಖಂಡಿತ ಸಕ್ಸಸ್ ಆಪುಂಡು ತೋಜುನೆಂಕ್ ಜಾಸ್ತಿ ಸಕ್ಸಸ್ ಆಪುಂಡು. ರಮೇಶ್ ಅಣ್ಣೆ ರಮೇಶ್ ಅಣ್ಣೆ is the only man to get 2 state awards other than Dr. Rajkumar. Dr. Rajkumar gu ಮೂಜಿ ಸ್ಟೇಟ್ ಅವಾರ್ಡ್ ಬೈದಿಂಡು ಅವಾರ್ಡ್ ಬೊಕ್ಕ ಬೈದಿನ 2 ಸ್ಟೇಟ್ ಅವಾರ್ಡ್ ಬೈದಿನಾರ್ ರಮೇಶ್ ಚಂದ್ರೇರು. ಸೊ he is a ಎಂಕಲೆ ಮಲ್ಲ ಒಂಜಿ ಬಂಗಾರದ ಕೋಲಾರದ ಗನಿ ಕಾಸರಗೋಡದ ಗಡಿನಾಡದಕ್ಲಿ ದಿಂಜ ಜನ ಇಲ್ಲಿರು ಮುಲು ಕಾಸರಗೋಡದಾಗ ಸುಮಾರು ಜನ ಉಳ್ಳೇರು ಮೈನೊಂದು ಅಡೂರ ಮಧುರ ಓಕೆ ದೀಪ್ತಿ ಬಂಟ್ವಾಳ್ ಉಲ್ಲೇರಾ ದೀಪ್ತಿ ಬಂಟ್ವಾಳ್ ಶೌರ್ಯ ಶೆಟ್ಟಿ ಸರ್ವ ಶೆಟ್ಟಿ ಉಳ್ಳೇರು ಮಾರ್ರೆ ಮಣಿ ಪೂಜಾರರು ತೋಜೊಂದು ಉಳ್ಳೇರು ಒಂಜಲ್ಲಿ ಪ್ರಕಟಣೆ ಯಕ್ಷಗಾನ ಕಲ್ಪನೆಗಳಿಗೆ ಆನ್ಲೈನ್ ಡಿಜಿಟಲ್ ಪ್ಲಾಟ್ಫಾರ್ಮ್ ಆಲ್ರೆಡಿ ಕ್ರಿಯೇಟ್ ಆಗ್ತದೆ. ಓಕೆ ಆಫ್ಲೈನ್ ಆನ್ಲೈನ್ ಮಾತ ಕಲ್ಪವನ್ನಲ್ಲ ಆನ್ಲೈನ್ ತೆಂಕು ಬಡಗು ರಡ್ಲ ಸ್ಟ್ರೀಮ್ಡ್ ಪ್ರತಿ ಟ್ರ್ಯಾಕ್ ಲ ಆನ್ಲೈನ್ ಕ್ಲಾಸ್ ಸ್ಟಾರ್ಟ್ ಮಾಡ್ತಂದಲ್ಲ ಏರೆಲ್ಲ ಇಂಟ್ರೆಸ್ಟ್ ಇತ್ತನ ಕಲ್ಪೊಳಿ ಅವನ ಸ್ಕ್ರೀನ್ ಡಿಸ್ಪ್ಲೇ ಅಲ್ಪೇರೆ ಅಪನ ಮಲ್ಪಲೆ ನೋಡೋಡಿತ್ತೆ ಸತೀಶ್ ಉಂಡು ಎಪ್ಪಲ್ಲ ಪಾಡೊಂದೆಲ್ಲ ಇಂಕೊಂಡು ಸದಾನಂದೇರ್ ಬಾಂಬೆ ಹಿಡ್ದು ಬೈದೇರಿ ಥ್ಯಾಂಕ್ಸ್ ದೇವಾಲಯ ಥ್ಯಾಂಕ್ ಯು ವೆರಿ ಗುಡ್ ಆತ ಬಾಂಬೆ ಅಂದ್ರೆ ಓಕೆ ಕುಮುದ ಆಳ್ವ ಬಾಂಬೆ ಹಿಡ್ದು ಬೈದೇರಿ ಕುಮುದ ಆಳ್ವ ನಮಸ್ಕಾರ ಓಲ್ಲರು ಬಾರಿ ಖುಷಿ ಅನ್ ಬರ್ತೀನ ಓಕೆ ಎಡ್ಡೆ ಪ್ರೋಗ್ರಾಮ್ ಎಡ್ಡೆ ಅವಾರ್ಡ್ ಹೌದು ನಿಗಲಾಯ್ತು ಮಾತಾರಲ್ಲ ಇಲ್ಲದಗಲೇ ಆಗಲೇ ಮೊಗಲೇ ಮಾತಾರಲ್ಪ ನೋಡು ಆಗಸ್ಟ್ 15 ಎಂಕಲ್ ಇನ್ಫಾರ್ಮೇಶನ್ ಕಡ ಬಿಡುವ ಥ್ಯಾಂಕ್ಸ್ ಕಲೀನ ಯೂನಿವರ್ಸಿಟಿ ದಗಲೇ ಮಾತಾರಲ್ಲ ಪನ್ಲೆ ಓಕೆ ಪೂರ ಪನ್ಕ ಪೂರ್ಣಿಮಕ್ಕ ವೈಜೇರು ತೋಜುಂಡು ಆರು ತೋಜೇರು ಓಕೆ ಎರಡು ಪಾತೆರ ಪೂರ್ಣತ್ತೇನೆ ಬಕ ಸುಕೇಶ್ ಎಣ್ಣೆ ಬೈದೇರಿ ಸುಕೇಶ್ ಎಣ್ಣೆ ಮಾಲಾ
ಸೂರಿ ಸೂರಿ ಮುಂಬೈದಾಗಲಿ ಮತ್ತೆ ಬೇಗ ಪೋತೆ ಇರ್ತದೆ ಬರ್ಸೋಂಡ ಟೆನ್ಷನ್ ಸೂರಿ ಸೂರಿ ಒಂದು ಸತೀಶ್ ಅಕ್ಪಾಲ್ ನಡಪುನ ಆನ್ಲೈನ್ ಕ್ಲಾಸ್ದ ಯಕ್ಷಗಾನ ಕ್ಲಾಸ್ದ ಒಂದು ಸುಮಾರು 2-3 ವರ್ಷ ಇಜ್ಜಿ ನಡತುದುಂಡು ಬಾರಿ ಸೋಕುಡು ಕಲ್ಪ ಒಂದುಲ್ಲೇರು ಅಂಚ ಅದನ್ನಿಗಲೆ ಬೊಂಬೈದಾಗಲಿ ಅವಡೆ ಎರೆಗ ಅವಡೆ ಯಕ್ಷಗಾನ ಕಲ್ಪುಡು ಚಂಡೆ ಬಿಟ್ರೆ ಕಲ್ಪುಡು ಯಾನ್ ಅರ್ಧಡ್ ಬಿಡಿಯೇ ತರಕು ಕೊಟ್ಟು ನಕ್ಲಿಜ್ಜರತೆ ಕೆಂಡದ ಕೋಲ್ಡ್ ಪೆಟ್ಟು ಮಾಡಿ ನಕ್ಲಿಜ್ಜರತೆ ಆನ್ಲೈನ್ ಅಂಚ ಬುಡ್ಡಿಯಾರು. ಥ್ಯಾಂಕ್ಸ್. ನನ್ನ ಏರೆಲ್ಲ ಎಂಕಲ್ ಬಿಡ್ದು ತಡ ಯಾದವ್ ಎನ್ ನಟರಾಜ್ ಪಂದುಲ್ಲೇರು ಎನ್ ನಟರಾಜ್ ಪಂದುಲ್ಲೇರು ಎಡ್ಮಿನ್ ಪಂದುಲ್ಲೇರತೆ ಅವು ಎನ್ ನಟರಾಜ್ ನಟರಾಜ್ ಡಿಬಿಸಿ ಶೇಖರ್ ಉಳ್ಳೇರು ಓಕೆ ಅಡಿಗೆರೆ ಒಂಜಿ ಧನ್ಯವಾದ ಸಮರ್ಪಣೆಗೆ ಈರೆಗ್ ಮತ್ತ ಈರ್ನ ಪುಗಿಯಲ್ಲಿಗೆ ತೀರ್ತಿದ್ದು ವಿಶೇಷಾತಿನಿ ತುಳು ಕಾರ್ಯಕ್ರಮ ಸುಮಾರು ಸಮಯತ್ನದ ಒಂಜಿ ಪ್ರಯತ್ನ ಇನಿ ಫಲ ಕೊರ್ಪುನಂಚಿನ ದಿನ ಬೈದುಂಡು ಐತ ಇನ್ನಿತ ಪೊರ್ಲು ಇನಿ ನಡತಿನ ರೀತಿ ನಡೆದೊಂದು ಪೋಪ್ನ ರೀತಿ ಅಂತರ್ಜಾಲಡ್ ಬಾರಿ ಪೊರ್ಲಡೆ ಬತ್ತೊಂದುಂಡು ಇಟ್ಲ ವಿಶೇಷಾತಿ ಈರ ಶ್ರಮ ತೋಜೊಂದುಂಡು ಶಾಂತರಾಮ್ ಶೆಟ್ರನ ದಾಯಿ ಪಂಟ ಮಸ್ತ್ ಜನರದಕ್ಕೆ ಸೇರ್ಸವಂತಾರೆ ಇಟ್ಲ ವಿಶೇಷಾತ್ ರಮೇಶ್ ಚಂದ್ರನ ಚಿಂತನೆ ಸುಧಾಕರ್ ಶೆಟ್ರನ ಐನೊಟ್ಟಿಗೆ ಜೋಡಣೆ ಒಂದು ರಡ್ಡು ಸೇರ್ತಿಂಚಿನ ಒಂಜಿ ಕಾರ್ಯಕ್ರಮ ಈ ಸಾದಿಟ್ ಹೋಗುವಂತ ಏರ್ಲ ಎಂಡ್ತಿದ್ದೀರು ಏನ್ಲ ಒಟ್ಟಿಗಿತ್ತ ಕಾರ್ಯಕ್ರಮ ಸ್ವರೂಪ ಅಪ್ಪಗ ನಮ್ಮ ಈ ಮಟ್ಟೋಡು ಇಜ್ಜಾಂಡು ಇನಿ ಈ ಮಟ್ಟಕ್ಕೆ ಉಂತೋಡೋದಂಟ ಮೊಗಲ್ನ ನಮ್ಮ ರಡ್ಡಿಯನ್ನು ನೆನ್ಪೊಡಾಪುಂಡು ಸುಧಾಕರ್ ಶೆಟ್ರನ ಅಂಚನೆ ರಮೇಶ್ ಚಂದ್ರನ ವಿದ್ಯಾರಣ್ಯರ್ನ ಮಾಲ್ ಏನು ಬೇತ ವಿಷಯ ಪಿದಾಯಿ ಜಿಂಜ ಪೋಪುಜಿ ಆ ವಿಷಯ ಮಸ್ತ್ ಚರ್ಚೆ ಆತಂಡು ಏನು ಕೆ ನಡಿಗ ಅಡೂರು ಮುಲ್ಪೈತೆ ಸ್ವಲ್ಪ ಸಂದ ಅವರ ನಿಕ್ಲೆ ದುಂಬು ಹೊಂದುತ್ತೇನೆ ಇನ್ನಿತ ಈ ಒಂದು ಕಾರ್ಯಕ್ರಮಕ್ಕೆ ನಕಲ್ ಮಾಲ್ತ ಮೋಕೆಟ್ ಎದ್ಕೊಂತೀರೆ ಕೆ ಸುಧಾಕರ್ ಶೆಟ್ರು ಎಡ್ಡೆ ಗಾಯಕರ್ಲ ಎಡ್ಡೆ ಸಂಕಟಕರ್ಲ ಮಾಲ್ತರ ಜೊತೆಗೆ ಬೇರೆ ಪಂಚಿನ ವ್ಯಕ್ತಿ ಸುಧಾಕರ್ ಶೆಟ್ರೆ ಹಿರಿಕೆ ಎಂಕಲ ಸೊಲ್ಮೇಳು ಅಂಚನೆ ಈ ಕಾರ್ಯಕ್ರಮ ಪೊರ್ಲಾವಡುಂದಂತ ದೇವರನ್ನ ಪ್ರಾರ್ಥನೆಲ್ಲ ಅತಿ ಮುಖ್ಯ ಉಂಡು. ಲಕ್ಷ್ಮೀ ಸತೀಶ್ ಶೆಟ್ಟಿ ಬಾಂಬೆ ತಾರೆ ಒಂಜಿ ಪ್ರಾರ್ಥನೆಲ್ಲ ಬಾರಿ ಪೊರ್ಲುಟು ಮಾಲ್ತೇರೆ ಐನ ಬಗ್ಗೆ ಸುಮಾರು ಜನ ಪ್ರತಿಕ್ರಿಯೆ ಎಲ್ಲ ಪಾಡಿದ್ರೆ ಈರಿನ ಪ್ರಾರ್ಥನೆ ಭಗವಂತ ಗೆತ್ತುತ್ತಂಡೆ ಐರ್ತಾರೆ ಈ ಕಾರ್ಯಕ್ರಮ ಬಹಳ ಪೊರ್ಲಾತು ನಡತಂದ ಪಣಿಯರ ಸಂತೋಷ ಹಾಕೊಂಡು ಲಕ್ಷ್ಮೀ ಸತೀಶ್ ಶೆಟ್ರೆ ಹಿರಿಗಳ ಎಂಕಲ್ನ ಸೊಲ್ಮೇಳು ಅಂಚನೆ ಸಾಂದರ್ಭಿಕಾತ ಪಾತಿರ್ನೆ ಶ್ರೀ ರಮೇಶ್ ಚಂದ್ರ ಆರೆ ಮುಖ್ಯ ನಂಕ ಮುಲ್ಪ ಶಿಲ್ಪಿನ ಪಣ್ಪತ್ತ ಆ ಶಿಲ್ಪಿನ ನಮ್ಮ ಆರಾಡ್ ತಗೋಡು ಆರು ಗಾಯಕರನ್ ಪಂಟ್ ಎಣ್ಣೊಂದು ಇತ್ತಾರೆ ಗಾಯಕರ ಮಧ್ಯೊಟ್ಟು ಆರವ್ರಿ ಸಂಘಟಕರೆಲ್ಲ ಆತ ಕುಲವಂತುಳ್ಳೇರು ಪಾತಿನಟಂತೆ ಮುಲಾಜಿ ಜಾಸ್ತಿ ಕೆಲಸ ಜಾಸ್ತಿ ಎಡ್ಡೆ ಆರ ಬಗ್ಗೆ ಸುಮಾರು ಪರಿಚಯ ಕೊರ್ನಿರ್ತಾರ ಜಾಸ್ತಿ ಪಣಿರೋ ಪೂಜಿ ಶ್ರೀ ರಮೇಶ್ ಚಂದ್ರ ಈರ್ನ ಕಲ್ಪನೆ ಚಿಂತನೆ ದಾದ ಮಾಲ್ತಾ ಉಂಡೋ ಅವು ನಡಪ್ಯರ ಈತ ಜನ ಈರೊಟ್ಟುಕೊಳ್ಳೇರು ಪಂಟ್ನ ಸಂತೋಷ ಈರ್ನ ಆ ಒಂಜಿ ಪಾತರ ಬತ್ತಿನೋ ಮಾಲ್ತ ವಿಷಯಟ್ಲ ಕ್ಲಾರಿಫಿಕೇಶನ್ ದಿಕ್ಕದಂಡೆ ಈರೆಗ್ಲ ಎಂಕಲ್ ಒಂಜಿ ಸೊಲ್ಮೇನ ಸಂದಾವಂತುಳ್ಳ ಅಂಚನೆ ಈ ಒಂಜಿ ಸಭೆಕ್ ಪುದರ್ ಎಂಕಲ್ ಬೇತೆ ಕೊರುಂಟ್ಲ ಇನಿ ಐ ಲೇಸ್ ಪಂಪನಂಚಿನ ಒಂಜಿ ಪುದರ್ನ ನಮ್ಮದು ಅಬುದಾಬಿತ ಸರ್ವೋತ್ತಮ ಶೆಟ್ರ್ ಆ ಪುದರ್ ಪಂಡತೆ ಐಕೊಂಜಿ ಕಳೆಗೊಂಡು ಬೈದಾರೆ ಶೆಟ್ರ ಈರ್ ನಾಡಿಗೆ ಬಂದಾಗ ಈರ್ ಎಂಕ್ಲ ಕೋರ್ನ ಅತಿಥಿ ಅಂಕ ನೆನಪುಂಡು ಅಬುದಾಬಿಟ್ ಈರ್ನ ಉಪಸ್ಥಿತಿ ಈ ಕಾರ್ಯಕ್ರಮ ಇಪ್ಪಣವಲ್ಲ ಬಾರಿ ಮಲ್ಲ ವಿಷಯ ಆತೆ ಅತ್ 5,000 ಆರಂಭಿಕ ಮೊತ್ತಲ್ಲ ಕೊರ್ಪೆಂದು ಪಣ್ತಾರತ್ತ ಒಂಜಿ ಸಂಸ್ಥೆಗೆ ಜೀವ ಬೈದಂಡು ಕಾರ್ಯಕ್ರಮ ಆರಂಭ ಮಲ್ಪರ ಓಲ ಚಿಂತನೆ ಇಜ್ಜಿ ಈರ್ನ ಒರಿಯನ ವಿಷಯತ್ ನಮ್ಮ ಗ್ರೂಪ್ ತುಂಟ ತೋಜೊಂಡು ಏತು ಪುದರ್ ಈರ್ ಒರಿಯರನ ಬಗ್ಗೆನೆ ಪಂಡರೆ ಈರ್ ಒರಿಯತ್ ಸಾವಿರದ ಬಲ ನಮ್ಮ ಈ ಸಂಸ್ಥೆದ ಒಂಜಿ ಶಕ್ತಿಯಿಂದ ಪಣ್ಯರ ಖುಷಿ ಪಡಂತುಳ್ಳೆ ಶ್ರೀ ಸರ್ವೋತ್ತಮ ಶೆಟ್ರೆ ಈರ್ನ ಉಪಸ್ಥಿತಿ ಈ ವೇದಿಕೆಗೆ ಗೌರವ ಪಣ ಬೈದಂಡು ಈರ್ನ ಮುತಾಲಿಕೆ ನಟನ ಈ ಕಾರ್ಯಕ್ರಮ ಹೊರಲು ಬೈದಂಡು ಈರಿಕ್ಲ ಎಂಕ್ಲು ಸೊಲ್ಮೇಲೆ ಸಂದಾವಂತುಳ್ಳ ಅಂಚನೆ ಲೋಗತ ಬುಡುಗಡೆಲ ಆತಂಡು ಐನೆ ಶ್ರೀಕಾಂತ್ ಕಿಣಿ ಬುಕ್ಕ ವಿದ್ಯಾರಣ್ಯ ಏತು ಪೊರ್ಲು ಬೈದಂಡು ಪಂಟ ಐನ ತೂಂಟ ನಂಗೆ ಒಂಜಿ ತುಳುನಾಡದ ಕಲ್ಚರ್ ಪೊರ್ಲು ಪೂರ ಎಂಕ್ಲಿಗೆ ಕಣ್ಣಿಗೆ ತೋಜೊಂತುಂಡು ಆತ ಪೊರ್ಲುತ ಒಂಜಿ ಲೋಗನ್ ಮಲ್ಪೇರತ್ತ ಶ್ರೀಕಾಂತ್ ಕಿಣಿ ಬುಕ್ಕ ಅಂಚನೆ ವಿದ್ಯಾರಣ್ಯರ ಮುಕಲ್ನ ಪ್ರಯತ್ನ ಖಂಡಿತ ಮುಟ್ಟುಂಡು ಈ ಪುದರಿರ್ತು ರಾಷ್ಟ್ರಡತ್ ಅಂತಾರಾಷ್ಟ್ರೀಯ ತುಳುಕೊಂಜಿ ವೇದಿಕೆ ಸೃಷ್ಟಿಯಾಪುಂಡು ಪಣ್ಯರ ಪಾತಿರಂತು ನಿಕ್ಲೆಗೆ ಎಂಕಲ್ನ ಸೊಲ್ಮೆನ್ ಸಂಧಾವಂತುಳ್ಳೆ ಅಂಚನೆ ಶ್ರೀ ವಿದ್ಯಾರಣ್ಯರ್ಲ ಸುಮಾರು ಒಂಜಿ ಆರೆ ಇಪ್ಪಡು 1 ಲಕ್ಷದ ಆರಂಭಿಕ ಮೊತ್ತದ ಬಗ್ಗೆ ಕೊರ್ಪೆಂದು ಪಣ್ತೇರು
ಆರೆಕ್ಲ ಗೌರವ ಪೂರಕ ಎಂಕ್ಲೆ ಸೊಲ್ಮೇಲ್ನೆ ಸಂದಾವಂತುಳ್ಳ ಐಕೆ ನನ್ನೊಂಜಿ ಐ ಲೇಸಾನ್ ಪಂಟ್ನೆಕ್ಲ ವಾಯ್ಸ್ ಆಫ್ ದ ಆಸ್ ಓಷನ್ ಅಂತಾರಾಷ್ಟ್ರೀಯ ಮಟ್ಟೋಡು ಇಂದು ಬುಕ್ಕಲ್ ಎಂಕ್ಲೆ ಕೆಪಿ ಸರ್ತಾಪಿಲ ಕಮಲ್ ತಿಂಡು ದೇಶ ವಿದೇಶಟ್ಲ ತುಳುದ ಪೆರ್ಮೆ ಬಾಳ ಮಿತ್ತು ಪೋಪುಂಡು ಪಂಟ್ನೆಗೆ ರಡ್ಡ್ ಪಾತ್ರ ಇಜ್ಜಿ ನಮ್ಮ ಮಲ್ಪುಣಂಚಿನ ಒಂಜಿ ಸಂಗೀತ ಕಾರ್ಯಕ್ರಮ ಉಂಡು ಸಂಗೀತ ಅವಲ ತುಳು ನಾಡತ ತುಳು ಕಾರ್ಯಕ್ರಮನೇ ಆವಡು ನಮ್ಮ ಪಂಡು ಪೋಯಿನೆಗೆ ಅವು ಎಂಚ ಇಪ್ಪುನ ಪಂಪನೆಗೆ ಸಾಧಿ ಈತ ನಮ್ಮ ರಮೇಶ್ ಚಂದ್ರ ಒಂಜಿ ಜೋಡು ಪಕ್ಕಿಲ ಬಗ್ಗೆ ಒಂಜಿ ಪದ್ಯ ಬಂಡೇರು ಆ ಜೋಡಿ ಪಕ್ಕಿಲ ತುಳು ನಾಡತ ನಂಕ್ ಮುಲ್ಪ ಏರು ಪಂಟ ಶ್ರೀ ಸುಧಾಕರ್ ಶೆಟ್ಟಿ ಅಂಚನೆ ಶ್ರೀ ರಮೇಶ್ ಚಂದ್ರ ಆ ಜೋಡು ಪಕ್ಕಿಲಿ ಈ ಒಟ್ಟಿಗಿತ್ತಂತು ಈ ಕಾರ್ಯಕ್ರಮ ದುಂಬುಕು ಪೊರಲು ಬರಡೆ ಸಂಗೀತದ ಗಾಯನಡು ತುಳು ಪದ್ಯ ಪಂಡಿಂಚಿನ ಶ್ರೀ ಸುಧಾಕರ್ ಶೆಟ್ಟಿ ಬುಕ್ಕ ರಮೇಶ್ ಚಂದ್ರ ಆರೆಕ್ಲ ಸೊಲ್ಮೇನೆ ಸಂದಾವಂತುಳ್ಳೆ ಅಂಚನೆ ಪೋಸ್ಟರ್ದ ಬಿಡುಗಡೆ ವಿದ್ಯಾರಣ್ಯರ್ ಮಾಲ್ತೇರಿಂದ ಪಂಡೇನೆ ಆರೆಕ್ಲ ಎಂಕ್ಲ ಸೊಲ್ಮೇನೆ ಸಂದಾವಂತುಳ್ಳ ಪುರುಷೋತ್ತಮ ಚೆಂಡ್ಲೇರ್ ತುಳು ಅಕಾಡೆಮಿದ ಮಾಜಿ ಸದಸ್ಯರು ಆರೊಂಜಿ ರಾಜಧಾನಿ ತುಳುತ ಆಸ್ತಿ ಮಾಲ್ತೆರ್ಲ ಮೋಕೆತ ಒಂಜಿ ತುಳು ಬಂದು ಪಂಟ ಸಂಶಯ ಇಚ್ಚಿ ಆರ್ನೊಟ್ಟು ಓರ ಸೇರಿದಾಕ್ಲೆ ಏಪ್ಲ ಜೊತೆಗಿಪ್ಪರು ಆರು ಮಸ್ತ್ ಜನಕ ಮಾರ್ಗದರ್ಶಿ ಎಂಕೊಂಜಿ ಆತ್ಮೀಯರು ಮುನಿಯರ ಖುಷಿ ಪಡ್ಪೆ ಆರ್ಲ ಡಿಜಿಟಲ್ ಬಗ್ಗೆ ಅಂತರ್ಜಾಲದ ಬಗ್ಗೆ ಕೆಲವು ವಿಷಯಗಳನ್ನ ನಿಕ್ಲ ದುಮ್ಮುರಿಗೇರೆ ಆರೆಗ್ಲ ಎನ್ನ ಸೋಲ್ಮೆಗಲ್ನ ಸಂದಾವಂತುಳ್ಳೆ ಬುಕ ಆಶಾನಂದರೆ ತುಳುವೆರ ಚಾವಡಿತ ಸಂಘ ಸಂಸ್ಥೆಗಳ ಸಹಕಾರ ವಾರತಿ ಇಪ್ಪಡು ಎಂಚದೆಟ್ಟು ಸೇರಿತು ಈ ಕಾರ್ಯಕ್ರಮವನ್ನು ಪೊರ್ಲುಟು ಕೊಂಡೋಡು ಪಂಟನೇನೆ ಆರದು ಪಂಡಿತು ತೋಜಾಯರು ಆರ್ಲ ಒಂಜಿ ತುಳು ರಾಜಧಾನಿ ತುಳುತ ಶಕ್ತಿಯಿಂದ ಪಂಡಂತು ಆರೆಗ್ಲ ಎನ್ನ ಸೋಲ್ಮೇನೆ ಸಂದಾವಂತುಳ್ಳೆ ನನ್ನ ಪಲ್ಲೆ ವಿಶ್ವನಾಥ ಶೆಟ್ಟಿ ತುಳುವೆರ ಎಂಕಲ್ನ ಕಾರ್ಯದರ್ಶಿ ಆತ ತಂದೆ ಮಸ್ತ್ ಸಂಘಟನೆ ತೊಡಗಿಸಿಕೊಂಡಂತೂ ಏತೋ ಜನ ಬಿನ್ನೇರ್ನಕಲ್ನ ಲೆತ್ತಿನಂಚಿನಲ್ಲ ಆರು ಐಲೇಸದ ಕಾರ್ಯಕ್ರಮದ ಬಗ್ಗೆ ದುಂಬು ಎಂಚ ಮಾಲ್ತ ಇಪ್ಪೋಡು ಪಂಪನಂಚಿನ ಒಂಜಿ ಚಿತ್ರಣ ಬಾರಿ ಪೊರಲಿಟೆ ಕೊಡ್ತೇರೆ ಆರ ಕಲ್ಪನದ ಚಿಂತನೆ ಸಾಕಾರ ಆತು ನಮ್ಮ ತುಳುನಾಡದ ಜನಕ್ಕೆ ಹೊಸ ಪುದರ್ಬಾಡು ರಾಷ್ಟ್ರ ಅಂತಾರಾಷ್ಟ್ರೀಯ ಮಟ್ಟಟ್ಲ ಪೊರಲು ಪುದರ್ಕೊಂಡು ಬರಡು ಪಂಟ ಆರೆಗೆ ಎನ್ನ ಸೋಲ್ಮೇನೆ ಸಂದಾವಂತುಳ್ಳೆ ಅಂಚನೆ ಶಾಂತಾರಾಮ ಶೆಟ್ಟಿ ಸಾಹಿತಿಗಳು ಆರ ಬಗ್ಗೆ ಏತ್ ಪಣ್ಣೆಂಟ್ಲ ಯಾವಂದು ಎನ್ನ ಒಂದನೇ ಅರ್ಪಣೆದ ಅರ್ಧ ಭಾಗ ಆರು ಅಂಕ ಅನುಕೂಲ ಮಾಲ್ತು ಕೊಡ್ತಾರೆ ಊರಿಯೇನ ಉದರ್ ಪಂಡಿತ್ಲ ಲೆತ್ತದ ಅಕ್ಲೆ ಪರಿಚಯ ಪಂಡತೆ ಅಕ್ಲಿನ ತೂಕಲ ಮಿತ್ತು ಕೊಂಡತೆ ಉಪಸ್ಥಿತಿಗೆ ಒಂಜಿ ಗೌರವ ಕೊರ್ನಂಚಿನ ಶಾಂತಾರಾಮ ಶೆಟ್ರು ಪಜಿ ನಿರ್ವಹಣೆ ಮಾಲ್ತಿಜಿಯರು ಆರೊಂಜಿ ಶಕ್ತಿ ಪ್ರೇರಕ ಶಕ್ತಿ ಆತು ಈ ಸಂಸ್ಥೆ ಕೆಲಸ ಮಾಲ್ತಂತುಳ್ಳೇರು ಸಾಹಿತಿ ಆತು ಪುಸ್ತಕ ಬಿಡುಗಡೆ ಮಾಲ್ತೇರು ಬಾಂಬೆಟ್ ರಾಜಧಾನಿ ಇಟ್ಲ ಪುದರ್ದೆ ತೊಂತೇರು ಅಂಚಿನ ಒಂಜಿ ಮಹಾನ್ ವ್ಯಕ್ತಿ ನಮ್ಮ ಈ ಒಂಜಿ ಕಾರ್ಯಕ್ರಮದ ಶಕ್ತಿ ಆತು ಇಪ್ಪ ನಾವು ಎಂಕ್ಲೆ ಮಸ್ತ್ ಖುಷಿ ಆತುಂಡು ಈರ್ನ ಇಂಚಿನ ಒಂಜಿ ಕ್ರಿಯಾಶೀಲತದ ಕೆಲಸ ಕೊಡ್ತು ಎಂಕ್ಲೆ ಈ ಸಂಸ್ಥೆದ ಪರ್ವಾತ್ ಸೋಲ್ಮೇನೆ ಸಂದಾವಂತುಳ್ಳ ರಾಜೇಶ್ ಆಳ್ವ ತುಳು ವರ್ಲ್ಡ್ ರೇಡಿಯೋ ನಮ್ಮ ಕಾಸರಗೋಡದ ಮಲ್ಲ ಪ್ರತಿನಿಧಿ ಅಲ್ಪದ ಮಾಲ್ತಿನಂಚಿನ ತುಳುವೆರೆ ಆಯನ ಇಂಗ್ಲ ನಮ್ಮ ತರೆಟುಂಡು ಎಂಕಲ್ ಮಾಲ್ದಲ್ಲಿ ಎತ್ತುತ್ತಿದ್ದಾರೆ ಈ ಒಂಜಿ ಶಕ್ತಿ ನಂಕ್ ತುಳು ವರ್ಲ್ಡ್ ರೇಡಿಯೋಟ್ಲ ಆರೆ ಮೂಲಕ ಪ್ರಚಾರ ಕೊಡ್ಪೇ ಪಂಡೇರೆ ಐಕ್ಲ ಎಂಕ್ಲೆ ಸೊಲ್ಮೆ ಸಂದಾವಂತುಳ್ಳೆ ಕಾಸರಗೋಡದಾಗ ಮಸ್ತ್ ಜನ ಉಳ್ಳೇರೆ ಎಲ್ಲ ಕಾಸರಗೋಡದ ಅಡುತಾಯಂದು ಪಣಿಯರ ಮಸ್ತ್ ಖುಷಿ ಆವಂತುಂಡು ಅಂಚನೆ ನಳ್ಳ ಮಸ್ತ್ ಜನ ಉಳ್ಳೇರೆ ಸಮಯ 10:25 ಅರ್ಕ ಬೈದಂಡೆ ನನ್ನ ಬಾಕಿ ತಕಲ್ನ ಏನು ಪನ್ನೊಡೊಂದಿಜಿ ದಾಯಿ ಪಂಟ ಶಾಂತಾರಾಮ ಶೆಟ್ರು ಆತೆ ಪ್ರೀತಿ ಆಧಾರದ ಮೂಲಕ ಪ್ರತಿಯೊರಿಯನ ಪೂದರ್ಲ ಲೆತ್ತದು ಪಂಡಿತು ಅಕ್ಲಿನ ಪರಿಚಯ ಮಾಲ್ತದು ಇನಿ ಲೆಪ್ಪು ಪಾತೇರೆ ಸುಮಾರು 55 ಜನ ಇನಿ ಬೈದೇರೆ ಅಕ್ಲಿ ಮಾಲ್ತೆರ್ಗಳ ಉಡಲ್ ದಿಂಜಿನ ಸೊಲ್ಮೆನೆ ಸಂದಾವಂತುಳ್ಳೆ ಕಾರ್ಯಕ್ರಮತ ನಮ್ಮ ಸಂಖ್ಯೆ 100 ಕಡತಂದು ಪಂಡಂಟ ಐನ ಶಕ್ತಿ ಮಲ್ಲೆ ಉಂಡು ನಾಳ್ಳ ಸುಮಾರು ತಿಂಗಳದ ಸಮಯ ಉಂಡು ಐಕೆ ಕೇಂಡೊಂಚಿನ ಮಾಲ್ತಿನ ಬಿರಿಸಾಹೇನು ಮಾಲ್ತೆರ್ಲ ಹೊರಡು ಗುರಿ ಕಾರ್ಯ ವಹಿಸಿನಂಚಿನ ಸರ್ವೋತ್ತಮ ಶೆಟ್ರೆ ಕಾರ್ಯಕ್ರಮ ನಡಪಡ್ತು ಕೊರ್ನಿಂಚಿನ ಶಾಂತಾರಾಮ್ ಶೆಟ್ರೆ ಅಂಚನೆ ಈ ಕಾರ್ಯಕ್ರಮದ ಉಸ್ತುವಾರಿ ತಗೊಂಡಿಪ್ಪನಂಚಿನ ರಮೇಶ್ ಚಂದ್ರ ಸುಧಾಕರ್ ಶೆಟ್ರೆ ಒಂಜತ್ತೊಂದು ರೀತಿಯ ಕಾರ್ಯಕ್ರಮದ ಭಾಗವಹಿಸಿನ ಪ್ರತಿಯೊರೆಗಳ ಉಡಲ್ ಜಿಂಜಿದು ಕುರ ಹೊರ ಎನ್ನ ಸೊಲ್ಮೇನ್ ಸಂದಾವಂತುಳ್ಳೆ ಏರ್ನ ಮಂಟ್ಲ ಪುದರ್ ಬಾಕಿ ಆತಿತ್ತಂಟ ಐನು ನಿಖಿಲ್ನ ಪರಿಚಯಟೆ ಪಣ್ಣಕನೆ ಅವೇ ಸೊಲ್ಮೆ ಸಂದಾಯ ಅಂದು 801 ಪಂಡತೆ ಎನ್ನ ಸೊಲ್ಮೆ ಸಂದಾಯ ಕಾರ್ಯಕ್ರಮ ಇಡೆಗೆ ಮುಕ್ತಾಯಗೊಳಿಸಾವಂತುಳ್ಳೆ ಸಮಯ 10:20 ಆತುಂಡು ನಿಗ್ಲಡ ಮಾಪಕ ಎಂಡೊನ್ವ ಒಣಸಕ್ ಬುರ್ತಾತಿಪ್ಪು ಶುಗರ್ ಪೇಷಂಟ್ ನಕ್ಲ ಇಪ್ಪೆರಿಂದು ಉಂಡು ಐನು ಮಾಲ್ತ ಪರಿಕದೀತ್ ತುಳು ನಾಡುತ್ತ ಪೆರ್ಮೆ ಕೊಡತ್ತೆ ತಾಳ್ಮೆಟ್ ಮಾಲ್ತೆರ್ಲ ಒಟ್ಟಿಗಿತ್ನೆಗೆ ದೇಶ ವಿದೇಶದ ಮಾಲ್ತೆರೆಕ್ಲ ಕುಡೋರ ಕೈ ಜೋಡ್ಸಾತ್ ಸೊಲ್ಮೆ ಸಂದಾವಂತುಳ್ಳೆ ಯಾನ್ ನಿಖಲ್ನ ಮೋಕೆತ ಕೆ ನಡಿಗ ಅಡೋರು ಶಾಂತಾರ ಶೆಟ್ರೆ ಹಲೋ ಶಾಂತಾರಾಮ್ ಶೆಟ್ಟಿ ಇರ್ ಮುಂದುವರ್ಸಲೆ ಶಾಂತರಮಣ್ಣ
ಹಲೋ ಹಲೋ ಸತೀಶ್ ಒಂದನೇ ಅರ್ಪಣೆ ಅಂಡೆ ಹೇಳ್ತಾರೆ ದುಂಬುದ ಕೆಲಸ ಇರು ಮುಕ್ತಾಯ ಮಾಡ್ಬಿಟ್ಟು ಅಲ್ಲಕ್ಕೇನುಂಡೆ ಒಂದನೇ ಅರ್ಪಣೆ ಅಂಡೆ ದುಂಬುದ ಕೆಲಸ ಮುಂದುವರ್ಸಾಲೆ ಥ್ಯಾಂಕ್ಸ್ ಅಡಿಗೆರೆ ಬಾರಿ ಪೊರ್ಲುಡ್ ಪಾತೆರಿಯರು ಮಾತೆರೆಲ್ಲ ಲೆತ್ತು ಸ್ವಲ್ಪ ತಂದಾರು ಏನೊಂದು ಒಂಜಿ ಇಂಚಿ ಜಾಸ್ತಿ ಎತ್ತರ ದಿಯರು ಏರ್ನ ದೀಡು ಹಾಕಿನ ದೀಡು ತತಿ ಮಾತೆರೆಲ್ಲ ಪಾರ್ಟಿಸಿಪೇಟ್ ಮಾಡ್ತೀರಿ ಮಾತೆರೆಗೆಲ್ಲ ಥ್ಯಾಂಕ್ಸ್ ಪಡೋದಿಲ್ಲ ಕೂಡ ಅವು ಸತ್ಯ ಶಾಂತರಾಮಣ್ಣ ಶಾಂತ ಸ್ವಭಾವದಿಂದ ಒಂದು ಆಪುಜಿ ಮಾತೆರೆಲ್ಲ ಏನ ಪಾತೆರಡು ಒಳ್ಳೆ ಹೆಚ್ಚು ಕಮ್ಮಿ ಇತ್ತಂಡ ಎರೆಲ್ಲ ಬಿಡ್ದಿತ್ತಂಡ ಒಂಜಿ ಕ್ಷಮೆ ಪಡು ಮಾತೆರೆಗ್ಲ ಶಾಂತರಾಮ್ ಪನ್ಪಿನ ಒಂಜಿ ಮೋಕೆ ಪಡು ಮಾತೆರೆಲ್ಲ ಸ್ವಲ್ಪ ಮೇಲು ಆಯ್ನಾತ್ ಈ ಐಲೇಸದ ಕಾರ್ಯಕ್ರಮ ಇಂಟರ್ನ್ಯಾಷನಲ್ ಲೇಸ್ ಮಾತೆರೆಗ್ಲ ಸ್ವಲ್ಪ ಮೇಲು DBC ಶೇಖರ್ ಅವರಿಗೆ ನಿಮ್ಗೆ ಮತ್ತೊಮ್ಮೆ ಹೇಳ್ತಾ ಇದ್ದೇನೆ, ಬಹುಶಃ ನೀವು ಸ್ಕ್ರೀನ್ಗೆ ಬರ್ಲಿಕ್ಕೆ ಆಗ್ತಾ ಇಲ್ಲ ಅನ್ಸುತ್ತೆ. ಥ್ಯಾಂಕ್ಸ್ ಎಲ್ರಿಗಿಂತ ಜಾಸ್ತಿಯಾಗಿ ಸತೀಶ್ ಅಕ್ಪಾಲ್ ಅವರಿಗೆ ಈ ಟೆಕ್ನಿಕಲ್ ಸಪೋರ್ಟ್ ಕೊಟ್ಟದಕ್ಕೆ ಅವರಿಗೆ ಥ್ಯಾಂಕ್ಸ್. ಆರಿಗೆ ಒಂಜಿ ಸೊಲ್ಮೆ ಸಣಿಯರ ಬುಡ್ರೋಂಡು ಆರು ಈ ಕೆಲಸದ ಮಲ್ಲ ಶಕ್ತಿ ನಮ್ಮೊಟ್ಟಿಗೆ ಇಪ್ನಾರೆ ಆರೆಗ್ಲ ಒಂಜಿ ಸಂಸ್ಕೃತ ಪ್ರವಾತ ಸೊಲ್ಮೆನ್ ಸಂದ ಒಂದುಳ್ಳೇನು ಎಕಡೆ ಪನ್ನೋಡಿತ್ತುಂಡು ಸರ್ ಒಂಜಿ ಫೈನಲ್ ಪಾತೆರ ರಮೇಶ್ ಚಂದ್ರ ಇರ್ಲ ಸುಧಾಕರ್ಲ ಪಂಡ್ ಕ್ಲೋಸ್ ಮಾಡ್ತೀವಿ. ಸುಧಾಕರ್ ಸರ್ ಪಂಡ್ಲೆ ಮಾತಾಡಗ್ಲ ಸೊಲ್ಮೆಲು ಈ ಒಂಜಿ ಲೇಸುಗ್ ಬತ್ತದ ಒಂದಿನ ಒಂಜಿ ಇಡುಮಟ್ಟ ಕಂತಿನಿಕ್ ಎಂಕಲ್ನ ಉಡಲ್ ದಿಂಜಿ ಸೊಲ್ಮೆಲು. ಸರ್ವೋತ್ತಮ್ ಶೆಟ್ರಿಗೆ ಒಂಜಿ ಸ್ಪೆಷಲ್ ಥ್ಯಾಂಕ್ಸ್. ಇರು ಆತ್ ಕೊಡ್ತುಡು ದಿಂಚಿ ಎಂಕಲ್ ಒಟ್ಟುಡುಲ್ಲಾರು ಇರ್ನ ವಾಯ್ಸ್ ಮ್ಯೂಟ್ ಆತಿಜ್ಜಿ ತುಳುತ ಕಾರ್ಯಕ್ರಮತೆ ಹೊರಡತೆ ಅಂದ್ ಬಾರಿ ಖುಷಿ ಆಂಡ್ ಮರಣಿ ಜೋರ್ ಮಲ್ಪನ ಬಾರಿ ಪೋಡಿಗೆ ಆದಿತ್ತು ನಿಂಗೆ ಆನೆ ತುಳು ಅಕಾಡೆಮಿ ಸದಸ್ಯ ಅಂತಿರುತ್ತೆ ಇತ್ತೆ ಕೂಡ ನೆನಪು ಅಂತ